ಮಾತೆರೆಗ್ಲ ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಚೈತನ್ಯ ಮನೋಭೀಷ್ಟಂ ಸ್ಥಾಪಿತಂ ಯೇನ ಭೂತಲೆ ಸ್ವಯಂ ರೂಪ ಕದಾ ಮಹ್ಯಂ ದದಾತಿ ಸ್ವಪದಾಂತಿಕಂ. ವಂದೇಹಂ ಶ್ರೀ ಗುರೋ ಶ್ರೀಯುತಪದಕಮಲಂ ಶ್ರೀ ಗುರೋನ್ ವೈಷ್ಣವಾಂಶ श्रीरूपं साग्रजातं सहगणा रघुनाथं सजीवं सावधैतं सावधूतं परिजनसहितं कृष्णचैतन्यदेवं श्रीराधा कृष्णपदान् सहगणा ललिता श्रीविशांश. हे कृष्ण करुणा सिंधु दीनबंधो जगत्पते गोपेशा गोपिका कांता राधा कांता नमोस्तुते. तप्त कांचन गौरांगे राधे वृंदावनेश्वरे वृषभानुसुते देवी प्रणमामि हरिप्रिये. वाञ्छा कल्पतरुभ्यश्च कृपा सिन्धुभ्य एव च पतितानां पावनेभ्यो वैष्णवेभ्यो नमो नमः. नमो विष्णुपादाय कृष्णप्रेष्ठाय भूतले श्रीमते जयपताका स्वामिन्निति नामिने. नमस्ते सारस्वती देवे गौरवाणी प्रचारिणे निर्विशेष शून्यवादी पाश्चात्य देशतारिणे. जय हो श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासादि गौर भक्त वृंदा. हरे कृष्णा कृष्ण कृष्ण हरे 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 राम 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 हरे हरे. ಮಾತೆರೆಗ್ಲ ಹರೇ ಕೃಷ್ಣ. ಇನ್ನಿತ ಅಧ್ಯಾಯ ರಡ್ ಅಧ್ಯಾಯದ ಪುದರ್ ಸಾಂಖ್ಯ ಯೋಗ. ಭಗವಂತ ಸಾಂಖ್ಯ ಯೋಗ ಈ ಅಧ್ಯಾಯ ಭಗವಂತ ಸಾಂಖ್ಯ ಯೋಗದ ಬಗ್ಗೆ ಪಂಪೆ. ಓಕೆ, ಜಡ ಬೊಕ್ಕ ಚೇತನದ ವ್ಯತ್ಯಾಸ ಮಹಿನಾದ ಅರ್ಜುನ. ಓಕೆ, ಅರ್ಜುನ ಸುರುತ ಅಧ್ಯಾಯ ತುಯ. ಓಕೆ, ನಮ್ಮ ಧೃತರಾಷ್ಟ್ರ ಪ್ರಶ್ನೆ ಮಂತೇರೆ ಐಕ್ ಸಂಜಯ ಪಂಡೇರ ಆರ್ ದುರ್ಯೋಧನ ದ್ರೋಣಾಚಾರ್ಯರ ನಡೆ ಪೋದು ಆರ್ನ ಸೈನ್ಯನ ಕಂಪೇರ್ ಮಂತ್ ಪಂಡೇರ್. ಓಕೆ, ಏರು ಮಾತ ಉಳ್ಳೇರು. ಓಕೆ, ನಮ್ಮೇಟ ಅಕ್ಲು ಸುಮಾರು ಬಗೆಟ್ ಕಂಪೇರ್ ಮಂತ್ ಪಂಡೇರ್, ಹೋಲಿಕೆ ಮಂತ್ ಅಕ್ಲ ಆರ್ನ ಸೈನ್ಯಲ ಪಾಂಡವೇರ್ನ ಕೌರವೇರ್ನ ರಡ್ಡೆಲ್ನ ಹೋಲಿಕೆ ಮಂತ್ ತೆರಿಪಾವೇರು. ಐದು ಬೊಕ್ಕ ಪಾಂಡವೇರು ಭಗವಂತ ಸೇರ್ನಂಚನೆ ಪೂರಾ ಪಾಂಡವೇರ್ಲ ಶಂಕನ್ ಉರಿಪೇರು. ಓಕೆ, ಶಂಕನ್ ಐಟೆ ವಿಜಯದ ಸಂಕೇತ ಅಂದು ಆಪುಂಡು. ಐದು ಬೊಕ್ಕ ಅರ್ಜುನ ಓಕೆ ಕೃಷ್ಣಡ ಪನ್ಪೇರ ಭಗವಂತ ಇರ ಎನ್ನ ರಥನ ದಾದ ಮನ್ಪುಲೆ ರಡ್ಡ್ ಸೈನ್ಯದ ನಡುಟು ಕೊಣೋದು ಉಂತಲ್ಲ ಹಿಂಗ ತೂವೋಡು ಏರ್ ಮಾತ ಯುದ್ಧ ಮನ್ಪೇರು ಏರ್ನ ಒಟ್ಟಿಗೆ ಮಾತ ಇಂಕ ಯುದ್ಧ ಮನ್ಪೋಡು. ಓಕೆ, ಇಕಾರ ಪನ್ಪೇರು ಇನ್ನ ರಥನ ಸೇನಯೋರ್ ಉಭಯೋರ್ ಮಧ್ಯೆ ರಥಂ ಸ್ಥಾಪಯ ಮೇಚ್ಯುತ. ಭಗವಂತ ಇರ ಇನ್ನ ರಥನ ರಡ್ಡ್ ಸೈನ್ಯದ ನಡುಟು ಕೊಣೋದು ಉಂತಲೆ ಅಂಚದ ಭಗವಂತ ಅರ್ಜುನ ಪನ್ನಂಚೆನೆ ರಡ್ಡ್ ಸೈನ್ಯದ ನಡುಟು ಕೊಣೋದು ರಥನ ಉಂತವೆ ಉಂತದನಗ ಅರ್ಜುನನ ಭಾವ ಚೇಂಜ್ ಆಪನ್ ದಾಯ ಚೇಂಜ್ ಆಪನ್ ಪಂಡ ಅರ್ಜುನ ಪೂರ ಸಂಬಂಧದ ಕ್ಲೇನ್ ತುಪ್ಪೇರು. ಓಕೆ, ಅಜ್ಜರೇನು ಓಕೆ ಭೀಷ್ಮಾಚಾರ್ಯರು ಬೊಕ್ಕ ಸುಮಾರು ಗುರು ನಕ್ಲೇನು ದ್ರೋಣಾಚಾರ್ಯ ಕೃಪಾಚಾರ್ಯ ಬೊಕ್ಕ ಫ್ರೆಂಡ್ಸ್ ನಕ್ಲೇನು ಅಶ್ವತ್ಥಾಮ ಪೂರ ಸಂಬಂಧದ ಕ್ಲೇನ್ ಮಹಾಮನಕ್ಲೇನು ಜೋಕ್ಲೇನು ಅಕ್ಲ ಪುಳ್ಳಿಯಲ್ಲೇನು ಪೂರೆಲ್ಲ ತೂಪೇರು. ಅಜ ತೂದಾರೆಗೆ ಆರ್ನ ಒಂದು ಭಾವ ಚೇಂಜ್ ಆಪನ್ ಪಂಡ ಆರು ಯುದ್ಧ ಮನ್ಪೇನೆ ಪಂಡ ಅಲ್ವ ಬಾಣ ಆರ್ ಬುಡ್ರೆ ರೆಡಿ ಆದಿತ್ತೇರು ಬಿಲ್ಲುದೆತ್ತದ ಬಾಣ ಬರ್ ರೆಡಿ ಆನಾಗ ಭಗವಂತನ ಪಂಡ ಭಗವಂತ ಇರ ಎನ್ನ ರಥನ ರಡ್ಡ್ ಸೈನ್ಯದ ನಡುಟುಕೊಳೋದು ತಲೆ ಸೇನಯೋರ್ ಉಭಯೋರ್ ಮಧ್ಯೆ ರಥಂ ಸ್ಥಾಪಯಂ ಅಚ್ಯುತ ಅಚ್ಯುತ ಭಗವಂತ ಇರ ರಡ್ಡ್ ಅಂಚದು ಭಗವಂತ ಅಲ್ಪ ಉಂತವೇರ ಉಂತದಾನಾಗ ಅರ್ಜುನನ ಭಾವ ಚೇಂಜ್ ಆಪನ್. ಅರ್ಜುನ ಪನ್ಪೇರೆ ಅರ್ಜುನ ಪೂರ ಪಂಡ ಅರ್ಜುನ ಸಂಪೂರ್ಣವಾದ ಭ್ರಮೆಗೆ ಬೋರ್ವೇರು ಪಂಡ ಭಗವಂತರ ಪನ್ಪೇರೆ ಭಗವಂತಂದು ನಮ್ಮಕ್ಲೆ ಪೂರ ಮೆಕ್ಲೇನ್ ಕೇರ್ಪುಣ ಅವು ಸರಿ ಅತ್. ಓಕೆ, ನಮ್ಮಕ್ಲೇನಿಕ್ ನಮ್ಮ ದಾಯಿ ಕೇರ್ಪುಣೆ ಅಂಚದಾರು ಸುಮಾರು ಕಾರಣ ಕೊರ್ಪೇರು. ಒಟ್ಟಾದ 4 ಕಾರಣ ಕೊರ್ಪೇರು. ಒಂಜಿ ಅರೆ ಸ್ವಜನ ಮೋಹ ಸಂಬಂಧದ ಕ್ಲಮಿತ್ತು ಮೋಹ ಇತ್ತು ಸ್ವಜನ ಮೋಹ. ರಡ್ನೇದ ಇಟ್ ಯುದ್ಧ ಮಂತದ ನಮ್ಮ ಗಿಲ್ತಲ್ನ ಓಕೆ ಉವೇ ಸುಖ ಇಜ್ಜಿ ರಡ್ನೆ ಕಾರಣ ಕೊರಿಯರು. ಮೂಜಿನೆದ ಅರಿಗೆ ಪಾಪ ಪಂಡ ಕಿರ್ಪುಣ ಒಂಜಿ ಹಿಂಸೆದ ಕೆಲಸ ಐತ ಭಯ ಒಪ್ಪುಂಡು ಪೋಡಿಗೆ ಆಪುನರೆ ಇದು ಪಾಪದ ಪ್ರಕ್ರಿಯೆ ಅಂಚದ ಪೋಡಿಯರು. 4ನೇ ಕಾರಣ ಕುಟುಂಬ ಸಂಪ್ರದಾಯ ನಾಶ ಆಪುಂಡು ಬೊಕ
ಅಕ್ಲೆಗ್ ಪಂಡ ಆ ಇಡೀ ಯುದ್ಧಡ್ ಪೂರೆರ್ಲ ಪುರುಷರು ಪೂರೆರ್ಲ ಆ ರಣಭೂಮಿ ಇತ್ತೇರಿ ಓಕೆ ಇಲ್ಲದ ಆಣುಲ್ ಪೂರೆರ್ಲ ಆ ಯುದ್ಧಕ್ಕೆ ಬತ್ತಿತ್ತೇರು ಅಂಚದ ಒಕ್ಕ ಸ್ತ್ರೀಯರಿಗೆ ನೂಪು ಅಂಚದ ನೆಟ್ಟು ಪೂರ ಂದು ಆಪುಣ ಅಂಚದ ನಾಲ್ನೇ ಕಾರಣ ಒಕ್ಕ ಲಾಸ್ಟ್ ದೊಂಜಿ ಕಾರಣ ನಮ್ಮ ತುಯ ಕೋಡೆದ ಅಧ್ಯಾಯ ಓಕೆ ಕೋಡೆ ಅರ್ಧ ನಮ್ಮ ತೂತ ರಡ್ನೇ ಅಧ್ಯಾಯ ಐಟ್ ರಡ್ನೇ ಅಧ್ಯಾಯದ ಆಜಿನೇ ಶ್ಲೋಕಡ್ ಅರ್ಜುನಗ್ ನಿರ್ಧಾರ ಮನ್ಪೇರ ಆಪುಜಿ ಅರ್ಜುನ ಪನ್ಪೇರು ನಮ್ಮ ಸೋಪುಣ್ಣ ಅಕ್ಲ ಎದುರು ಗೆಲ್ಪುಣ್ಣ ಹಿಂಗ ದಾದ ಮನ್ಪೊಡು ತೋಜುಜಿ ಓಕೆ ಅಂಚದ ಅರ್ಜುನ ಆ ಕಾರಣ ಅನ್ಪಂಡಿದ್ದು ಭಗವಂತಗೆ ಶರಣ ಆಪೇರು ಓಕೆ ಅಂಚದ ಈ ರಡ್ನೇ ಅಧ್ಯಾಯ ಮಸ್ತ್ ಇಂಪಾರ್ಟೆಂಟ್ ಅಧ್ಯಾಯ ಇದೇ ನಮ್ಮ ಮೈನಾದ ಅರ್ಥ ಮಂತು ಫಸ್ಟ್ ಇದು ನಮ್ಮ ಬೊಕ್ಕದ ದಾಲ ಅರ್ಥ ಒಂದು ನಮಗ್ ಓಕೆ ಈ ಅಧ್ಯಾಯದ ಇದೇನ ಅರ್ಥ ಮಂತೋಜಿನ ಅಂಚದ ಫಸ್ಟ್ ಒಂಜಿನ ನೆಟ್ ಟೋಟಲ್ ಅದ್ ಐನ್ ಟಾಪಿಕ್ ಉಂಡು ಅರ್ಜುನ ಫಸ್ಟ್ ನೆಟ್ ಓಕೆ ಕೃಷ್ಣನಾರ ಗುರುವಾದ ಸ್ವೀಕಾರ ಮನ್ಪೇರು ಓಕೆ ರಡ್ನೇ ಡೇಟ್ ಭಗವಂತ ದಾದ ಮನ್ಪೇರು ಅರ್ಜುನಗ್ ದೇಹ ಬೊಗ್ಗ ಆತ್ಮದ ಜ್ಞಾನನ್ ಕೊರ್ಪೇರು ಅವೇ ಸಾಂಖ್ಯ ದೇಹ ಬೊಕ್ಕ ಆತ್ಮದ ಜ್ಞಾನನ್ ಕೊರ್ಪೇರು ದೇಹ ಬೊಕ್ಕ ಆತ್ಮಗ ಎಂಚಿನ ವ್ಯತ್ಯಾಸ ಪನ್ಪುನೇನ ಅರ್ಜುನಗ್ ಭಗವಂತ ತಿರಿಪಾದ ಕೊರ್ಪೇರು ಮೂಜಿನೇ ಡೇಟ್ ಭಗವಂತ ಪನ್ಪೇರು ಇರು ಸುಖಕ್ಕೋಸ್ಕರ ಓಕೆ ಎಂಜಾಯ್ಮೆಂಟ್ಗೋಸ್ಕರ ಈ ಕೆಲಸ ಮನ್ಪೋಡು ನಿನ್ನ ಕ್ಷತ್ರಿಯನ ಧರ್ಮನ್ ಮನ್ಪೋಡು ಉಂಟು ನಾಲ್ನೇ ವಿಷಯ ಈ ಫಸ್ಟ್ದ ಸಕಾಮ ಕರ್ಮಯೋಗ ಅಂತ ತಿರುಪಾವೇರೆ ನಾಲ್ನೇ ಡೇಟ್ ನಿಷ್ಕಾಮ ಕರ್ಮಯೋಗ ಪಂಡ ಈ ಅನಾಸಕ್ತಿಯಾದ ಆ ಕೆಲಸನ ಮನ್ಪೋಡು ಐಟ್ ಆಸಕ್ತಿಯಿಂದ ಬಲ್ಲಿ ರಿಸಲ್ಟ್ ದ ಮಿತ್ ಐನ್ ಭಗವಂತ ತಿರುಪಾವೇರೆ ಐದು ಲಾಸ್ಟ್ಗೆ ಅರ್ಜುನಗ್ ಪಂಡ ಸ್ಥಿತ ಪ್ರಜ್ಞಾನ್ ಭಗವಂತ ಪನ್ಪೇರೆ ಆ ವ್ಯಕ್ತಿನ ಗುಣಲಕ್ಷಣ ಎಂಚಿನ ಆ ವ್ಯಕ್ತಿ ಇಂಚ ಐತ ಬಗ್ಗೆ ಕೆಲವು ಪ್ರಶ್ನೆ ಕೇಳ್ಬೇಕು ಓಕೆ ಟಿಯಾ ಅಂಜದ ಫಸ್ಟ್ ನೆಟ್ಟೆ ಸಂಜಯ ಪನ್ಪೇರ್ ಓಕೆ ಅರ್ಜುನ ಆ ಬಿಲ್ ಬಾಣನ್ ಮತ ಸೈಡ್ಗೆ ದೀಪೇರು ದೀದ್ ಪನ್ಪೇರು ಯಾನ ಯುದ್ಧ ಮನ್ಪುಜಿ ಓಕೆ ಅರ್ಜುನನ ಮಲ್ಲು ಪಂಡ ಅರ್ಜುನಗ್ ಪಂಡ ಅಕ್ಲಂ ಇತ್ತು ಪಂಡ ಅಕ್ಲ ಆತ್ ನುಮಂತದೇರ ಏರೆಗ ಪಾಂಡವೇರೆಗ್ ಆಂಡಲ ಅರ್ಜುನನ ಹೃದಯ ತುಲೆ ಅರ್ನ ಅವೇ ಅವ್ ಭಕ್ತೇರ್ನ ಅಂದುಗೆ ಅಂಚದ ಆರ ದಯ ತೋಜವೆ ಓಕೆ ಅಂಚದ ಅಂಚಿನಕ್ಲೆ ಜ್ಞಾನನ ಗ್ರಹಣ ಮನ್ಪೇರೆ ಯೋಗ್ಯ ಆದುಪ್ಪೇರು ಓಕೆ ಅರ್ಜುನನ ಅಂಚಿನ ಪಂಡ ಆರ್ ದಯ ತೋಜ ಒಂದುಲ್ಲೆ ಓಕೆ ಅಕ್ಲೆ ಇಂಚಿಂಜಿನ ಮಂತದೇರು ಇಜಿನ ಅರ್ಜುನ ದುರ್ಯೋಧನ ಮತ್ತು ಬುಡ್ಪುಣತ್ತು ದುರ್ಯೋಧನ ಏತ್ ಅನ್ಯಾಯ ಮಂತೇರು ಓಕೆ ಪಾಂಡವೇರು ಸುಮಾರು ನೆಟ್ ಅನ್ಯಾಯ ಮಂತೇರು ಅಂಚದ ಅರ್ಜುನನ ಮುಲ್ಪ ಭಾವ ಸಂಪೂರ್ಣವಾಗಿ ಚೇಂಜ್ ಆಗ್ತದೆ ಓಕೆ ಅಂಚದ ಅಂಚಿನ ವ್ಯಕ್ತಿ ಜ್ಞಾನನ ನುಮನ್ಪೇರು ಐಕ್ಕೋಸ್ಕರ ಈ ನೆಟ್ ಐಕ್ಕೋಸ್ಕರ ನಮ್ಮ ನೆಟ್ ರಡ್ ಅಧ್ಯಾಯದ ಸಂಪರ್ಕ ಈ ಫಸ್ಟ್ ನಮ್ಮ ಕೊಡೆಂದು ತೂತಾರ ಅಡ್ಲ ಅರ್ಜುನ ಕಾರಣ ಕೊಡ್ಪೇರು ಅಂಚದ ಫಸ್ಟ್ ಅರ್ಜುನ ಕೃಷ್ಣನ ಗುರುವಾದ ಸ್ವೀಕಾರ ಮಾಡ್ಪೇರು ಅಂಚದ ಮುಲ್ಪ ಫಸ್ಟೇ ಭಗವಂತ ಪಾತೇರ್ನಾಗ ಶ್ರೀ ಭಗವಾನ್ ವಾಚ ಬರ್ಪುಣು ಓಕೆ ಅರ್ಜುನಗೆ ನಿರ್ಣಯ ದೆತೋನಿಯರ ಆಪುಜಿ ಅಂಚದ ಆರೆ ಕೃಷ್ಣನು ಗುರು ಪಂಡದು ಒತ್ತೊಂದೆ ಓಕೆ ಕೃಷ್ಣ ಅರ್ಜುನನ ವಾದನ ಯುದ್ಧ ಮನ್ಪುಜಿ ಪನ್ನೇನು ಮುಲ್ಪ ಖಂಡನೆ ಮನ್ಪೇರು ಭಗವಂತ ಪನ್ಪೇರು ಕುತಸ್ತ್ವಾ ಕಶ್ಮಲಮಿದಂ ವಿಷಮೇ ಸಮುಪಸ್ಥಿತಂ ಅನಾರ್ಯ ಜುಷ್ಟ್ಯಂ ಅಸ್ವರ್ಗ್ಯಂ ಅಕೀರ್ತಿಕರಂ ಅರ್ಜುನ ಭಗವಂತ ಪನ್ಪೇರು ಪ್ರಿಯ ಅರ್ಜುನ ನಿಕ್ಕಿ ಗಲೇಜ್ ಬುದ್ಧಿ ಒಲ್ಪಾರ್ದು ಬತ್ತಂಡು ಕಶ್ಮಲ ಓಕೆ ಒಲ್ಪಾರ್ದು ಬತ್ತಂಡು ಇಂದು ಬದುಕದ ಮಹತ್ವನ್ ಏರು ತೆರಿಯೊಂದೇರು ಅಂಚಿನಕ್ಲೆಗೆ ಇದು ಯೋಗ್ಯವಾಯನತ್ತು ಬದುಕದೇರಿಗೆ ಮಹತ್ವ ಗೊತ್ತುಂಡು ಜೀವನದ ಗುರಿ ಎಂಚಿನ ಪಂಡದ್ ಗೊತ್ತುಂಡು ಅಂಚಿನಕ್ಲೆಗೆ ಇಂದು ಭೂಷಣವತ್ ಇಂದು ಅನಾರ್ಯವಾಯನವು ಬೊಕ ಇಂದು ನೀನನೆ ಸ್ವರ್ಗಗ್ ಕೊಣೋದು ಪೋಪುಜಿ ಇಂದು ನೀನ ಅಪಕೀರ್ತಿ ಕಾರಣ ಆಪುಂಡು ಪಂಡ ಅರ್ಜುನ ಮಸ್ತ್ ಫೇಮಸ್ ದಾಯಪಂಡ ಅರ್ಜುನ ಯುದ್ಧಡ್ಲ ಪಂಡ ಸುಮಾರು ಜನತೊಟ್ಟಿಗೆ ಶಿವಜಿನೊಟ್ಟಿಗೆಲ್ಲ ಯುದ್ಧ ಮಂತದೆ ಓಕೆ ಶಿವಜಿನೊಟ್ಟಿಗೆ ಯುದ್ಧ ಮಂತದ ಶಿವಜಿ ವರ ಕಾಡಲಿ ಓಕೆ ಶಿವಜಿ ಅರ್ನೊಟ್ಟಿಗೆ ಟೆಸ್ಟ್ ಮನ್ಪೇರೆ ಬರ್ಪೇರು ಓಕೆ ಭಗವಂತನ ಆಜ್ಞೆ ನಡೆದೆ ಶಿವಜಿ ಟೆಸ್ಟ್ ಮನ್ಪೇರೆ ಬರ್ಪೇರು ಎಂಚಿನ ಪಂಡ ಅರ್ಜುನನ ಸಾಮರ್ಥ್ಯ ಏತುಂಡು ಪಂಡ ತುಯರೆ ಅಂಡ ಆರ್ ಅರ್ಜುನ ದಾದ ಮನ್ಪೇರು ಐಟ್ ಶಿವಜಿನೊಟ್ಟಿಗೆ ಯುದ್ಧ ಮಂತದ ಶಿವಜಿನ ಸೋಪಾವೆ ಐಕ್ ಶಿವಜಿಗೆ ಮಸ್ತ್ ಖುಷಿ ಹಾಕೊಂಡು ಅರೆಗೆ ಪಾಶುಪತಾಸ್ತ್ರನ ಕೊರ್ಪೇರು ಓಕೆನಾ ಪಾಶುಪತಾಸ್ತ್ರನ ಕೊರ್ಪೇರು
ಅಂಚದ ಬೊಕ್ಕಾರ್ ಇಂದ್ರನ ಇದೆ ಸ್ವರ್ಗಗ್ ಪೋದು ಕೆಲವು ಇದೆ ಸುಮಾರು ಮಿಲಿಟರಿ ಸರ್ಟಿಫಿಕೇಟ್ ಉಂಟು ಎಡ ಅರ್ಜುನಡ ಅಂಚದ ಇಂದು ನಿಕ್ ಭೂಷಣ ಅತ್ತುಂದು ನಿನ್ನ ಅಪಕೀರ್ತಿ ಕಾರಣ ಆಪುನು ನಿಕ್ ಎಡ್ಡೆ ಅತ್ತ ಅಂಚದ ಯುದ್ಧ ಮನ್ಪೊಡು ನೆಕ್ಸ್ಟ್ ಭಗವಂತ ಪನ್ಪೆರ್ ಈ ಲಕ್ಕೋಡು ಅರ್ಜುನ ಇಂದು ನಿನ್ನ ಹೃದಯದ ದೌರ್ಬಲ್ಯ ಈ ಷಂಡತನನ್ನು ಹೊಂದೊಡ್ಚಿ ಇಂದು ನಿಕ್ ಯೋಗ್ಯವಾಯಿನತ್ತ ಅರ್ಜುನ ಈ ಶತ್ರು ನಕ್ಲೆಗೆ ತಾಪನ್ ಉಂಟು ಮನ್ಪುನಾಯ್ ಓಕೆ ಸ್ವಲ್ಪ ಪರಂತಪ ಅಂತ ಪನ್ಪೇರು ಪರಂತಪ ಪಂಡ ಶತ್ರುಲೇನ್ ಬುಡ್ಪುಜರು ಓಕೆ ಅರ್ಜುನ ಅಂಚಿನ ವ್ಯಕ್ತಿ ಶತ್ರುಲೇನ್ ಯಾಪಲ ಬುಡ್ಪುಜರು ಅಂಡ ಇಂದು ನಿನ್ನ ಹೃದಯದ ದೌರ್ಬಲ್ಯ ಕ್ಷುದ್ರಂ ಹೃದಯ ದೌರ್ಬಲ್ಯಂ ಭಗವಂತ ಖಂಡನೆ ಮನ್ಪೇರು ಈ ಯುದ್ಧ ಮನ್ಪೋಡು ತ್ಯಕ್ತೋ ಉತ್ತಿಷ್ಟ ಪಂಡ ಲಕ್ಕದ ಯುದ್ಧ ಮನ್ಪುಲ ಅಂದ್ ಅರ್ಜುನಗ್ ಪನ್ಪೇರು ಆಂಡಲ ಅರ್ಜುನ ಯುದ್ಧ ಮನ್ಪೇರಕ್ ಏನು ಓಕೆ ಆ ಪಿರಲ ಕಾರಣ ಕೊಡ್ಪೇರು ಓಕೆ ಅಂಚದೆ ಅರ್ಜುನ ಪನ್ಪೇರು ಅರ್ಜುನ ಬೊಕ್ಕಲ ಅನುಮಾನ ಒಪ್ಪುಂಡು ಅರ್ಜುನ ಗೊಂದಲ ಒಪ್ಪುಂಡು ಅಂಚದ ಆರ ಪನ್ಪೇರು ಅರ್ಜುನ ಪನ್ಪೇರು ಕಥಂ ಭೀಷ್ಮಹಂ ಸಂಖ್ಯೆ ದ್ರೋಣಂಚ ಮಧುಸೂದನ ಎನ್ನ ಆರಾಧನೆದ ಅರ್ಹರಾಯನ ಭೀಷ್ಮರು ದ್ರೋಣರಂಚಿನಕ್ಲ ಪಂಡ ಎನ್ನ ಅಜ್ಜೇರು ಬೊಕ್ಕ ಗುರುನಂಚಿನಕ್ಲೇನ್ ಯಾನ್ ಎಂಚ ಯುದ್ಧಡ್ ದಾಲಿ ಮನ್ಪೋಡು ಅಕ್ಲ ಮಿತ್ ಎಂಚ ಆಯನ ಬಾಣನು ಚಲಾವಣೆ ಮನ್ಪೋಡು ಅಂಚಿನಕ್ಲೇನ್ ಕೆರ್ಪುಣ ಎರ್ದಿ ಎಂಕ್ ಭಿಕ್ಷೆ ಬೇಡ್ದು ಬದುಕುನ ಉತ್ತಮ ಅರ್ಜುನ ಪನ್ಪೇರು ಓಕೆ ಇಂಚಿನ ಮಹಾನುಭಾವರನೆ ಕೆರ್ದು ಎಂಕು ಬದುಕುನ ಎರ್ದು ಈ ಜಗತ್ತಿನ ಭಿಕ್ಷೆ ಬೇಡ್ದು ಬದುಕುನ ಉತ್ತಮ ಅಂದ್ ಅರ್ಜುನ ಪನ್ಪೇರು ಅರ್ಜುನ ಕೇನುಜೆ ಅಂಚ ಪನ್ನಗ ಬುಕ್ಕೊಂಜಿ ಅರ್ಜುನ ಕಾರಣ ಕೊರ್ಪೇರು ಪಂಡ ಇಂಕ್ ನೆಟ್ ರಡ್ಡೇಟ್ ಉತ್ತಮ ಅಂದ್ ತೋಜುಜಿ ಯುದ್ಧಡಿ ಯಾನ್ ಗೊಲ್ಪೊಡ ಅತ್ತು ಸೋಪೊಡ ಅರ್ಜುನ ಗೊಂದಲಗ್ ಬೋರ್ಬೇಡು ಅರೆಗೆ ಗೊತ್ತಾಬುಜಿ ಯಾನ್ ಯುದ್ಧಡಿ ಗೆಲ್ಪೊಡ ಸೋಪೊಡ ಅಂತ ಅಂಚದ ಯಾನ್ ಅರ ಪಿರವ್ಜಾರ್ವೆ ಓಕೆ ಯಾನ್ ಎನ್ನ ಕರ್ತವ್ಯ ಹಿಡ್ದು ಯುದ್ಧ ಮನ್ಪೊಡ ಅತ್ ಅನಾಗತ್ಯವಾಯನ ಹಿಂಸಾಚಾರನ ಎದುರಿಸೋಡ ಅನಾಗತ್ಯವಾಯ ನಮ್ಮ ಅಕ್ಲೇನೆ ಕೆರ್ದ್ಯಾನ ಹಿಂಸಾಚಾರನ ಎದುರಿಸೋಡ ಈಜಿಂದ ಯುದ್ಧ ಮನ್ಪಂದೆ ಯಾನ ಭಿಕ್ಷೆ ಬೇಡ್ದು ಬದುಕೋಡ ಅಂತ ಪನ್ಪುನ ಒಂದು ಅರ್ಜುನನ ವೈರಾಗ್ಯನ್ ತೋಜ ಉಂಟು ಅಂಚದ ನೆಟ್ ಗೆಲುವು ಖಚಿತ ದಾಯಪಂಡ ಗೆಲುವುಲ ಸೋತ್ ಲೆಕ್ಕನೆ ಗೆಲ್ತಲ್ಲ ಸೋತ್ ಲೆಕ್ಕನೆ ದಾಯಪಂಡ ಒಂದು ಸಂಬಂಧದಕ್ಲೇನ್ ಕೇರ್ದು ಖುಷಿ ಅದು ಬದುಕೇರೆ ಸಾಧ್ಯ ಇಚ್ಚಿ ಓಕೆ ಸಂಬಂಧದಕ್ಲೇನ್ ಕೇರ್ದು ಖುಷಿ ಅದು ಬದುಕೇರೆ ಸಾಧ್ಯ ಇಚ್ಚಿ ಅಂಚದ ಅರ್ಜುನ ಇದೇನು ಕೊರ್ಪೇರು ಅರೆಗೆ ನಿರ್ಣಾಯತೆ ತೊನೆ ರಾಪುಜಿ ಅಂಡ ನೆಕ್ಸ್ಟ್ ಅರ್ಜುನ ದಾದ ಮನ್ಪೇರು ಭಗವಂತನ ಗುರುವಾದ ಸ್ವೀಕಾರ ಮನ್ಪೇರು ಅರ್ಜುನ ಅಂಚನೆ ನಮ್ಮಲ ಒವೇ ಜೀವನ ಎಂಚಿನ ಸಮಸ್ಯೆ ತೊಂದರೆ ಬತ್ತಲ ನಮ್ಮ ಭಗವಂತನ ಆಶ್ರಯನ ಗ್ರಹಣ ಮನ್ಕೊಡು ಅಂಚದ ತುಲೆ ಈ 2ನೇ ಅಧ್ಯಾಯದ 7ನೇ ಶ್ಲೋಕ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ದಾಯಪಂಡ ಈ ಅರ್ಜುನ ಇಂಚ ಭಗವಂತಗೆ ಶರಣಾಪೇರು ಅವೇ ಕಾರಣಗ ಅರ್ಜುನ ಈ ದಿವ್ಯವಾಯನ ಜ್ಞಾನನ ಹಿರೇ ಕೊರ್ಪೇರು ಅರ್ಜುನ ಕೊರ್ಪೇರು ನಮಕ್ ಕೊರ್ಪೇರು ಅರ್ಜುನನ ಥ್ರೂ ನಮಕ್ ಕೊರ್ಪೇರು ಅರ್ಜುನ ಇಂಚ ಈ ಜ್ಞಾನನ ಭಗವಂತಡ ಸ್ವೀಕಾರ ಮಂತೇರು ಅರ್ಜುನ ಪನ್ಪೇರು ಕಾರ್ಪಣ್ಯ ದೋಷ ಪಹತ ಸ್ವಭಾವ ಪೃಚ್ಛಾಮಿ ತ್ವಾಂ ಧರ್ಮ ಸಮ್ಮೂಢ ಚೇತ ಯಚ್ಛ್ರೇಯಸ್ಸಾಂ ನಿಶ್ಚಿತಂ ಬ್ರೂಹಿ ತನ್ಮೇ ಶಿಷ್ಯಸ್ತೆ ಹಂಸಾದಿ ಮಾಂ ತ್ವಾಂ ಪ್ರಪನ್ನಂ ಅರ್ಜುನ ಪನ್ಪೇರು ಎನ್ನ ಕಾರ್ಪಣ್ಯದ ದೌರ್ಬಲ್ಯ ಓಕೆ ಯಾನಿತ್ತೆ ಎನ್ನ ಕರ್ತವ್ಯದ ಬಗ್ಗೆ ಮಸ್ತ್ ಗೊಂದಲಡುಂಡೆ ಓಕೆ ಪಂಡ ಅರ್ಜುನನ ಕರ್ತವ್ಯ ಎಂಚಿನ ಯುದ್ಧ ಮನ್ಪುನ ಅರ ಕ್ಷತ್ರಿಯ ಐಟಿ ಯಾನು ಗೊಂದಲಡುಲ್ಲೆ ಏನು ಯುದ್ಧ ಮನ್ಪೊಡ ಯುದ್ಧ ಮಂತ ಗೆಲ್ಪೊಡ ಅಕ್ಲೇದು ಸೋಪೊಡ ಮಸ್ತ್ ಗೊಂದಲ ಎಂಕಿತ ದಾದ ಮನ್ಪೊಡು ಆಪುಜಿ ಅರ್ಜುನ ಮಸ್ತ್ ಗೊಂದಲಡುಲ್ಲೇರು ಅಂಚೆನ ಚಿತ್ತ ಸ್ವಾಸ್ಥ್ಯನ ಯಾನು ಸಂಪೂರ್ಣವಾದ ಕಳೆಯೊಂದೆ ಚಿತ್ತ ಸ್ವಾಸ್ಥ್ಯನ ಯಾನು ಸಂಪೂರ್ಣವಾದ ಕಳೆಯೊಂದೆ ಅಂಡ್ ಅರ್ಜುನ ಭಗವಂತಡ ಪನ್ಪೇರು ಅಂಚದ ಅರ್ಜುನ ಪನ್ಪೇರು ಇತ್ತೆ ಎಂಕ್ ಓಕೆ ಧರ್ಮ ಸಮ್ಮೂಢ ಚೇತ ಓಕೆ ಎಂಕಿತ್ತೆ ದಾದ ಮನ್ಪೊಡು ದಾದ ಮನ್ಪೆರೆ ಬಲ್ಲಿ ಗೊತ್ತಿಚ್ಚಿ ಧರ್ಮ ಸಮ್ಮೂಢ ಚೇತ ಅಂದ್ ಅರ್ಜುನ ಪನ್ಪೇರು ಅಂಚದ ಭಗವಂತ ದಾದ ಮನ್ಪೊಡು ಯಚ್ಛ್ರೇಯ ಸ್ಯಾತ್ ನಿಶ್ಚಿತಂ ಬ್ರೂಹಿ ತನ್ಮೇ ಇಂಚಿನ ಪರಿಸ್ಥಿತಿಡ್ ಇಂಕ್ ಶ್ರೇಯಸ್ಕರವಾಯನ ಇಂಚಿನ ಅಂದ್ ಇರ್ಪಣೋಡು ದಾಯಪನೋಡು ಒಂದು ನೆಕ್ಸ್ಟ್ ಪನ್ಪೇರು ಯಾನ್ ಇರೇನ ಶಿಷ್ಯಸ್ತೆಹಂ ಶಾದಿಮಾಂ ತ್ವಾಂ ಪ್ರಪನ್ನಂ
ಯಾನೀರ್ನ ಶಿಷ್ಯೆ ಬೊಕ ಇರೆಗ್ ಶರಣಾಗತಿಯಾಯನ ಆತ್ಮ. ಓಕೆ, ಭಗವದ್ಗೀತೆನ ನಮ್ಮ ಸ್ವೀಕಾರ ಮನ್ಪೊಂಡ ಭಗವದ್ಗೀತೆ ಅರ್ಥ ನಮಲ ಈ ಭಾವಡೆ ಭಗವದ್ಗೀತೆನ ಕೇನೋಡು. ಇಂಚಿನ ಶಿಷ್ಯಸ್ತೇಹಂ ಅರ್ಜುನ ಪನ್ಪೇರೆ ಯಾನೀರ್ನ ಶಿಷ್ಯೆ ಶಾದಿ ಮಾಂ ತ್ವಾಂ ಪ್ರಪನ್ನಂ ಯಾನೀರೆಗ್ ಶರಣಾಗತಿಯಾಯನ ಆತ್ಮ. ಓಕೆ, ಅಂಚ ಅರ್ಜುನ ಐತೆ ಆ ಗೊಂದಲಡ್ ಭಗವಂತಗ್ ಶರಣಾಯ. ಓಕೆ, ನೆಕ್ಸ್ಟ್ ಲ ಪನ್ಪೇರ್ ಅಂಚದ ಇತ್ತೆ ಇರು ನಿಶ್ಚಯವಾದ ಪನೋಡು. ಓಕೆ, ಅರ್ಜುನ ಪನ್ಪೇರ್ ತುಲೆ ಯಶ್ರೇಯ ಸ್ಯಾ ನಿಶ್ಚಿತಂ ಬ್ರೂಹಿ ತನ್ಮೆ ಪಂಡ ಇತ್ತೆ ಎಂಕ್ ಶ್ರೇಯಸ್ಕರವಾಯನ ಇಂಚಿನ ಎಂಗ್ ದಾದ ಮನ್ಪೋಡು ಗೊತ್ತಾ ಒಂದಿಚ್ಚಿ ಅಂಚದ ಇರು ಶ್ರೇಯಸ್ಕರವಾಯನ ತಿರಿಪಾವು. ಅಂಚೆ ನಮಲ ಜೀವನಡ್ ಮಸ್ತ್ ಗೊಂದಲ ಬುರ್ವ ನಮಕ್ಲ ನಿರ್ಧಾರ ಮನ್ಪೇರ್ ಆಪುಜಿ. ಓಕೆ, ಕೆಲವು ವಿಷಯ ಅಂಚಿನಗ್ಲೆ ಅವೇ ಪೂರೆರೆಗ್ಲ ಈ ಭಗವದ್ಗೀತೆ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಶಾಸ್ತ್ರ. ಇದೇನು ಪೂರೆಲ್ಲ ಅಧ್ಯಯನ ಮನ್ಪೋಡು ನೆತ್ತ ಬಗ್ಗೆ ತಿಳಿಯೋಣದು ದಾದ ಕಲ್ಪವನ್ನು ನಮ್ಮ ಜೀವನದ ಗುರಿ ಎಂಚಿನ. ಓಕೆ, ಅಂಚದ ಅರ್ಜುನ ಐತೆ ಗೊಂದಲಡ್ ಬುರಿಯರೆ ಅಂಚಾದ ಅರ್ಜುನ ಭಗವಂತಗೆ ಶರಣಾಯ. ಓಕೆ, ನಾನೇ ಐತೆ ಭಗವಂತ ಅರೆ ಪಂತಿರ್ಬೇಕು ಭಗವಂತ ತಿಳಿಕೆ ಬರ್ಪೋಣ. ಓಕೆ, ಭಗವಂತ ತಿಳಿತು ಅಂದ ಅರ್ಜುನ ಪನ್ಪೇರ ಆಂಡಲ ಅರ್ಜುನ ನೆಕ್ಸ್ಟ್ ಪನ್ಪೇರ ಎನ್ನ ಈ ದುಃಖ ಯಾನ ಇತ್ತ ಅಂಚಿನ ದುಃಖಡುಲ್ಲ ಈ ದುಃಖನ ಪೋಪಾಯರೆ ಬೇತೆ ಮಾರ್ಗ ಇಚ್ಚಿ. ಓಕೆ, ಈರೆ ನಿವಾರಣೆ ಮನ್ಪುಡು ಬೇತೆ ಮಾರ್ಗ ಇಚ್ಚಿ ಅಂಜದ ಅರ್ಜುನ ಪಂಡದ ಯಾನ್ ಕೃಷ್ಣ ಯಾನ್ ಯುದ್ಧ ಮನ್ಪೂಜಿ ಪಂಡದ ಮೌನವಾದ ಕುಳ್ಳಿಯರು. ಅರ್ಜುನ ಯುದ್ಧ ಮನ್ಪೂಜಿ ಪಂಡೆ. ಓಕೆ, ಈತ್ ಕಾರಣ ಕೊರಿಯರು. ಓಕೆ, ಟೋಟಲ್ ಆದ 5 ಕಾರಣ ತುಯ್ಯ ನಮ್. ಓಕೆ, ಕೊಡದ ಅಧ್ಯಾಯ 4 ಕಾರಣ ತುಯ್ಯ. ಒಂಜಿ ಒಂದು ಸ್ವಜನ ಮೋಹ ಸಂಬಂಧದಕ್ಲೆ ಮಿತ್ತು ಮೋಹ ರೇಖ. ಓಕೆ, ಪೂರ ಅಕ್ಲೆ ಸಂಬಂಧದಕ್ಲೆ ಉಪ್ಪುನೆ ಬೇತೆ ಇರ್ಲಿಲ್ಜಿ ನಮ್ಮ ಅಕ್ಲೆ ನಮ್ಮ ದಾಯಕ್ಕೆ ಇರ್ಪುನೆ ಸ್ವಜನ ಮೋಹ. ರಡ್ನೆದ ನೆಟ್ ನಮ್ಮ ಗೆಲ್ತಲ್ಲ ನೆಟ್ ಸುಖ ಇಜ್ಜಿ ನಮ್ಮ ಅಕ್ಲೇನೆ ಕೇರ್ಂಡ ಬೊಕ ನಮ್ಮ ಗೆಲ್ತದೈನ್ ಏರೆಗೆ ತೋಜಾವನೆ ಏರ್ಲ ಇಜ್ಜಿಂದ ಏರೆಗೆ ತೋಜಾವನೆ ಒಂಜಿ ಟ್ರಾಫಿ ತಿಕ್ಕಂಡ ಏರ್ಲ ಇಜ್ಜಿ ಏರೆಗನ್ ತೋಜಾವನೆ ಅಂಚದ ಅವೇ ನಮ್ ಫಸ್ಟ್ ಅಧ್ಯಾಯಡ್ಲ ಅರ್ಜುನ ಪನ್ಪೆರೆ ಕಿಂ ನೋ ರಾಜ್ಯೇನ ಗೋವಿಂದ ಕಿಂ ಭೋಗೇರ್ ಜೀವಿತೇನ ವಾ ಏಸಾಮರ್ಥ್ಯೆ ಕಾಂಕ್ಷಿತಂ ರಾಜ್ಯಂ ಭೋಗ ಸುಖಾನಿ ಚ. ಏರೆಗೋಸ್ಕರ ಯುದ್ಧ ಏರೆಗೋಸ್ಕರ ಒಂದು ಪಂಡ ಪೂರೆರ್ಲ ಪೋಯರ್ನ ನಮ್ಮ ದಾದ ಮನ್ಪುನೆ ಏರೆಗೋಸ್ಕರ ಭೋಗ ರಾಜ್ಯ ಸುಖ ಏರೆಗೋಸ್ಕರ ಏರ್ಲ ಇಜ್ಜಿನ ನಮ್ಮ ಏರೆಗೆ ತೋಜಾವನೆ ನೆಟ್ ಸುಖ ಇಜ್ಜಿನ ಅರ್ಜುನ ಪಂಡೆ. ಓಕೆ, ಅವ್ರ ಅಡ್ನೆದ ಮೂಜಿನ ಒಂಜಿ ಪಾಪ ಆಪುನು ಅವ್ರೇನ್ ಕೆರ್ಪುನ ಒಂಜಿ ಪಾಪದ ಪ್ರಕ್ರಿಯೆ ಅಂಚದಾರು ಪಿರವಜಾರು ಒಂಜಿ ಪಾಪ ಆಪುನು. ನಾಲ್ನೆದ ಕುಟುಂಬ ಸಂಪ್ರದಾಯ ನಾಶ ಆಪುನು ಆಯ್ತು ಪೋಡಿ ಕುಟುಂಬ ಸಂಪ್ರದಾಯ ನಾಶ ಆಪುಂಡು. ಲಾಸ್ಟ್ ಇನಿತೆ ಇಟ್ಟುನ ಅರೆಗೆ ನಿರ್ಣಯ ಮನ್ಪೆರ್ ಆಪುಜಿ. ಓಕೆ, ಡಿಸಿಷನ್ ದೆಪ್ಪೆರ್ ಆಪುಜಿ ಅಂಚದ ಅರ್ ಭಗವಂತಗೆ ಶರಣಾಯರೆ ಅಂಚದ ಈ ರೆಂಕ್ ನಿಶ್ಚಯವಾದ ಪಣೋಡು ಇತ್ತ ಭಗವಂತ ಅರ್ಜುನಗ ಜ್ಞಾನ ಕೊರ್ಪೆರೆ ಇರುವ ಶ್ಲೋಕ ನಮ್ ಪೂರ ಶ್ಲೋಕ ತುಯರೆಜ್ಜೆ 11 ಓಕೆ, ಓ ನಾಲೆಜ್ ಕೊರ್ಪೆರೆ ದೇಹ ಬೊಕ್ಕ ಆತ್ಮದ ನಾಲೆಜ್ ಕೊರ್ಪೆರೆ ಜ್ಞಾನನ ಅರ್ಜುನಗ ಕೊರ್ಪೆರೆ. ಓಕೆ, ಭಗವಂತ ಫಸ್ಟ್ ಪಾತೇವೆ ಸಾಂಖ್ಯ ಪಂಡ ದೇಹ ಆತ್ಮದ ವ್ಯತ್ಯಾಸ ಇದನ್ ತಿರಿಯೋಣ ಮಸ್ತ್ ಮುಖ್ಯವಾದ ಸಂಗಾತಿ ನಮ್ಮ ಇದನ್ ತಿರಿಯೋಂಡನೆ ನಮ್ಮ ಜೀವನದ ದುಂಬು ಪೋಲ್. ಓಕೆ, ಅಂಚದ ಭಗವಂತ ಫಸ್ಟ್ ಗೆ ಪನ್ಪೇರು ಶ್ರೀ ಭಗವಾನುವಾಚ ಅಶೋಚ ಅನ್ವಶೋಚಸ್ತ್ವಂ ಪ್ರಜ್ಞಾವಾದಾಂಶ ಭಾಸತೆ ಗತಾಸು ನ ಗತಾಸೂಂಶ್ಚ ನಾನು ಶೋಚಂತಿ ಪಂಡಿತ. ಭಗವಂತ ಪಂಪೇರ ಈ ವಿದ್ವಾಂಸರ್ ನಂಚಿನ ಪಾತೆರ ಒಂದುಲ್ಲ. ಓಕೆ, ಆಂಡ ಶೋಕಗ್ ಪಂಡ ದುಃಖಗ್ ಯೋಗ್ಯರ ಅತ್ತಂದನ ವ್ಯಕ್ತಿನ ಅಕ್ಲ ಬಗ್ಗೆ ಈ ದುಃಖ ಮಂತೊಂದುಲ್ಲ ಅಕ್ಲಿ ಶೋಕಗ್ ಯೋಗ್ಯರೇ ಅತ್ತು. ಓಕೆ, ಅಂಚಾದ ಪಂಡಿತರಾಯನಕ್ಲಿ ಭಗವಂತ ಪಂಪೇರ ಪಂಡಿತರಾಯನಕ್ಲಿ ಬದುಕನಕ್ಲೆ ಗಾವಡ್ ಸೈತನಕ್ಲೆ ಗಾವಡ್ ಅಕ್ಲು ದುಃಖ ಮನ್ಪುಜರು ಗತಾಸು ನಗತಾಸೂಂಶ ಬದುಕನಕ್ಲಾವಡ್ ಸೈತನಕ್ಲೆಗಾವಡ್ ಅಕ್ಲು ದುಃಖ ಮನ್ಪುಜ ಏನ್ ಭಗವಂತ ಮುಲ್ಪ ತೆರಿಪಾವರ ಅರ್ಜುನಾಗ ದಾದ ಪನ್ಪೇರ ಈ ಪಾತೆರೇರೆ ಪೂರ ಅರ್ಜುನ ಧರ್ಮಶಾಸ್ತ್ರ ಅರ್ಥಶಾಸ್ತ್ರ ಬೊಕ ಜ್ಞಾನಶಾಸ್ತ್ರದ ನೆಟ್ ಪಾತೆರೆ ಪಂಡೇರ್ ಕೆಲವು ಇದೆ ಅಂಡ್ ಭಗವಂತ ಪನ್ಪೇರ ಅಂಡ್ ಪಂಡಿತರಾಯನಕ್ಲೆ ಸೈತನಕ್ಲೆಗಾವಡ್ ಬದುಕನಕ್ಲೆಗಾವಡ್ ದುಃಖ ಮನ್ಪುಜರ್. ಓಕೆ, ಅಕ್ಲೆ ಶೋಕಾಗ ಯೋಗ್ಯನೇ ಅತ್ತು. ಓಕೆ, ಅಕ್ಲೆ ಶೋಕ ಮನ್ಪೇರೆ ಯೋಗ್ಯನೇ ಅತ್ತು ಎಂದು ಭಗವಂತ ಪನ್ಪೇರ. ನೆಕ್ಸ್ಟ್ ಭಗವಂತ ತಿರುಪವರ
ಅಂಚದ ನೆಟ್ ಭಗವಂತ ತೆರಿಪಾರು ಅಂಚದ ಮುಲ್ಪ ಏರು ಉಳ್ಳೇರು ಅಕ್ಲು ಪೂರ ಎಲ್ಲ ಶಾಶ್ವತ ನಮ್ಮ ಪೂರ ಎಲ್ಲ ಓಕೆ ನಮ್ಮ ದುಂಬುಲ ಇತ್ತ ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗಳ ಉಪ್ಪ ಐನ್ ಭಗವಂತ ಮುಲ್ಪ ಸ್ಪಷ್ಟವಾದ ಅರ್ಜುನಗೆ ತೆರಿಪಾವರು ಭಗವಂತ ಪನ್ಪೇರು ನತ್ವೇಹಂ ಜಾತು ನಾಶಂ ನತ್ವಂ ನೇಮೇ ಜನಾಧಿಪ ನ ಚೈವ ನ ಭವಿಷ್ಯಾಮ ಸರ್ವೇ ವಯಂ ಮತಃ ಪರಾ ಭಗವಂತ ಪನ್ಪೇರು ಅರ್ಜುನಗೆ ಅರ್ಜುನ ಯಾನಿಜ್ಜಂಡ್ ಈ ಇಜ್ಜಂಡ್ ಈ ರಾಜರು ಇಜ್ಜಂಡ್ ಪನ್ಪುನ ಕಾಲನೆ ಇಜ್ಜಂಡ್ ನನ್ನ ದುಂಬುಗ ಭವಿಷ್ಯಡ್ಲ ನಮ್ಮ ಏರ್ಲ ಇಜ್ಜಂದ್ ಯಾಪ ಪನ್ಪುನ ಇಜ್ಜಿ ನಮ್ಮ ದುಂಬುಲ ಇತ್ತ ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗ್ಲ ಉಳ್ಳ ನಮ್ಮ ಮೂಜಡ್ಲ ಭೂತಡ್ಲ ಇತ್ತ ಇತ್ತ ವರ್ತಮಾನಲ ಉಳ್ಳ ನನ್ನ ದುಂಬು ಭವಿಷ್ಯಗ್ಲ ನಮ್ಮ ಉಪ್ಪ ನಮ್ಮ ಇಜ್ಜಂದ್ ಯಾಪ ಪನ್ಪುನ ಇಜ್ಜಿ ಐನ್ ಭಗವಂತ ತೆರಿಪವ್ರೆ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಜ್ಞಾನ ನೆಟ್ ಭಗವಂತ ತೆರಿಪವ್ರೆ ನಮ್ಮ ಏರು ಓಕೆ ನೆಕ್ಸ್ಟ್ ಶ್ಲೋಕಟ್ ಪನ್ಪೇರೆ ಆಕ್ಚುಲಿ ನಮ್ಮ ಏರು ನಮ್ಮ ಪೂರ ಶಾಶ್ವತ ನಮಗೆ ಸಾವು ಪನ್ಪುನ ಇಚ್ಚಿ ಏನ್ ಭಗವಂತ ಸ್ಪಷ್ಟವಾದ ತೆರಿಪಾರ ಓಕೆ ನಮ್ಮ ದುಂಬುಲ ಇತ್ತ ಇತ ನಮ್ಮ ಈ ಜಗತ್ತು ಪುಟ್ಟದು ಬತ್ತ ನಿಕ್ ದುಂಬುಲ ನಮ್ಮ ಇತ್ತ ಈ ಜಗತ್ತು ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗಳ ಉಪ್ಪ ನಮ್ಮ ಈ ದೇಹ ಬುಂಡ ನಮ್ಮ ಇಜ್ಜಂದ ಯಾಪ ಪನ್ಪುನ ಇಜ್ಜ ನನ್ನ ದುಂಬುಗಳ ಉಪ್ಪ ಶಾಶ್ವತವಾದ ಉಪ್ಪ ಅಂಜಾದ ಈ ನೆಟ್ ಅರ್ಜುನ ಮುಲ್ಪ ಪಂಡೇರು ಭಗವಂತ ಮೂಜೆಲ್ನ ಪಂಡೇರು ಯಾನ್ಲ ಇತ್ತೆ ಇಲ್ಲ ಇತ್ತ ಮುಲ್ಪ ಎತ್ತು ಸೇರಿದೆ ರಾಜ್ಯ ಅಕ್ಲು ಪೂರ ಎಲ್ಲ ಇತ್ತೆ ನನ್ನ ದುಂಬುಗಳ ಉಪ್ಪೆ ನಮ್ ಪೂರ ಎಲ್ಲ ಅವಾಗ ಏರಲ್ಲ ಪ್ರಶ್ನೆ ಬರ್ಕೊಂಡು ಅವಾಗ ನಮ್ಮಲ ಭಗವಂತಲ ಸೇಮ ಓಕೆ ಇಜ್ಜಿ ನಮ್ಮಲ ಭಗವಂತಲ ಸೇಮ ದಯಪಂಡ ಭಗವಂತ ವಿಭು ನಮ್ಮ ಅನು ಪಂಡ ಎಂಚ ನಮ್ಮ ತೆರಿಯೋಣಲಿ ಪಂಡ ಒಂಜಿ ಸಾಗರ ಒಂಜಿ ಕಡಲರ್ದು ಒಂಜಿ ಡ್ರಾಪ್ ದೆತ್ತನಾಗೆ ಓಕೆ ಅಂಡ ನಮ್ಮ ಕೈತ ಟೇಸ್ಟ್ ತುಯ್ಯರೆ ಒಂಜಿ ಡ್ರಾಪ್ ದೆತ್ತನ ಗೊತ್ತಾಪುಂಡು ಪಂಡ ಆ ಡ್ರಾಪ್ಗೆ ಸಮಾನ ನಾವು ಓಕೆ ಭಗವಂತ ಅಣು ವಿಭು ಆತ್ಮ ನಮ್ಮ ಅಣು ಆತ್ಮ ಭಗವಂತ ವಿಭು ಆತ್ಮ ನಮ್ಮ ಅಣು ಅಂತ ನಮ್ಮ ಭಗವಂತನ ಅಂಶ ನಮ್ಮ ಪೂರ ಭಗವಂತನ ಜೋಕ್ಲು ಆಯ್ತು ಪೊಕ್ಕಡ್ಲ ಭಗವಂತ ನೆಕ್ಸ್ಟ್ ಅಧ್ಯಾಯ ಓಕೆ 15ನೇ ಅಧ್ಯಾಯ ಕೆಲವು ಅಧ್ಯಾಯ ಭಗವಂತ ಸ್ಪಷ್ಟವಾದ ತೆರಿಪವರ್ ನಾವು ಪೂರ ಎಲ್ಲ ಶಾಶ್ವತ ಅಂಡ ನಮ್ಮಲ್ಲ ಭಗವಂತಲ ಸೇಮಂತ್ ಪಂಡ ಭಗವಂತ ಸರ್ವಶಕ್ತ ಓಕೆ ಭಗವಂತ ಸರ್ವಶಕ್ತ ಏನಾರ ಅರೆಗೆ ಓಮ್ನಿಪೊಟೆಂಟ್ ಪನ್ಪೆ ಓಮ್ನಿಪೊಟೆಂಟ್ ಇಂಗ್ಲಿಷ್ ಅಂಚನೆ ಭಗವಂತ ಓಮ್ನಿಸೈಂಟ್ ಭಗವಂತ ಪಂಡ ಭಗವಂತನ ಪೂರ ಶಕ್ತಿ ಉಂಟು ಓಕೆ ಅರ್ನಾಥ ಶಕ್ತಿ ಏರೆಗ್ಲೇಜ್ ಅಂಚನೆ ಓಮ್ನಿಸೈಂಟ್ ಭಗವಂತಗ ಪ್ರತಿಯೊಂಜಿಲ ಗೊತ್ತುಂಟು ಓಕೆ ಅಂಡ ನಮಕ್ ಪೂರೆಲ್ಲ ಗೊತ್ತಿಚ್ಚು ಓಕೆ ನಮಕ್ ಚೂರು ಒಂತೆ ಜ್ಞಾನ ಒಪ್ಪನೆ ಅಂಡ ಭಗವಂತಗ ಪೂರ ಎತ್ತಲ ಜ್ಞಾನ ಉಂಟು ಓಕೆ ಇತ್ತ ಎನ್ನ ಮನಸ್ಸು ದಾದಾವಣ್ಣು ಬೇತಕ್ಲೆ ಗೊತ್ತಿಚ್ಚು ಅಂಡ ಭಗವಂತ ಗೊತ್ತುಂಡು ಪೂರೆನಲ್ಲ ನಮ್ಮ ಏರ್ನ ಪೂರೆಲ್ಲ ಮನಸ್ಸು ಎಂಚೆಂಚಿನ ಆಪುಂಡ ಪೂರೆಲ್ಲ ಭಗವಂತ ಗೊತ್ತುಂಡು ಅಂಡ ಮನುಷ್ಯಗ ಅಂಚೆ ಗೊತ್ತು ಜನ ಭಗವಂತ ಪ್ರತಿಯೊಂಜಿಲ ಗೊತ್ತಾಪುಂಡು ಬೊಕಾರ ಪ್ರತಿ ಬೊಕ ಓಮ್ನಿ ಪ್ರೆಸೆಂಟ್ ಭಗವಂತ ಪ್ರತಿಯೊಂಜಿ ಜಾಗೆಡ್ಲ ಉಳ್ಳೇರು ತಯಪಂಡ ಅರ ಪ್ರತಿಯೊರಿಯನ ಹೃದಯಡ್ಲ ಪರಮಾತ್ಮ ಉಳ್ಳೇರು ಪ್ರತಿಯೊರಿಯನ ಹೃದಯಡ್ಲ ಪರಮಾತ್ಮದ ಭಗವಂತ ಉಳ್ಳೇರು ಅಂಚದ ಭಗವಂತಗ್ಲ ನಮಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ನಮ್ಮ ಸೇಮತ್ ಅಂಚದ್ ಭಗವಂತ ಮುಲ್ಪ ಪನ್ಪೇರು ಯಾನಿಜ್ಜಂಡ್ ಈಜ್ಜಂಡ್ ಈ ರಾಜರ್ ಇಜ್ಜಂಡ್ ಪನ್ಪುನ ಕಾಲನೆ ಇಜ್ಜಂಡ್ ನನ್ನ ದುಂಬುಗಳ ನಮ್ಮ ಇಜ್ಜಂದ್ ಯಾಪು ಪನ್ಪುನ ಇಜ್ಜಿ ನಮ್ಮ ಯಾಪಲ ಉಳ್ಳ ದುಂಬುಲ ಇತ್ತ ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗಳ ಉಳ್ಳ ಅಪಗ ಅರ್ಜುನ ವಾದ ಮನ್ಪೊಲಿ ಮುಲ್ಪ ಓಕೆ ಅರ್ಜುನ ವಾದಿಸವಲಿ ಆತ್ಮ ಶಾಶ್ವತವಾದಿತ್ತಂಡ ಆ ದೇಹಗ್ ಆತ್ಮ ಸಂಬಂಧಿಸದ ಅಂಚಾಯನ ಹಿಡ್ದವರ ಅವು ಎಂಕ್ ಪ್ರಿಯವಾಯಿನ ವಸ್ತಾದುಂಡು ಓಕೆ ಪಂಡ ಎಂಕ್ಲ ಯಾನ ಆಕಳ ಆಕರ್ಷಿತರಾತೆ ಆ ದೇಹದ ಎಂಕ್ ಸಂಪರ್ಕ ಇತ್ತನ ಹಿಡ್ದವರ ಅಕಲ್ನ ಎಂಕ್ ಆ ಸಂಬಂಧದಕ್ಲೆ ಎಂಕ್ ಮಸ್ತ್ ಪ್ರಿಯ ಆತೇರು ಭೀಷ್ಮ ಓಕೆ ದ್ರೋಣಾಚಾರ್ಯ ಕೃಪಾಚಾರ್ಯ ಮೆಕ್ಲ ಮತ್ತ ಎಂಕ್ ಪ್ರಿಯ ಅಂಚಾಯನ ಹಿಡ್ದು ಅಕಲ್ನ ದೇಹ ನಾಶ ಅನಗ ಎಂಕ್ ಖಂಡಿತವಾದ್ಲ ಎಂಕ್ ಪ್ರಲಾಪ ಎಂಕ್ ದುಃಖ ಆಪುಂಡು ದುಃಖ ಉಪ್ಪುಂಡೆ ಓಕೆ ಅಕ್ಲ ದೇಶ ಏನ್ ಅಕ್ಲ ಇತ್ತದ ದೇಹಗ ನಾ ಅಟ್ಯಾಚ್ ಆದುಲ್ಲ ಇತ್ತೆ ಅಕಡ ಉಪ್ಪುನೆ ಅಂಚದ ಮುಲ್ಪ ಅರ್ಜುನ ಪನ್ಪೇರು ಅಂಡ್ ಭಗವಂತ ನೆಕ್ಸ್ಟ್ ತೆರಿಪವರ್ ಓಕೆ ದೇಹ ಇಂಚ ಚೇಂಜ್ ಆಪುಂಡು ಭಗವಂತ ಪನ್ಪೇರು ದೇಹದ ಬದಲಾವಣೆ ಎಂಚಿನೊಂಡು ಅವು ಶಾಶ್ವತವಾಯಿನ
ದೇಹ ಚೇಂಜ್ ಆವಂದೇ ಉಪ್ಪುಂಡು ನಮ್ಮ ಎಲ್ಲಿಯಾರ್ದ ವೃದ್ಧಾಪ್ಯ ಮುಟ್ಟಲ ದೇಹ ಚೇಂಜ್ ಆವಂದೇ ಉಪ್ಪುಂಡು ಅವು ಸೇಮ್ ಆದ ಉಪ್ಪುಜಿ ಅಂಡ್ ಭಗವಂತ ಮುಲ್ಪ ತೇರಿಪಾಗಡೆ ದೇಹಿನೋಸ್ಮಿನ್ ಯಥಾ ದೇಹೇ ಕೌಮಾರಂ ಯೌವನಂ ಜರಾ ತಥಾ ದೇಹಾಂತರ ಪ್ರಾಪ್ತಿರ್ ಧೀರಸ್ತತ್ರ ನ ಮುಹ್ಯತಿ ಭಗವಂತ ಪಂಪೇರು ದೇಹಸ್ಥ ಆತ್ಮ ಓಕೆ ಮುಲ್ಪ ತೋಜುಂಟುಲೆ ದೇಹಸ್ಥ ಆತ್ಮ ಎಂಚ ಮೂಜಿ ಸ್ಟೇಜ್ ಆಪುಂಡು ದೇಹಿನೋ ಅಸ್ಮಿನ್ ಯಥಾ ದೇಹೆ ಏತು ಸ್ಟೇಜ್ ಕ್ರಾಸ್ ಮಾಡ್ಕೊಂಡು ಮೂಜಿ ಮುಲ್ಪ ಭಗವಂತ ತಿರುಪವ್ರೆ ಕೌಮಾರಂ ಯೌವನಂ ಜರಾ ಕೌಮಾರ ಪಂಡ ಎಲ್ಯ ಬಾಲ್ಯ ಓಕೆ ಕೌಮಾರ ಓಕೆ ಬಾಲ್ಯಾವಸ್ಥೆ ಓಕೆ ಕೌಮಾರ ಅವಸ್ಥೆ ಪಂಪೇರೆ ಬಾಲ್ಯಾವಸ್ಥೆಗೆ ಕೌಮಾರ ಅವು ತುಲೆ ಬಾಲ್ಯಡಿತ್ತಿನ ದೇಹ ಎಂಚಿನೊಪ್ಪುಂಡು ಅವು ಯವ್ವನಡುಪ್ಪುಜಿ ಯವ್ವನಗ ದೇಹ ಚೇಂಜ್ ಆಪುಂಡು ಓಕೆ ಇತ ಇಲ್ಲ ಬಾಲೆನ ನಮ್ಮ ತಟ್ಟದ ದೇರ್ತದ ಪೂರನ್ನು ಮನ್ಪ ಅಂಡ ಮಲ್ಲನಗ ಆ ದೇಹ ಉಪ್ಪುಜಿ ಅಕ್ಲೆ ಯವ್ವನ ಅವಸ್ಥೆಗೆ ಬಂದಾಗ ಆ ದೇಹ ಉಪ್ಪುಜಿ ಅಕ್ಲ ಚೇಂಜ್ ಆಪುಂಡು ಬಾಡಿದ ವೆಯ್ಟ್ ಪೂರಲ ಓಕೆ ಪೂರಲ ಚೇಂಜ್ ಆಪುಂಡು ಬೊಕ್ಕ ಆ ಯವ್ವನಡಿತ್ತಿನ ದೇಹ ಇರ ವೃದ್ಧಾಪ್ಯ ಬಣ್ಣಗ ಜರ ಅಣಗ ಅವು ಆ ದೇಹ ಉಪ್ಪುಜಿ ಅಕ್ಲೆಗೆ ಬೇತೆ ದೇಹನೇ ಬರ್ಪುಂಡು ಅಂಚ ದೇಹ ಈ ನೆಟ್ಟೆ ಚೇಂಜ್ ಆವಂದು ಉಪ್ಪುಂಡು ಅರ್ಜುನಗ ಭಗವಂತ ಪಂಪೇರು ತಥಾ ದೇಹಾಂತರ ಪ್ರಾಪ್ತಿ ದೇಹ ಚೇಂಜ್ ಆವಂದೇ ಉಪ್ಪುಂಡು ಅವು ಎಂಚ ಬಾಲ್ಯಾವಸ್ಥೆಗೆ ಯೌವನಾವಸ್ಥೆಗೆ ಬರ್ಪುಂಡು ಯೌವನಾವಸ್ಥೆಗೆ ವೃದ್ಧಾಪ್ಯ ಪಂಡ ಜರ ಆ ಅವಸ್ಥೆಗೆ ಬರ್ಪುಂಡು ಚೇಂಜ್ ಆವಂದೇ ಉಪ್ಪುಂಡು ತಥಾ ದೇಹ ಅಂತರ ಪ್ರಾಪ್ತಿ ಓಕೆ ಆ ದೇಹನ ಬುಡ್ನೇರ್ದು ಬೊಕ್ಕ ಬುಕ್ಕೊಂಜಿ ದೇಹಗ ಪೋಪುಂಡು ಓಕೆ ಅಂಡ ಆತ್ಮಗ ಬದಲಾವಣೆ ಇಚ್ಚಿ ದೇಹಗ ಮಾತ್ರ ಬದಲಾವಣೆ ಅಂಚದೆ ಮುಲ್ಪ ಭಗವಂತ ಪಂಪೇರು ಧೀರನಾಯನ ವ್ಯಕ್ತಿ ನಿಕ್ ದುಃಖ ಮನ್ಪುಜರು ಧೀರಸ್ತತ್ರಣ ಮುಹ್ಯತಿ ಭಗವಂತ ಪಂಪೇರು ಏರು ಧೀರನಾಯನ ವ್ಯಕ್ತಿ ಉಳ್ಳೇರು ಅಕ್ಲಿ ದೇಹ ಚೇಂಜ್ ಆಪ್ನೆಗೆ ಯಾಪಲ ಗೊಂದಲಗ ಬೂರುಜರು ಮುಲ್ಪ ಪಿಕ್ಚರ್ ತೋಜುಂತುಲೆ ಈ ಬಾಲೆ ಇಂಚ ಮಲ್ಲ ಮಲ್ಲಾದ ಅವು ಚೇಂಜ್ ಆವಂದೇ ಪುನೈತ ದೇಹ ಒಕ್ಕ ವೃದ್ಧ ಲಾಸ್ಟ್ ಆಪುನು ಅಂಚದ ಧೀರನಾಯನ ವ್ಯಕ್ತಿ ನಿರ್ದು ಯಾಪಲ ಗೊಂದಲಗ ಬೂರುಜರು ಧೀರಸ್ತತ್ರಣ ಮುಹ್ಯತಿ ಅಂಚದ ಬೊಕ್ಕ ಅರ್ಜುನ ವಾದಿಸವಲಿ ಆಂಡ ಯಾನ್ ಇತ್ತೆಲ ಅಕ್ಲ ಪ್ರಸ್ತುತ ದೇಹಗ್ ಪಣ ಭೀಷ್ಮಾಚಾರ್ಯರು ಇತ್ತೆ ಉಪ್ಪುನ ದೇಹಗ ಯಾನ್ ಅತ್ಯಾಸಕ್ತ ಆದುಲ್ಲೆ ಇತ್ತೆ ಇತ್ತಿನ ದೇಹಗ ಅತ್ಯಾಸಕ್ತ ಆದುಲ್ಲೆ ಬೊಕ್ಕ ಆರ್ನ ವಿಯೋಗದ ಕಾರಣದ ಯಾನ್ ದುಃಖಡು ಪಣ ಎಂಕ್ ಅಕ್ಲು ಉಪ್ಪುಜರತ ನೆಕ್ಸ್ಟ್ ಓಕೆ ಇತ ಅಕ್ಲಿ ಯುದ್ಧಡ್ ಸೈತಂಡ ಬೊಕ್ಕ ಎಂಕ್ ಭೀಷ್ಮಾಚಾರ್ಯರು ಇಜ್ಜರು ದ್ರೋಣಾಚಾರ್ಯರು ಇಜ್ಜರು ಯಾನ್ ಅಕ್ಲೇನ ಎಂಚನ್ನು ಮನ್ಪುನೆ ವಧೆ ಮನ್ಪುನೆ ಅಂಚ ಅರ್ಜುನ ವಾದಿಸವಲಿ ಈಗ ಭಗವಂತ ಪಂಪೇರು ಈ ದೇಹ ಚೇಂಜ್ ಆವಂದೇ ಉಪ್ಪುಂಡು ಅಕ್ಲೆಗೆ ಎಲ್ಲಿ ಉಪ್ಪುನಾಗ ಬಾಲ್ಯಾವಸ್ಥೆಡ್ ಇತ್ತಿನ ದೇಹ ಯೌವನಾವಸ್ಥೆಡ್ ಉಪ್ಪುಜಿ ಯೌವನಾವಸ್ಥೆಡ್ ಇತ್ತಿನ ದೇಹ ವೃದ್ಧಾಪ್ಯಡ್ ಉಪ್ಪುಜಿ ಅವು ಚೇಂಜ್ ಆವಂದ್ ಇತ್ಪುಂಡು ದೇಹಿನೋ ಅಸ್ಮಿನ್ ಯಥಾ ದೇಹೆ ಒಂಜಿ ದೇಹರ್ದೆ ಬೊಕ್ಕೊಂಜಿ ದೇಹಗೆ ಚೇಂಜ್ ಆವಂದ್ ಇಪ್ಪುಂಡು ಅಂಡ ಆ ದೇಹನ ಬುಡ್ನೇರ್ದು ಬೊಕ್ಕ ಅವು ಬೊಕ್ಕೊಂಜಿ ದೇಹಗ ಪೋಪುಂಡು ಒಂಜಿ ದೇಹನ ಬುಂಡ ಬೊಕ್ಕೊಂಜಿ ದೇಹಗ ಪೋಪುಂಡು ಅಂಚದ ಧೀರ ವ್ಯಕ್ತಿ ಒಳ್ಳೆ ಆಯ್ನೆರ್ದು ಯಾಪಲ ಗೊಂದಲಗ ಬೂರುಜೆ ಧೀರ ತತ್ರಣ ಮುಹ್ಯತಿ ಭಗವಂತ ಪಂಪೇರು ಅಂಚದ ಐಕೋಸ್ಕರ ಯಾನು ದುಃಖ ಮಂತೊಂದುಲ್ಲೆ ಯಾನು ಅಕ್ಲ ಇತ್ತ ಕರೆಂಟ್ ಬಾಡಿ ಓಕೆ ಅಕ್ಲ ಇತ್ತೆ ಉಪ್ಪುನ ಬಾಡಿಗೆ ಯಾನು ಆಸಕ್ತ ಆದುಲ್ಲೆ ಅಂಚದ ಅಕ್ಲ ಇಜ್ಜಂದ ಯಾನು ಎಂಕ್ ದುಃಖ ಆಪುಂಡು ಅಂಚದ ಕಾರಣ ಎನ್ನ ಇಂದ್ರಿಯ ಬೊಕ್ಕ ಮನಸ್ಸು ಉರಿಯೊಂದುಂಡು ಐಕೋಸ್ಕರ ಯಾನು ಯುದ್ಧ ಮನ್ಪುಜಿ ಅರ್ಜುನ ಏನೇಗಿದೆ ಇದನ್ ಭಗವಂತ ಖಂಡನೆ ಮನ್ಪೇರು ಓಕೆ ನೆಕ್ಸ್ಟ್ ಭಗವಂತ ಐನೇ ತೆರಿಪಾವರ ಈ ದ್ವಂದ್ವ ಮತ ಇಂಚಿ ನಾವು ತಾತ್ಕಾಲಿಕವಾಯಿನ ಓಕೆ ಈ ಸಂಬಂಧ ಇಂಚಿನ ಶಾಶ್ವತವಾಯಿನ ಏನ್ ಭಗವಂತ ಮಲ್ಪ ಪನ್ಪೇರು ಈ ದ್ವಂದ್ವ ಮತ ತಾತ್ಕಾಲಿಕವಾಯಿನ ಐನ್ ಈ ಸೈಸೋ ನೋಡು ಭಗವಂತ ಉದಾಹರಣೆ ಕೊಡ್ತು ಪನ್ಪೇರು ಮಾತ್ರ ಸ್ಪರ್ಶಾಸ್ತು ಕೌಂತೆಯ ಶೀತೋಷ್ಣ ಸುಖ ದುಃಖದಾಹ ಆಗಮಾಪಾಯಿನೋ ನಿತ್ಯ ಸ್ಥಾಂತಿ ತಿತ್ಸಸ್ವ ಭಾರತ ಈ ಅರ್ಜುನ ಸುಖ ದುಃಖ ಒಂತೆ ಕಾಲ ತೋಜುಂಡು ಸುಖ ದುಃಖ ಅವು ಕ್ರಮೇಣವಾದ ಮಾಯಾಪುಂಡು ಓಕೆ ಇತ ಏರ್ಲ ಜೀವನಡ್ ಯಾಪಲ ಸುಖವಾದ ಉಪ್ಪೆ ಅಂದ್ರೆ ಪನೇರ ಸಾಧ್ಯ ಇಜ್ಜಿ ಅಕ್ಲೆ ದುಃಖಲ ಬರ್ಪುಂಡು ಅಂಜದ ಬೇತೇರ್ಲ ಪೂರ ಟೈಮ್ಲ ದುಃಖ ಉಪ್ಪೇರಂದ್ರೆ ಸಾಧ್ಯ ಇಜ್ಜಿ ಅಕ್ಲೆ ಒಂತ ಟೈಮ್ ಕರಿನಾಗ ದುಃಖಲ ಬರ್ಪುಂಡು ಸುಖಲ ಬರ್ಪುಂಡು ಈ ಚಕ್ರ ತಿರ್ಗೊಂದೇ ಉಪ್ಪುಂಡು ಓಕೆ ಇದು ಈ ಜಗತ್ತದ ನಿಯಮ
ಓಕೆ ಬರೊಂದು ಪೋಂದು ಉಪ್ಪುಂಡು ಆಗಮ ಪಾಯಿನೋ ಅನಿತ್ಯಂ ಭಗವಂತ ಪನ್ಪೇರು. ಓಕೆ ಅವು ಬರೊಂದು ಪೋಂದು ಉಪ್ಪುಂಡು. ಓಕೆ ಎಂಚ ಚಳಿಗಾಲ ಅರೆಗಳ ಬರ್ಪುಣಿಗೆ ಅಂಚೆನೆ ಅವು ತೋಜಿದ ಮಾಯ ಆಪುಂಡು. ಅಂಚದ ಅವು ತೋಜಿದ ಮಾಯ ಆಪುಂಡು. ಅಂಚಾದ ಒಂದು ಪೂರ ಇಂದ್ರಿಯ ಮಾತ್ರ ಸ್ಪರ್ಶಾಸ್ತು ಕೌಂತೆಯ ನಮ್ಮ ಇಂದ್ರಿಯ ಅಂಚದ ಅರ್ಜುನ ಏನ ಇಂದ್ರಿಯ ಬೊಕ್ಕ ಮನಸ್ಸು ಉರಿಯೊಂದುಂಡು ಪನ್ಪೇರು. ಅದಕ್ಕೋಸ್ಕರ ಭಗವಂತ ಪನ್ಪೇರು ಒಂದು ನಮ್ಮ ನಿರ್ದಾಯನ. ಓಕೆ ಸ್ಪರ್ಶ ಮಾತ್ರ ಸ್ಪರ್ಶಾಸ್ತು ಕೌಂತೆಯ ಅಂಚದ ಇದನ್ನ ಸೈಸೊನ್ನ ಕಲ್ಪೊಡು ತಾನ್ ಸ್ಥಿತಿ ಸಸ್ವ ಭಾರತ ಅವು ಬರೊಂದು ಪೋಂದು ಉಪ್ಪುಂಡು ಆಗಮ ಪಾಯಿನೋ ಅನಿತ್ಯ ಇಂಚ ಚಳಿಗಾಲ ಅರೆಗಾಲ ಬರ್ಪುಂಡು ಅಂಚೆನೆ ಬರೊಂದು ಪೋಂದು ಉಪ್ಪುಂಡು ಐನ ಈ ನಿಕ್ ಬೂರಂದೆ ದ್ವಂದ್ವಗ ಬೂರಂದೆ ಐನ ಸೈಸುನೇನು ಕಲ್ಪೊಡು ತಿತಿಕ್ಷವ ಅಂದ್ ಭಗವಂತ ಪನ್ಪೇರು ಪಂಡ ಸೈಸೋನು. ಓಕೆ ಅಂಡ ಇಂಚ ಸೈಸೋನ್ನಕ್ಲು ಒಯ್ಕ ಅರ್ಹೆರ್ ಆಪೇರು ಎಂದು ಭಗವಂತ ಪನ್ಪೇರು. ನೆಕ್ಸ್ಟ್ ಓಕೆ ರಡ್ಡೆಲ್ಲ ಏರು ಇತ ನಮಕ್ ಶೀತ ಉಷ್ಣನ ಸೈಸೋನೋಲಿ. ಓಕೆ ಪೂರೆಲ್ಲ ಸೈಸೋನ್. ಓಕೆ ಕೆಲವು ನಮ್ಮ ಬೊಲ್ಪುಗು ಬುಲ್ಪುಗು ಮೀಯೊಂಡ ನಮಕ್ ಮಸ್ತ್ ಚಳಿ ಆಪುಂಡು. ಓಕೆ ಮಸ್ತ್ ಚಳಿ ಆಪುಂಡು ಅಂಚೆನೆ ಅರೆಗಲಡ್ ಅಂದು ಮನ್ಪೇರ ಆಪುಂಡು ಅರೆಗಲಡ್ ಮಸ್ತ್ ಸೆಕೆ ಆಪುಂಡು. ಓಕೆ ಮರಿಯಾಡಲ್ ಮಸ್ತ್ ಚಳಿ ಆಪುಂಡು ಐಕೆ ನಮ್ಮ ಬೆಚ್ಚ ನೀರು ಮೀದ್ ಐನೊಂದು ಮನ್ಪ ಅಂಚದ ಅರೆಗಲಡ್ ಜೋರ್ ಸೆಕೆ ಆಪುಂಡು ಐಕೆ ಫ್ಯಾನ್ ಎಸಿ ಎಂಚೆಂಚಿನ ಪಾಡ್ದು ನಮ್ಮ ಐನ್ ಸೈಸೋನ್ಮ ಆಂಡ ಭಗವಂತ ಈ ಶೀತ ಬೊಕ್ಕ ಉಷ್ಣನ ನಮ್ಮ ಸೈಸೋನ್ಮ ಅಂಡ್ ಭಗವಂತ ನೆಕ್ಸ್ಟ್ ದ ಶ್ಲೋಕಡ್ ಈ ಶೀತ ಉಷ್ಣನ್ ದೆಪ್ಪೇರು ಅಂಜದ ಶೀತ ಉಷ್ಣನ ಸೈಸೊನ್ನ ಸುಲಭ ಆತ್ ಕಷ್ಟ ಜನಪೂರ ಎಲ್ಲ ಸೈಸೊಂದು ಅಂಡ ಸುಖ ದುಃಖನ ಸೈಸೊನ್ನ ಆತ್ ಸುಲಭ ಇಚ್ಚಿ. ಓಕೆ ಭಗವಂತ ಪನ್ಪೇರು. ಓಕೆ ಅಂಡ ನಮ್ಮ ಇನ್ನು ಸೈಸೋನೇರೆ ಕಲ್ಪೋಡಿಗೆ. ಓಕೆ ಭಗವದ್ಗೀತಾ ಅವೇ ನಮಕ್ ತೆರಿಪವಣೆ ನಮ್ಮ ಇನ್ನು ಸೈಸೋನ್ನ ಕಲ್ಪೋಡು ದಾಯಪಂಡ ಒಂದು ತಾತ್ಕಾಲಿಕವಾಯಿನ ಈ ಭೌತಿಕ ಜಗತ್ತದ ನಿಯಮ. ಓಕೆ ನಾವು ಕೆಲವರ ಜೀವನ ಸುಖ ಬರು ದುಃಖ ಬರು ನಮ್ಮ ಅಂಚೆನೆ ಎನ್ನದು ಕುಲಿಯಬರಲ್ಲಿ ನಮ್ಮ ಜೀವನ ಪರ್ಯಂತ ದುಃಖಡೆ ಉಪಯಿಸಿ ಸುಖಲ ಬರ್ಕೊಂಡು ಈ ಜಗತ್ತದ ನಿಯಮ. ಈ ಜಗತ್ತದ ನಿಯಮನೆ ಅಂಚೆನೆ ಬರೋಂದು ಪೋಂದು ಪೋಂಡು ಸುಖ ದುಃಖ ಅಂದ್ರೆ ನೆಕ್ಸ್ಟ್ ಭಗವಂತ ಪನ್ಪೇರು ಈ ರಡ್ಡೆಲ್ಲ ಸುಖ ದುಃಖ ನೇರು ಸೈಸೋನ್ ಬೇರು ಭಗವಂತ ಪನ್ಪೇರು ಯಂ ಹಿ ನವ್ಯತಯಂತ್ಯೇತೆ ಪುರುಷಂ ಪುರುಷರ್ಷಭ ಸಮ ದುಃಖ ಸುಖಂ ಧೀರಂ ಸೋಮೃತತ್ವಾಯ ಕಲ್ಪತೆ. ಏರ ಸುಖ ಬೊಕ್ಕ ದುಃಖನ ಸೈಸನ್ವರಿಗೆ ಅಕ್ಲೆಗೆ ಅಮರತ್ವ ಪ್ರಾಪ್ತಿ ಆಪುಣು ಭಗವಂತ ಪನ್ಪೇರು. ಆ ಉಭಯದ ಉಪ್ಪುನ ವ್ಯಕ್ತಿ ಅಮೃತತ್ವಾಯ ಕಲ್ಪತೆ ಆಯೇ ಮೋಕ್ಷ ಅರ್ಹರಾಯನ ವ್ಯಕ್ತಿ. ಏರು ಭಗವಂತ ಬೊಕ್ಕ ನೆಕ್ ಫಸ್ಟ್ ಶ್ಲೋಕ ಅಡ್ತೋಲೆ 1 ಸೆಕೆಂಡ್ ಮುಲ್ಪ ಶೀತ ಉಷ್ಣನ ದೆತ್ತದ ಮುಲ್ಪ ಸುಖ ದುಃಖನ್ ಏರು ಸೈಸೋನ್ವೇರೆ ಅಂಚಿನ ಧೀರವಾಯನ ವ್ಯಕ್ತಿ ಮೋಕ್ಷ ಅರ್ಹರಾಯನ ವ್ಯಕ್ತಿ ಅಂಚದ ನಮ್ಮ ಈ ಜಗತ್ತದ ಇತ್ತಿನ ಇದನ್ನು ಪೂರ ಸೈಸೋನೇರೆ ಕಲ್ಪೋಡು. ಓಕೆ ಅರ್ಜುನಗೆ ಪನ್ಪುನೆ ಅರ್ಜುನ ಮಸ್ತ್ ದುಃಖ ಮತ್ತೊಂದು ಅಕ್ಲಿ ಇಜ್ಜಂದ ಯಾಪೇರು ದಯಪಂಡ ಈ ಜಗತ್ತದ ಇಂಚಿನ ಸಂಬಂಧ ಉಪ್ಪಾಡು ನಮ್ಮ ಅವು ಪೂರ ತಾತ್ಕಾಲಿಕವಾಯಿನ ಶಾಶ್ವತವಾಯಿನ ಹೂವೇ ಸಂಬಂಧ ಉಪ್ಪಾಡು. ಓಕೆ ನಮ್ಮ ಹೆಚ್ಚಿನ ನೆತ್ತ ಸಂಬಂಧ ಉಪ್ಪಾಡು ನಮ್ಮ ಏತೋ ವರ್ಷ ಅರ್ದಿಂಚ. ಓಕೆ ಏನು ಇಂದು ಮಂತನ ನಮ್ಮ ಪುಟ್ಟು ನೆಡ್ದಿಂಚ ಆ ಸಂಬಂಧ ನುವಾಯನ ಐಕೆ ದುಂಬು ಇಜ್ಜಾಣ. ಓಕೆ ಅಂಚೆನೆ ಪೂರ ತಾತ್ಕಾಲಿಕವಾಯಿನ ಐ ನಮ್ಮ ಸೈಸೋನೇರೆ ಕಲ್ಪೋಡು ಒಂದು ಅರ್ಜುನಗೆ ಭಗವಂತ ಪನ್ಪೇರು. ಅಂಡ ಆತ್ಮ ಇಂಚಿನುಂಡ ಅವು ಶಾಶ್ವತವಾಯಿನ ನಮ್ಮ ಪೂರೇರ್ಲ ಇಂಚಿನ ಆತ್ಮಗೆ ನಾಶ ಪನ್ಪುನ ಇಚ್ಚಿ ಅವು ಶಾಶ್ವತವಾಯಿನ ದೇಹನ ಕಿರ್ನಲ ಅವು ಸೈ ಪೂಜಿ ಅವು ಅವಿನಾಶಿ ಭಗವಂತ ಪನ್ಪೇರು ಅವು ಅವಿನಾಶಿ ಆಯ್ನ ಈ ನಾಶ ಇಜ್ಜನ ಆತ್ಮನ ಏರ್ಲ ನಾಶ ಮನ್ಪೇರೆ ಸಾಧ್ಯ ಇಜ್ಜಿ ಇದ ಇರಲ್ಲ ಸೈತಂಡ. ಓಕೆ ಅಕಲ್ನ ದೇಹದ ಒಂಜಿ ವಸ್ತು ಲಕ್ಕದು ಪೋಪುಣಿಗೆ. ಓಕೆ ಐಕೆ ಸಾವು ಪನ್ಪೇರು. ಓಕೆ ಅವು ಎಂಚಿನ ವಸ್ತು ಆತ್ಮ ಲಕ್ಕದು ಪೋಂಡ ಆ ವ್ಯಕ್ತಿ ಸೈತೀರಂತ ಪನ್ಪೇರು. ಓಕೆ ಐಕ ಆತ್ಮ ಬೈಬಲ್ಡ್ ಸೋಲ್ ಪನ್ಪೇರು ಕುರಾನ್ಡ್ ರೂ ಪನ್ಪೇರು ವಸ್ತು ಒಂಜೆ. ಓಕೆ ಆತ್ಮ ಅವು ಲಕ್ಕದು ಪೋಂಡ ನಮ್ಮ ದೇಹ ಬೊಕ್ಕ ಮಣಿಪುಜ್. ಓಕೆ ಹಂಚನೆ ಸ್ವೀಡನ್ ಒಂಜಿ ಕತೆ ಒಂಜಿ ದಾದಾಪುಂಡು ಸನ್ಯಾಸಿನ ಪೊಪ್ಪ ತೀರ್ಪೋಪೇರು. ಸ್ವೀಡನ್ ನಡತನ ಕತೆ ಸನ್ಯಾಸಿನ ಪೊಪ್ಪ ತೀರ್ಪೋಪೇರು.
అంచేది ఆర్ తీరిపోనగా ఆర్ అమ్మ ఆర్ని ఇద్దరు ఓకే జోరు బులిపోయారు పొప్ప పోయారు నిన్న పొప్ప పోయారు జోరు బులిపోయారు అప్పగా ಆ ಸನ್ಯಾಸಿ ಓಕೆ ಸನ್ಯಾಸಿ ಧೀರ ವ್ಯಕ್ತಿ ಸನ್ಯಾಸಿ ಭಗವಂತನ ಸಂಪೂರ್ಣ ಆಶ್ರಯ ಪಡೆಯನ ವ್ಯಕ್ತಿ ಅಂಚದ ಏನ್ ಬೇರೆ ಅರ್ ಅಮ್ಮಡ ಓಡಿపోయారు ಆರು ಮುಲ್ಪನೆ ಉಳ್ಳೇರು ಈ ಎಂಚಿನ ಪನ್ಪರ್ ಪೋತೇರು ಆರು ಮುಲ್ಪನೆ ಉಳ್ಳೇರು ಇಜ್ಜಿ ಆರು ಪೋಯರು ಆರು ಜೋರು ಬುಲಿಪೇರು ಆರು ನಮ್ಮ ಸನ್ಯಾಸಿ ನಮ್ಮ ಇಜ್ಜಿ ಆರು ಮೂಲೆ ಉಳ್ಳೇರು ಆರು ಪನ್ಪೇರು ಓಡಿపోయారు ಆರು ಮೂಲೆ ಉಳ್ಳೇರು ಓಕೆ ಕನ್ಮಂಡೇರು ಆರು ಇರು ಏರು ಪೋಯರು ಪನ್ಪರ್ ఓకే యాక్చువల్లీ ఇరు ఏడ ఇతనేట అంటారు ఆ వ్యక్తిని ఈడే ముట్ట ఇరు తిరియోన్నే ఇచ్చారు ఓకే ఆ వ్యక్తి ఏరాదిత్తారు అవొంజి ఆత్మ ఓకే ఆత్మ పోయిన ఆత్మ పోಂಡ ఒక ದೇಹ ವರ್ಕ್ ಆಪುಜಿ ನಮ್ಮ ದೇಹ ಎಂಚಿನೊಂಡು ಅವೊಂಜಿ ಯಂತ್ರದೆಲಕ್ ಭಗವಂತನೇ ಪನ್ಪೇರು ಲಾಸ್ಟ್ ಅಧ್ಯಾಯ ಯಂತ್ರಾರೂಢಾಣಿ ಮಾಯೆಯ ನಮ್ಮ ಶರೀರ ಎಂಚಿನೊಂಡು ಅವೊಂಜಿ ಯಂತ್ರ ಇತ್ತಲೆಕ್ ಓಕೆ ಗಾಡಿದೆಲಕ್ ಆಯ್ತಾ ಒಂಜಿ ನಮ್ಮ ಕಾರ್ ಓಕೆ ನಮ್ ಬೇತೆ ಬೇತೆ ಗಾಡಿ ಚೇಂಜ್ ಮನ್ಪ ಅಂಚೆನೆಗೆ ನಮ್ಮ ಶರೀರ ಅಂಡ ನಿಜವಾದ ನಮ್ಮ ಏರು ನಮ್ಮ ಆತ್ಮ ಆತ್ಮಗೆ ಯಾಪಲ ಸಾವು ಪನ್ಪುನ ಇಜ್ಜಿ ಆತ್ಮದ ಸೈಜ್ 1/10,000 ಟಿಪ್ ಆಫ್ ದ ಹ್ಯೂಮನ್ ಹೇರ್ ಮನುಷ್ಯನ ಓಕೆ ಬಾಲ್ ಅಗ್ರ ಶ್ವೇತಾಶ್ವತರ ಉಪನಿಷತ್ತು ತೆರಿಕೊಂಡು ನಮ್ಮ ಕುಜಲ್ದ ಕೊಡಿ ಟಿಪ್ ಅಗ್ರ ಭಾಗ ಐನ್ 10,000 ಪೀಸ್ ಮಂತದ ಐಟ್ ದಿಗ್ನ ಒಂಜಿ ಇಲ್ಲ ಪೀಸ್ ಆತ್ಮದ ಗಾತ್ರ ಇನ್ ತುಯರ್ ಆಪುಜಿ ಭಗವಂತ ಪನ್ಪೇರು ಓಕೆ ಅವು ಅಲತೆಗೆ ತಿಕ್ಕನ್ನ ಓಕೆ ಐನ್ ಅಲತೆ ಮನ್ಪೇರು ಆಪುಜಿ ಆಯ್ತಾ ಸೈಜ್ ಉಂಡು ಓಕೆ ಬೇತವೇ ನಮ್ಮ ಮೆಟೀರಿಯಲ್ ಇನ್ಸ್ಟ್ರೂಮೆಂಟ್ ಪಡ ಇಡ್ದು ನಮ್ಮ ಅಲತೆ ಮನ್ಪೇರು ಐಜೈನ್ ಶಾಸ್ತ್ರ ತೆರಿಪವನು ಓಕೆ ಅವಸ್ತು ಉಂಡು ಓಕೆ ಆತ್ಮ ಅವೇ ಅಲತೆಗೆ ಐನ್ ಭೌತಿಕ ನೇರ್ತು ಇರ್ದಿಲ್ಲ ಅಲತೆ ಮನ್ಪೇರು ಆಪುಜಿ ಬೇತೆ ಪೂರ ಎಲ್ಲ ಮೆಜರ್ ಮನ್ಪುನ ಉಪಕರಣ ಉಂಡು ಅಂಡ್ ಆತ್ಮನ ಏರೆಗ್ಲ ಮೆಜರ್ ಮನ್ಪುನೇನೆ ಎಲ್ಲ ಕಂಡು ಪತ್ತೀಜಿ ಓಕೆ ಅವು ಶಾಶ್ವತವಾಯಿನ ಭಗವಂತ ಪನ್ಪೇರು ನೆಕ್ಸ್ಟ್ ಪನ್ಪೇರು ಭಗವಂತ ನ ಜಾಯತೆ ಮ್ರಿಯತೆ ವಾ ಕದಾಚಿನ್ನಾಯಂ ಭೂತ್ವಾ ಭವಿತಾ ವಾ ನ ಭೂಯ ಅಜೋ ನಿತ್ಯ ಶಾಶ್ವತೋಯಂ ಪುರಾಣೋ ನ ಹನ್ಯತೆ ಹನ್ಯಮಾನೇ ಶರೀರೇ ಭಗವಂತ ಪನ್ಪೇರು ಆತ್ಮಗ ಪುಟ್ಟು ಪನ್ಪುನ ಇಜ್ಜಿ ಸಾವು ಪನ್ಪುನ ಇಜ್ಜಿ ಅವು ದುಂಬು ಪುಟ್ಟುದುಲ್ಲ ಇಜ್ಜಿ ಇತ್ತೆ ಪುಟ್ಟುದು ಬರ್ಪುಲ್ನ ಇಜ್ಜಿ ನನ್ನ ದುಂಬುಗು ಪುಟ್ಟುಲ್ನ ಇಜ್ಜಿ ಅವು ಜನ್ಮರಹಿತವಾಯಿನ ಅವು ನಿತ್ಯವಾಯಿನ ಅವು ಶಾಶ್ವತವಾಯಿನ ಅವು ಪುರಾತನವಾಯಿನ ದೇಹನ ಕೆರ್ನಲ ಆತ್ಮ ಸಹಿಪುಜಿ ನಮ್ಮ ಪಂಡ ಎರನಲ್ಲ ನಮ್ಮ ಅಕ್ಕಲ ದೇಹನ ಕೆರೋಳಿಗೆ ಓಕೆ ಆತ್ಮಗ ದಾಲ ಮನ್ಪರ ಆಪುಜಿ ಅವು ಶಾಶ್ವತವಾಯಿನ ಏರೆಡ್ದಲ ಆತ್ಮನ ಕಿರಿಯರ ಸಾಧ್ಯನೇ ಇಚ್ಚು ಓಕೆ ಭಗವಂತ ಏನ್ ಪನ್ಪೇರು ನಮ್ಮ ದೇಹ ಎಂಚಿನೊಂಡು ಅವು ಅಂಗಿ ಇತ್ಲೆಕ್ಕ ಓಕೆ ಭಗವಂತ ಮುಲ್ಪ ಪನ್ಪೇರು ದೇಹ ಎಂಚಿನೊಂಡು ಅಂಗಿ ಇತ್ಲೆಕ್ಕ ಓಕೆ ಏನ್ ಮುಲ್ಪ ಸ್ಪಷ್ಟವಾದ ತೀರ್ಪಾವೇರೆ ಭಗವಂತ 22ನೇ ಶ್ಲೋಕ ವಾಸಾಂಸಿ ಜೀರ್ಣಾನಿ ಯಥಾ ವಿಹಾಯ ನವಾನಿ ಗೃಹ್ಣಾತಿ ನರೋಪರಾಣಿ ತತ ಶರೀರಾನಿ ವಿಹಾಯ ಜೀರ್ಣಾನ್ ಅನ್ಯಾನಿ ಸಂಯಾತಿ ನವಾನಿ ದೇಹಿ ಎಂದು ಇಂಚ ಪಂಡ ಆತ್ಮ ದಾದ ಮನ್ಪುಂಡು ದೇಹ ಪರೆತ್ತಾನಗ ಆ ದೇಹನ ಬುಡ್ದು ಅಪ್ಪೊಸ ದೇಹನ ಸ್ವೀಕಾರ ಮನ್ಪುಂಡು ಎಂಚ ಪಂಡದ ನಮ್ಮ ಎಂಚ ಪರ ಅಂಗಿಂದ ಎತ್ತದು ಪೊಸ ಅಂಗಿ ಪಾಡ ಐನೇ ಭಗವಂತ ಅರ್ಜುನ ಪನ್ಪುಣೆ ಓಕೆ ಏನಲ್ಲ ಓಕೆ ಅಕ್ಲೆಗೆ ಇತ್ತ ದೇಹ ಉಂಡು ಅಪ್ಪೋಂಡು ಅಕ್ಲೆ ಪೊಸ ದೇಹ ತಿಕ್ಕೊಂಡು ಇದಾಯ ಇಕ್ ದುಃಖ ಮನ್ಪುಣೆ ಓಕೆ ಎಡ್ಡ ದೇಹ ತಿಕ್ಕು ವಿಶ್ಮೋಲಾಲ ಮೂಲಿಜ್ಜಿಲ್ಲ ಬೇತ ಉಲ್ಪಾಲ ಪುಟ್ಟುವೇರು ಓಕೆ ಐಕಿ ದಾಯ ದುಃಖ ಮನ್ಪ ಅಕ್ಲೆಗೆ ಈ ದೇಹ ಪೋಂಡ ಪೊಸ ದೇಹ ತಿಕ್ಕು ಐಕಿ ಖುಷಿ ಪಡೋಡತು ಈ ದಾಯ ದುಃಖ ಮನ್ಪ ಅಂದ ಅರ್ಜುನಗೆ ಭಗವಂತ ಪನ್ಪೇರು ಆತ್ಮ ಶಾಶ್ವತವಾಯಿನ ಅವೇ ಈ ದೇಹ ಪೋಣ್ಲ ಅರಿಗೆ ಪೊಸ ದೇಹ ಪ್ರಾಪ್ತಿ ಆಪುಂಡು ಅಂಚದೆ ಈ ದುಃಖ ಮನ್ಪೇರ ಬಲ್ಲಿ ಭಗವಂತ ಪನ್ಪೇರು ಅಂಚದ ನೆಕ್ಸ್ಟ್ ಭಗವಂತ ತಿರುಪಾವರೆ ಈ ಆತ್ಮದ ಶಾಶ್ವತ ಇದನ್ನು ಭಗವಂತ ನೆಟ್ಟು ಸ್ಪಷ್ಟವಾದ ಪನ್ಪೇರು ನೈನಂ ಚಿಂದಂತಿ ಶಸ್ತ್ರಾಣಿ ಒವ್ವೆ ಅಸ್ತ್ರ ಶಸ್ತ್ರ ಕತ್ತಿ ಬೀಸತ್ತಿ ತಲವಾರ್ದು ನೆರ್ದು ಒಯ್ಟ್ಲ ಬಾನರ್ದು ಆತ್ಮನ ತುಂಡು ಮನ್ಪೇರ ಆಪುಜಿ ಒವ್ವೇ ಶಸ್ತ್ರ ಅರ್ಥ ನೈನಂ ಚಿಂದಂತಿ ಶಸ್ತ್ರಾಣಿ ಒವ್ವೇ ಅಸ್ತ್ರ ಶಸ್ತ್ರ ಅರ್ದು ಆತ್ಮನ ಕಟ್ಟು ಮನ್ಪೇರ ಆಪುಜಿ ತುಂಡು ಮನ್ಪೇರ ಆಪುಜಿ
ಓಕೆ ನಾಶ ಮನ್ಪೇರ ಆಪುಜಿ ನೈನಂ ದಹತಿ ಪಾವಕ ಉವೇ ಸೂತ ಪಂಡ ಅರ್ಜುನದ ಪೂರಾ ವೆಪನ್ ಇತ್ತನಿಗೆ ಓಕೆ ಅಗ್ನಿ ಅಸ್ತ್ರ ವಾಯು ಅಸ್ತ್ರ ಓಕೆ ನೀರಿಡು ಬುರ್ಪುಣ ಅಸ್ತ್ರ ಪೂರ ತರದ ಅಸ್ತ್ರ ಅರ್ಜುನ ಇತ್ತು ನಂಗೆ ಭಗವಂತ ಪಂಡ್ಬೇರೆ ಆ ಅಸ್ತ್ರ ಪೂರ ಇಕ್ಕಿಸೆಡ್ಲಿಲ್ಲ ಅವು ದಾಲ ಪ್ರಯೋಜನ ಇಜ್ಜಿ ದಯಪಣ ಆತ್ಮನ ಕೆರ್ರೆ ಆಪುಜಿ ಅವು ಶಾಶ್ವತವಾಗಿ ಓಕೆ ಅಜ ಸೂರ್ದು ಪೊತ್ತಾರ ಸಾಧ್ಯ ಇಜ್ಜ ಆತ್ಮನ ನೈನಂ ನ ಚೈನಂ ಕ್ಲೇದಯಂತ್ಯಾಪೋ ನೀರಿಡ್ದಿಲ್ಲ ಇನ್ನು ಚಂಡಿ ಮನ್ಪೇರ ಆಪುಜಿ ಆತ್ಮನ ನ ಶೋಚಯತಿ ಮಾರುತ ಗಾಳಿ ಇರ್ದೆ ಐನು ಉನ್ಗಾರ ಅಪ್ ಸಾಧ್ಯ ಇಜ್ಜಿ ನೆಕ್ಸ್ಟ್ ಲ ಭಗವಂತ ರಿಪೀಟೆಡ್ ಆತ್ ಪನ್ಪೇರ್ ಅಛೇದ್ಯೋಯಂ ಅದಾಯೋಯಂ ಅಕ್ಲೇದ್ಯೋ ಅಶೋಚ ಏವತ ನಿತ್ಯ ಸರ್ವಗತ ಸ್ಥಾನಂ ಅಚಲೋ ಅಯಂ ಸನಾತನ ಓಕೆ ಐನ್ ಒಯ್ರ್ದಿಲ್ಲ ತುಂಡು ಮನ್ಪೇರ್ಲ ಪೊತ್ತ ಇರಲ ಸಾಧ್ಯ ಇಜ್ಜಿ ಐನ್ ಕರಪ ಇರಲ ಉನ್ಗ ಇರಲ ಸಾಧ್ಯ ಇಜ್ಜಿ ಅವು ಶಾಶ್ವತವಾಯನ ಬೊಕ ಪೂರಾ ದಿಕ್ಕಿಡ್ಲ ಅಸ್ತಿತ್ವ ಡುಪುನ ಅವು ಬದಲಾವಣೆ ಇಜ್ಜಿ ಆತ್ಮಗೆ ಬದಲಾವಣೆ ಇಜ್ಜಿ ಅಂಡ ದೇಹಗೆ ಬದಲಾವಣೆ ಉಂಡು ಆತ್ಮ ಸ್ಥಿರವಾಯನ ಶಾಶ್ವತವಾಯನ ಅವು ಯಾಪಲ ಒಂಜೇ ಆದುಪ್ಪುಂಡು ಒಕ ಅವು ನಮ್ಮ ಚಿಂತನೆಗೆ ಪರ್ಯಾಯನ ಅವ್ಯಕ್ತೋಯಂ ಅಚಿಂತ್ಯೋಯಂ ನಮ್ಮ ಚಿಂತನೆಗಳ ಪರ್ಯಾಯನ ಪಂಡ ಐತ ಬಗ್ಗೆ ನಮ್ಮ ಚಿಂತನೆ ಮನ್ಪೆರ್ಲ ಸಾಧ್ಯ ಇಜ್ಜಿ ಏನ್ ಭಗವಂತ ಸ್ವಲ್ಪ ತೆರಿಪಾವರು ಅವಿಕಾರೋಯಂ ಬೊಕ ಅವೇ ಬದಲಾವಣೆ ಇಜ್ಜಂದನ ಆತ್ಮ ಅಂಚಾದ ಇಂಚ ತೆರಿಯೊಂದು ಓಕೆ ಈ ವೈಕ್ಲ ದುಃಖ ಮನ್ಪೆರೆ ಬಲ್ಲಿ ಭಗವಂತ ಪನ್ಪೆರೆ ಈ ದೇಹಗೋಸ್ಕರ ದುಃಖ ಮನ್ಪೆರೆ ಬಲ್ಲಿ ನಾನು ಶೋಚತಿಂ ಅರ್ಹಸಿ ಭಗವಂತ ಪನ್ಪೆರೆ ಓಕೆ ಈ ವೈಕ್ಲ ದುಃಖ ಮನ್ಪೆರೆ ಬಲ್ಲಿ ದಾಯಪಂಡ ಆತ್ಮ ಶಾಶ್ವತವಾಯನ ನಮ್ಮ ಪೂರ ಎಲ್ಲ ಈ ದೇಹತ್ ನಮ್ಮ ಆತ್ಮ ಏನ್ ಭಗವಂತ ತಿರಿಬಾವ್ರೆ ಆತ್ಮದ ಜ್ಞಾನನ್ ಗೊರಿಯೆ ಭಗವಂತ ಆತ್ಮತತ್ವ ಇದನ್ ತೆರಿಯೋಣ ಮಸ್ತ್ ಇಂಪಾರ್ಟೆಂಟ್ ಓಕೆ ದೇಹ ಬೊಕ್ಕ ಆತ್ಮಗಿತ್ತನ ವ್ಯತ್ಯಾಸ ನೆಕ್ಸ್ಟ್ ಭಗವಂತ ಪನ್ಪೇರ ಈ ಕೆಲಸ ಮನ್ಪೋಡು ಐಕ್ ಖುಷಿಗೋಸ್ಕರ ಸಂತೋಷಗೋಸ್ಕರ ಈ ಕೆಲಸ ಮನ್ಪೋಡು ಐಕ್ಯ ಪನ್ಪೇರ ಸಕಾಮ ಕರ್ಮ ಓಕೆ ಅರ್ಜುನನ ಪಂಡ ಐಡೆಂಟಿಟಿ ಕ್ಲಿಯರ್ ಆವಡ್ ಓಕೆ ಭಗವಂತ ಫಸ್ಟ್ ಜಾಸ್ತಿ ಜೋರ್ ಕೊಡ್ತು ಪನ್ಪನೆ ನಮ್ಮ ಶರೀರತ್ ನಮ್ಮ ಆತ್ಮ ನಮ್ಮ ಶಾಶ್ವತ ಪೂರ ಎಲ್ಲ ನಮ್ಮ ದುಂಬುಲ ಎತ್ತ ಇತ್ತೆಲ್ಲ ಉಲ್ಲ ನನ್ನ ದುಂಬುಗಳ ಉಪ್ಪ ನಮಗೇರೆಗ್ಲ ಸಾವು ಇಜ್ಜಿ ಓಕೆ ಸಾವು ಬರ್ಪುನ ಐಕೆ ನಮ್ಮ ದೇಹ ಓಕೆ ಅಣ್ಣ ಸಾವು ಪೂರೆಲ್ಲ ಪೋಡಿಯವ್ರು ದಾಯ ಪೋಡಿಯವ್ರೆ ನಮ್ಮ ಸುಮಾರು ಸರಿ ಸಹಿತದಾಗ ಅಂಜದೆ ನಮ್ಮ ಸುಮಾರು ಸರಿ ಪುಟ್ಟದು ಸಹಿತದ ನಮಕ್ ನೆನಪಿಚ್ಚಿ ನಮ್ಮ ಪೂರೆಲ್ಲ ಮರಪ ಓಕೆ ಭಗವಂತ ಏನ್ ತೆರಿಪಾವೆ ಓಕೆ ಅರ್ಜುನ ಭಗವಂತ 4ನೇ ಅಧ್ಯಾಯ ಪನ್ಪೇರ್ ಓಕೆ ಅರ್ಜುನ ಡೌಟ್ ಬರ್ಕೊಂಡು ಅಲ್ಪ ಅರ್ಜುನಾಗ ಭಗವಂತ ಪನ್ಪೇರ್ ದಾದ ಪನ್ಪೇರ್ ಗೊತ್ತುಂಡೆ ಯಾನ್ ಪಂಡ ಈ ಭಗವದ್ಗೀತೆ ಸುರುಕ ಅರ್ಜುನ ಪನ್ನ ಹತ್ತು ಭಗವದ್ಗೀತೆ ಸೃಷ್ಟಿದ ಆರಂಭಡೆ ಒಂದು ಶಾಶ್ವತವಾಯಿನ ಓಕೆ ಭಗವಂತ 4ನೇ ಅಧ್ಯಾಯ ಪನ್ಪೇರ್ ಈ ಭಗವದ್ಗೀತೆದ ಜ್ಞಾನನ 16 ಕೋಟಿ ವರ್ಷಗ ದುಂಬು ಯಾನ್ ಸೂರ್ಯದೇವನಾಯನ ವಿವಸ್ವಾನಗ ಪಂತ ಎರೆಗೆ ಸೂರ್ಯದೇವನ ವಿವಸ್ವಾನ ಓಕೆ ವಿವಸ್ವಾನ ಐನೆ ಮನುಗು ಪನ್ಪೇರ್ ಓಕೆ ಮನು ಅರ್ನ ಮಗೆ ಇಕ್ಷ್ವಾಕು ಪನ್ಪೇರ್ ಅಂಚನೆದು ಗುರು ಪರಂಪರೆಯದು ಬರುವಂತದ್ದು ಶಾಶ್ವತವಾಯಿನ ಜ್ಞಾನ ಭಗವದ್ಗೀತೆ ಜ್ಞಾನ ಅಂಚದ ಅಲ್ಪ ಅರ್ಜುನಾಗ ಅಲ್ಪಲ್ಲ ಡೌಟ್ ಬರ್ಕೊಂಡು ಓಕೆ ಅರ್ಜುನಕ್ಕೆ ಏನ್ ಬೇರೆ ಪಂಡ ಸೂರ್ಯದೇವ ಸೃಷ್ಟಿದ ಆರಂಭಡಿ ಉಳ್ಳೇರು ಅಂಡ ಈರು ಆ ಇದೇನು ಅರಿಗೆ ಎಂಚ ಪಂಡರ್ ಯಾನ್ ಎಂಚ ಅರ್ಥ ಮಂತೋನುಡು ಯಾನ್ ಎಂಚ ಅರ್ಥ ಮಂತೋನುಡು ಈಗ ಭಗವಂತ ಪನ್ಪೇರು ಯಾನ್ಲೇ ಇಲ್ಲ ಸುಮಾರು ಜನ್ಮದೇ ಇದ್ದ ಓಕೆ ನಮ್ಮಲ್ಲ ಅಂಚನೆ ಸುಮಾರು ಜನ್ಮದೇ ಇದ್ದ ಅಂಡ ನಮ್ ಕೈ ತೋಲ ನೆನಪಿಜ್ಜಿ ನಮ್ಮ ಒಂಜಿ ದೇಹ ಬುಡ್ದು ಬೊಕ್ಕೊಂಜಿ ದೇಹ ಪೋಣ ಪೂರೆಲ್ಲ ಮರತ್ತು ಕೊಡ್ಪ ಓಕೆ ನಮ್ಮ ಶಾಶ್ವತ ನಮ್ಮ ದುಂಬುಲೆ ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗಳುಳ್ಳ ನಮಕ್ ಸಾವು ಪನ್ಪುಣ ಇಜ್ಜಿ ಅಂಚಾದ ಭಗವಂತ ಇದನ್ನು ಮುಲ್ಪ ತೆರಿಪಾದ ಕೊರ್ಪೇರೆ ಆತ್ಮತತ್ವದ ಜ್ಞಾನ ಕೊರ್ಪೇರೆ ಇರುವ ಶ್ಲೋಕ ನಮ್ಮ ಪೂರೆಲ್ಲ ಶಾಶ್ವತ ನಮ್ಮ ದುಂಬುಲೆ ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗಳ ಒಪ್ಪ ಅಂಚದು ಭಗವಂತ ಅಲ್ಪ ಅರ್ಜುನ ತೀರ್ಪ ಪಂಡ ಭಗವಂತ ಪೂರೆಲ್ಲ ಗೊತ್ತುಂಡು ಓಕೆ ಅದಕ್ಕೋಸ್ಕರ ನಮ್ಮ ಭಗವದ್ಗೀತೆ ಭಗವಂತನೇ ಪಣ್ಣ ಏನೇ ನಮ್ಮ ಡೈರೆಕ್ಟ್ ಆದ ಸ್ವೀಕಾರವಂತರು ಅಂಚದ ನೆಕ್ಸ್ಟ್ ಅರ್ಜುನ ಪನ್ಪೇರ್ ಓಕೆ ಇದು ಒಂಜಿನೇ ಕರುಣೆಗೆ ಭಗವಂತ ಪಂಡೇರೆ ಈ ಕರುಣೆ ತೋಜಾಡೊಂದಿಜ್ಜಿ ದಯಪಂಡ ದೇಹ ಒಂಜಿ ದಿನ ನಾಶ ಆವಡು ಓಕೆ ದೇಹ ಒಂಜಿ ದಿನ ನಾಶನೇ ಆಪುಡು ಓಕೆ ಅವು ನಾಶ ಆಯರಂದೆ ನುವಾಯ್ನು ಅಂಚದಿ ದೇಹದ ಬಗ್ಗೆ ಚಿಂತನೆ ಮನ್ಪೆರೆ ಬಲ್ಲಿ ಈ ಎಂದು ಕೆರ್ಜಿಲ್ನ ಅಕ್ಲು ಒಂಜಿ ದಿನ ಸೈಪೆರೆ ಅರ್ಜುನ ಕೆರ್ಜಿಲ್ನ ಪ್ರಕೃತಿದ ನಿಯಮಗ ಅನುಸಾರವಾದ ಅಕ್ಲು ಒಂಜಿ ದಿನ ಸೈಪೆರೆ ಏನ್ ಭಗವಂತ
ಅಂಡ ದೇಹಡ್ ಏರ್ ವಾಸ ಮನ್ಪೇರು ಅಕ್ಲೇನ್ ಯಾಪಲ ಕೆರ್ರೆ ಸಾಧ್ಯಜಿ ಅಂಚಾದ ಈ ದುಃಖ ಮನ್ಪೇರ ಬಲ್ಲಿ ಒಯ್ಕಲ ಅನ್ ಭಗವಂತ ಅರ್ಜುನ ಪಂಪೆ ಇತ್ತೆ ನನ ಇತ್ತೆ ಒಂಜಿನೇ ನೆಕ್ ಭಗವಂತ ಉತ್ತರ ಪಂಡೆ ಇತ್ತೆ ನನ ಅರ್ಜುನ ಎಂಜಾಯ್ಮೆಂಟ್ ಇಜ್ಜಿ ಪನೊಂದುಲ್ಲೆ ಅಂಚದ ಇತ್ತೆ ಭಗವಂತ ತೆರಿಪಾವರ ಅರ್ಜುನಗ ಈ ಎಂಜಾಯ್ಮೆಂಟ್ ಗೋಸ್ಕರ ಕೆಲಸ ಮನ್ಪು ಸಕಾಮ ಕರ್ಮನ್ ಮನ್ಪು ಒಂದು ಪಂಪೆ ಓಕೆ ಮುಲ್ಪರ್ದು ಭಗವಂತ ಅರ್ಜುನನ ಒಂಜೆ ಒಂಜೆ ಅರ್ಜುನ 4 ಕಾರಣ ಕೊಡ್ದಿತ್ತೇರೆ ಐನ್ ಮುಲ್ಪ ಈ ಅಧ್ಯಾಯ ಖಂಡನೆ ಮನ್ಪೇರು ಭಗವಂತ ಅಂಚದ ಭಗವಂತ ಪಂಪೇರು ಸ್ವಧರ್ಮಮಪಿ ಚಾಪೇಕ್ಷ ನ ವಿಕಂಪಿತುಮರ್ಹಸಿ ಧರ್ಮ್ಯಾದ್ಯುದ್ಯಾಚಿ ಶ್ರೇಯೋನ್ಯ ಕ್ಷತ್ರಿಯಸ್ಯ ನ ವಿದ್ಯತೆ ಈ ಕ್ಷತ್ರಿಯಾದ್ ಸ್ವಧರ್ಮಡ್ ಪರಿಗಣಿಸನ ಧರ್ಮಗೋಸ್ಕರ ಯುದ್ಧ ಮನ್ಪುನೆಗೆ ಶ್ರೇಯಸ್ಕರವಾಯನ ನಿಕ್ ಬೇತೆ ಕಾರ್ಯ ಒಂಜಿಜ್ಜಿ ಬೇತೆ ಕರ್ತವ್ಯ ಇಜ್ಜಿ ಅಂಚಾದ ನಿಕ್ ಈ ಪಿರವ್ ಜಾರಿಯರ ಅವಕಾಶನ ಇಜ್ಜಿ ಎಂದು ಭಗವಂತ ಪಂಪೆ ಈ ಪಿರವ್ ಜಾರ ಬಲ್ಲಿ ಓಕೆ ಯಾಕಂಡ ಕ್ಷತ್ರಿಯನ ಧರ್ಮ ಇಂಚಿನ ಯುದ್ಧ ಮನ್ಪುನ ಅಂಚಾದ ಈ ಯುದ್ಧ ಮನ್ಪೊಡು ಅಂಚಾದ ಪಂಡ ಭಗವಂತ ಮುಲ್ಪ ತೆರಿಬಾವರೆ ಅರ್ಜುನಗ ಕ್ಷತ್ರಿಯಗ ಯುದ್ಧ ಮನ್ಪುನ ಚಾನ್ಸ್ ಕಮ್ಮಿ ತಿಕ್ಕೊನ ಓಕೆ ಇತ್ತ ಕ್ಷತ್ರಿಯಗ್ ಮಸ್ತ್ ಕಮ್ಮಿ ಅಂಚದ ಏನು ಬುಡ್ರೆ ಬಲ್ಲಿ ನಿಕ್ಕೆ ಚಾನ್ಸ್ ಐನ ಈ ಯುದ್ಧ ಮನ್ಪೋಡಿತ್ತೆ ಓಕೆ ಪಿರವ್ ಜಾರ ಬಲ್ಲಿ ಅಂಚಿನಕ್ಲೆಗೆ ಸ್ವರ್ಗದ ಬಾಕ್ಲು ಓಪನ್ ಆಪನ್ ಓಕೆ ಕ್ಷತ್ರಿಯಗ್ ಓಕೆ ಅಕ್ಲ ಮಡಿನ್ಲ ಏರ ಕ್ಷತ್ರಿಯಗ್ ಒಂಜಿ ಶಾರ್ಟ್ ಕಟ್ ಉಂಡಿಗೆ ಓಕೆ ಕ್ಷತ್ರಿಯ ಧರ್ಮ ಯುದ್ಧ ಅಂಡ ಐಟ್ ಸೋತುಲ್ನ ಓಕೆ ಆ ವ್ಯಕ್ತಿನ ಅಂದು ಆಂಡ್ ಸಾವು ಆಂಡ್ ಓಕೆ ಯುದ್ಧ ಸೈತೇರೆ ಅಕ್ಲಿಗೆ ಡೈರೆಕ್ಟ್ ಅಕ್ಲಿಗೆ ಸ್ವರ್ಗ ತಿಕ್ಕೊಂಡು ಓಕೆ ಒಂದು ಕ್ಷತ್ರಿಯಗೆ ಚಾನ್ಸ್ ಅಂಚದ ಭಗವಂತ ಪನ್ಪೇರು ಅಂಚಿನ ಕ್ಷತ್ರಿಯನಕ್ಲು ಸುಖಿನಕ್ಲು ಅಂಚದಿ ಇಂದು ಮನ್ಪೇರು ಬಲ್ಲಿ ಆಂಡ ಯುದ್ಧ ಮಂತ್ಜಿಂದ ಅವು ಪ್ರಾಬ್ಲಮ್ ಐನ್ ಭಗವಂತ ಮುಲ್ಪ ತೆರಿಪಾವ ಓಕೆ ತುಯಿನ ನಮ್ಮ ನೆಟ್ ಓಕೆ 2ನೇ ಅಧ್ಯಾಯ ನಮ್ಮ ತುಯ 4-5 ಕಾರಣ ಕೊರ್ಪೇರು ಐನ್ ಒಂಜಾದ ಮುಲ್ಪ ಖಂಡನೆ ಮನ್ಪೇರು ಓಕೆ ಫಸ್ಟ್ ದಟ್ ಅರ್ಜುನ ಪನ್ನೆ ಏನ ಫ್ರೆಂಡ್ಸ್ ಬೊಕ್ಕ ಸಂಬಂಧದ ಮಿತ್ತೆ ಹಿಂಗ ಕರುಣೆ ಅಂಚಾದಿ ಅನ್ನ ಯುದ್ಧ ಮನ್ಪುಜಿ ಐನು ಭಗವಂತ ಮುಲ್ಪ ಖಂಡನೆ ಮಂತೇರೆ ಆತ್ಮ ಬೊಕ್ಕ ದೇಹದ ಭಿನ್ನತೆಯನ್ನು ತೆರಿಪಾಯ ವ್ಯತ್ಯಾಸ ಓಕೆ ಆತ್ಮ ಬೊಕ್ಕ ದೇಹದ ಜ್ಞಾನನ್ ಕೊರಿಯರ್ ಆತ್ಮ ತತ್ವದ ಜ್ಞಾನನ್ ಕೊರಿಯರ್ ನಮ್ಮ ಈ ಶರೀರತ್ತೆ ನಮ್ಮ ಆತ್ಮ ನಮ್ಮ ಶಾಶ್ವತವಾಯ ಓಕೆ ಐದು ಬೊಕ್ಕ ಭಗವಂತ ತೆರಿಪಾವರೆ ಇತ್ತೆ ಅದು ಸಂತೋಷ ಇಜ್ಜಿ ಪಂಡೆ ಅಂಚದ ನೆಕ್ಸ್ಟ್ ಪನ್ಪೇರು ಓಕೆ ನಿಕ್ ರಡ್ಡು ತರಡ್ಲ ಪ್ರಯೋಜನ ಓಕೆ ಈ ಗೆಲ್ತನ್ಲ ಪ್ರಯೋಜನ ಈ ಸೋತನ್ಲ ನಿಕ್ ಪ್ರಯೋಜನ ಹತೋ ವಾ ಪ್ರಾಪ್ಸ್ಯಸಿ ಸ್ವರ್ಗಂ ಜಿತ್ವಾ ಭೋಕ್ಷ್ಯಸೆ ಮಹಿಂ ತಸ್ಮಾತ್ ಉತ್ತಿಷ್ಠ ಕೌಂತೇಯ ಯುದ್ಧಾಯ ಕೃತ ನಿಶ್ಚಯ ಭಗವಂತ ಪನ್ಬೇರೆ ನಿಕ್ ರಡ್ಡು ರೀತಿಡ್ಲ ಪ್ರಯೋಜನ ಈ ಯುದ್ಧಡ್ ಗೆಲ್ತಂಡ ಓಕೆ ನಿಕ್ ಹಸ್ತಿನಾಪುರದ ರಾಜ್ಯ ತಿಕ್ಕೊಂಡು ಓಕೆ ಈ ಸುಖವಾದ ಉಪ್ಪುಲೆ ಆ ರಾಜ್ಯ ಓಕೆ ಹಸ್ತಿನಾಪುರದ ಇಡೀ ರಾಜ್ಯ ನಿಕ್ ತಿಕ್ಕೊಂಡು ಓಲ ಸೋತಂಡ ನಿಕ್ ಸ್ವರ್ಗ ಪೋಲಿ ಕ್ಷತ್ರಿಯಗ ಸ್ವರ್ಗ ಡೈರೆಕ್ಟ್ ಬಾತ್ ಓಕೆ ಅಂಚದ ಈ ನಿನ್ನ ಕರ್ತವ್ಯ ನೀ ಮನ್ಪೋಡು ಕ್ಷತ್ರಿಯನ ಕರ್ತವ್ಯ ಇಂಚಿನ ಯುದ್ಧ ಮನ್ಪೋಡು ಅಂಚದ ಆ ಯುದ್ಧಡ್ ಅರ್ಜುನ ವಿನ್ನಾಂಡ ಅರೆಗೆ ಹಸ್ತಿನಾಪುರದ ರಾಜ್ಯ ತಿಕ್ಕೊಂಡು ಕಿಂಗ್ಡಮ್ ಆ ಗದ್ದಿಡ ಅರ್ಜುನ ಕುಲ್ಲು ಐಕೋಸ್ಕರ ಯುದ್ಧ ನಾಡುತ್ತಾನೆ ಅಂಚದು ಯುದ್ಧಡ್ ಸೋತುಂಡ ನಿಕ್ ಸ್ವರ್ಗಗ್ ಪೋಲಿ ಆಂಡ ಈ ಒಂಜಿ ವೇಳೆ ಯುದ್ಧ ಮನ್ಪಂದೆ ಕುಲ್ಲುಂಡ ಅವು ಪಾಪ ಆಪುಂಡು ದಯಪಂಡ ಕ್ಷತ್ರಿಯನ ಧರ್ಮ ಯುದ್ಧ ಮನ್ಪುನ ಕ್ಷತ್ರಿಯ ఆయన ಕರ್ತವ್ಯ ಮಂತಿಜಿ ನಾವು ಒಂಜಿ ಪಾಪ ಓಕೆ ಒಂಜಿ ಪಾಪ ಆಪುಂಡು ಬೊಕ್ಕ ಅವು ಅಪಕೀರ್ತಿ ಕಾರಣ ಆಪುಂಡು ಜನಕ್ಲೆ ನಿನ್ನ ಮಕ್ಕಾರ್ ಮನ್ಪೇರು ಪಂಡ ಅರ್ಜುನ ಎತ್ ಶ್ರೇಷ್ಠವಾಯಿನ ವ್ಯಕ್ತಿ ಪೂರೇರೆಗ್ಲ ಅರ್ಜುನ ಪಣ್ಣ ಓಕೆ ಪಂಡ ದ್ರೋಣಾಚ ಅಕ್ಲ ಪೂರೇರ್ನಲ್ಲ ಪ್ರಿಯವಾಯಿನ ಶಿಷ್ಯ ಓಕೆ ಅಂಚದಾರಿಗೆ ಮಸ್ತ್ ಪುದರ್ ಉಂಡು ಓಕೆ ಜನಕ್ಲ ದಾದ ಪನ್ವೇರು ಆ ಅರ್ಜುನ ಕ್ಷತ್ರಿಯತ್ ಓಕೆ ಅರೆ ಯುದ್ಧ ಭೂಮಿ ಹಿಡಿದು ಬುಡ್ದು ಬಲಿತೇರಿಗೆ ಜನಕ್ಲ ಐನೇ ಫಾಲೋ ಮನ್ಪೇರು ಅಂಚದ್ ಭಗವಂತ ಮುಲ್ಪ ಪನ್ಪೇರು ಅವ್ ನಿನ್ನ ಅಪಕೀರ್ತಿಗ್ ಪಂಡ ಸಾವು ಅಂಡಲ ನಡಪು ಅಂಡ ಅಪಕೀರ್ತಿ ನಿನ್ನ ಪುದರ್ ಪೋಯರ ಬಲ್ಲಿ ಮರ್ಯಾದೆ ಪೋಪುನ ಇಂಚಿನ ಹಾಕೊಂಡು ಸಾವು ಅಲ್ಲ ನಡಪು ಭಗವಂತ ಪನ್ಪೇರು ಅಂಡ ನಿನ್ನ ಮರ್ಯಾದೆ ಪೋಯರ ಬಲ್ಲಿ ಅಂಚಾದೆ ಈ ಯುದ್ಧ ಮನ್ಪೋಡು ಇಜ್ಜಿನ ಓಕೆ ಈ ಯುದ್ಧ ಮಂತಜಿನ ಮೂಜಿ ಕಾರಣ ಆಪುಂಡು ಓಕೆ ಒಂಜಿ ಪಾಪ ಆಪುಂಡು ಬೊಕ ನಿನ್ನ ಮರ್ಯಾದೆ ಪೋಪುಂಡು ಬೊಕ ಜನಕ್ಲೆ ನಿನ್ನ ಮಕ್ಕರ್ ಮನ್ಪೇರು ಎಂದು ಪನ್ಪೇರು ಭಗವಂತ ನಿಕ್ಕೆ ರಡ್ಡು ತರಡ್ಲ ಲಾಭನಿ ಯುದ್ಧ ಮಂತನ ಮಂತಜಿನ ಮಾತ್ರ ಅವು ಪಾಪ ಆಪುಂಡು
ಮಂತುಂಡ ವಿನ್ನಾಂಡ ಹಸ್ತಿನಾಪುರದ ರಾಜ್ಯ ತಿಕ್ಕೊಂಡು ಐಟು ಸುಖವಾದ ಪೊಲಿ ಸೋತುಂಡ ಸ್ವರ್ಗ ಡೈರೆಕ್ಟ್ ಕ್ಷತ್ರಿಯ ಓಕೆ ಆ ಬಾಕ್ಲು ಓಪನ್ ಆದುಕೊಂಡು ಅಂದ್ ಯುದ್ಧ ಮಂತಜಿಂದ ಅವು ಪಾಪ ಹಾಕೊಂಡು ಅಪಕೀರ್ತಿ ಕಾರಣ ಹಾಕೊಂಡು ಜನಕ್ಲಿನ ಮಕ್ಕರ ಮನ್ಪೇರು. ನೆಕ್ಸ್ಟ್ ಭಗವಂತ ನಿಷ್ಕಾಮ ಕರ್ಮ ಯೋಗದ ಬಗ್ಗೆ ಪನ್ಪೇರು. ಓಕೆ ಪನ ಮೂಜಿನೆ ಕೊರ್ದಿತ್ತರ ನಾಲ್ನೆ ಅರ್ಜುನ ಕುಟುಂಬ ನೆತ್ತ. ಓಕೆ ಥರ್ಡ್ 1 ಸೆಕೆಂಡ್ ಕುಟುಂಬ ಸಂಪ್ರದಾಯದ ನಾಶ. ಓಕೆ ಅಜದ ಈ ಭಗವಂತನ ಆಸಕ್ತಿ ತೋಜಡ್ ಇನ್ನು ಮನ್ಪೋಡು ನಿನ್ನ ಕರ್ತವ್ಯನ ಮನ್ಪೋಡ ಇನ್ನು ಮುಲ್ಪ ಭಗವಂತ ತಿರುಪವ. ಓಕೆ ಇಂಚ ಈ ಕರ್ತವ್ಯನ್ ಮನ್ಪೋಡು ಬುದ್ಧಿಯೋಗ ಪಂಡ ಮುಲ್ಪ ಭಕ್ತಿ ಯೋಗನ ಭಗವಂತ ಪನ್ಪೇರೆ. ನಿಷ್ಕಾಮ ಕರ್ಮಯೋಗ ಅಂಚದ ಎಂಚನೇನೈತೆ ಯುದ್ಧ ಮನ್ಪೋಡು ಭಗವಂತ ಪನ್ಪೇರೆ ನಿಷ್ಕಾಮ ಕರ್ಮಯೋಗ ಮನ್ಪೋಡು. ಓಕೆ ಎಂಚ ನೆಟ್ ಸೈನಿಕರು ಓಕೆ ಕೆಲಸ ಮನ್ಪೇರು ಅಂಚನೆ ಕೆಲಸ ಮನ್ಪೋಡು ಭಗವಂತ ಪನ್ಪೇರೆ. ಸುಖ ದುಃಖೇ ಸಮೇ ಕೃತ್ವಾ ಲಾಭೌ ಜಯೌ ತಥೋ ಯುದ್ಧಾಯ ಯುಜ್ಯಸ್ವ ನೈವಂ ಪಾಪಂ ಅವಾಪ್ಸ್ಯಸಿ. ಓಕೆ ಭಗವಂತ ಪನ್ಪೇರೆ ಸುಖ ಬರಡ್ ದುಃಖ ಬರಡ್ ಓಕೆ ಲಾಭ ಆವಡ್ ನಷ್ಟ ಆವಡ್ ಗೆಲ್ಪಡ್ ಸೋಪಡ್ ಐನು ಒಂಜೇ ಲೆಕ್ಕ ಪಂಡದು ಈ ಯುದ್ಧ ಮನ್ಪುನ ನಿನ್ನ ಕರ್ತವ್ಯನ ಮಂತಂಡ ನಿಕ್ ಪಾಪ ಬರ್ಪುಜಿ ನೈವಂ ಪಾಪಂ ಅವಾಪ್ಸಸಿ ನಿಕ್ ಪಾಪ ಬರ್ಪುಜಿ ಎಂಚ ನೆನೆತದೆ ಸುಖ ಬರಡ್ ದುಃಖ ಬರಡ್ ಲಾಭ ಆವಡ್ ನಷ್ಟ ಆವಡ್ ಅಂಚನೆ ಸೋಪಡ್ ಗೆಲ್ಪಡ್ ಇಂಚ ನೆನೆತದೆ ಒಂಜೇ ಸಮಯಕೃತ್ವಾದ ಈ ಯುದ್ಧ ಮಂತಂಡ ನಿಕ್ ಪಾಪ ಬರ್ಪುಜಿ ಭಗವಂತ ಅರ್ಜುನ ತಿರುಪಾವರ್. ಓಕೆ ಆ ರೀತಿ ಮನ್ಪೊಡಿ ಅಂಚಿನಕ್ಲೆಗೆ ಪಾಪ ಬರ್ಪುಜಿ ನೈವಂ ಪಾಪಂ ಅವಾಪ್ಸೆ ಆ ನೆಟ್ ಯುದ್ಧ ಮನ್ಪೋಡು ಭಗವಂತ ಪನ್ಪೇರು. ಓಕೆ ಅಂಡಲ ಭಗವಂತ ಬೊಕ್ಕಲ ಮತ್ತೆ ಡೀಟೇಲ್ ಆದ ಮುಲ್ಪ ತಿರುಪಾವರ್. ಏಷಾ ತೇ ವಿಹಿತಾ ಸಾಂಖ್ಯೇ ಬುದ್ಧಿರ್ ಯೋಗೇ ತ್ರಿಮಾಂ ಶೃಣು ಬುದ್ಧ್ಯಾ ಯುಕ್ತೋ ಯಯಾ ಪಾರ್ಥ ಕರ್ಮ ಬಂಧಂ ಪ್ರಹಾಸ್ಯಸಿ. ಭಗವಂತ ಇತ್ತೆಲ್ಲ ಅರ್ಜುನకు ಅಂತ ಡೀಟೇಲ್ ಆದ ತಿರುಪಾವರ್. ಓಕೆ ಇಡೇ ಮುಟ್ಟ ಈ ಜ್ಞಾನನ ಯಾನು ವಿಶ್ಲೇಷಣಾತ್ಮಕವಾದ ನಿಕ್ ತಿರುಪಾದ ಕೊರಿ. ಓಕೆ ಅಂಡ್ ಇದನ್ನ ಯೋಗದ ರೀತಿ ನಿಕ್ ವಿವರಿಸವೆ ಈ ಅನಿಕೇನ್ಲ ಈ ಇಂಚಿನ ಜ್ಞಾನದ ಕರ್ಮಡ್ ತೊಡಗದಿತ್ತಲ್ಲ ಓಕೆ ಡ್ಯೂಟಿ ತೊಡಗದಿತ್ತಲ್ಲ ಈ ಬಂಧ ನಡೆದು ಮುಕ್ತಾಪ ಅಂದ್ ಭಗವಂತ ತಿರುಪಾವರ್. ಕರ್ಮ ಬಂಧಂ ಪ್ರಹಾಸ್ಯಸಿ ಕರ್ಮ ಬಂಧ ನಡೆದು ಮುಕ್ತಾಪ. ಓಕೆ ಇದು ಆಲ್ರೆಡಿ ಭಗವಂತ ತಿರುಪಾರೆ ಸಾಂಖ್ಯ ಬೊಕ್ಕ ಕರ್ಮಯೋಗದ. ಓಕೆ ಅಂಚಂದ್ರೆ ಇದು ಬುದ್ಧಿ ಐತ ಬಗ್ಗೆ ಇಕ್ಕೇನ್ಲ ಅಂಚಂಡಿ ಕರ್ಮ ಬಂಧ ನಡೆದು ಬಿಡುಗಡೆ ಆಪ ಅಂಚದ್ ಭಗವಂತ ಪನ್ಪೇರು ಎಂಚ ಅಂದ್ ಮನ್ಕೊಡು. ಓಕೆ ಅಂಡ ಯೋಗಡ್ ಓವೇ ನಷ್ಟ ಇಜ್ಜಿ. ಓಕೆ ನಮ್ಮ ಭಗವಂತಗೋಸ್ಕರ ಒಯ್ನ್ ಮನ್ಪ ಅಟ್ ಓವೇ ತರದ ನಷ್ಟ ಬರ್ಪುಜಿ. ನೇಹಾ ವಿಕ್ರಮ ನಾಸೋಸ್ತಿ ಪ್ರತ್ಯವಾಹ್ಯೋ ನ ವಿದ್ಯತೆ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೆ ಮಹತೋ ಭಯಾತ್. ಭಗವಂತ ಪಂತರ ಈ ಭಕ್ತಿ ಮಾರ್ಗಡ್ ಓಕೆ ಮುಲ್ಪ ಬುದ್ಧಿ ಯೋಗ ಪಂಡ ಭಕ್ತಿ ಯೋಗದ ಬಗ್ಗೆ ಭಗವಂತ ತಿರುಪಾವ. ಭಗವದ್ಗೀತಾಡ 4 ಯೋಗದ ಬಗ್ಗೆ ಚರ್ಚೆ ಮಾಡು. ಓಕೆ ಕೆಲವು ಒಂಜಿ ಕರ್ಮಯೋಗ ನಮ್ಮ ಕಾರ್ಯನ ಭಗವಂತಗೋಸ್ಕರ ತೊಡಗಿಸೋಣ. ಓಕೆ ಅವೇ ನಮ್ಮ ಚಟುವಟಿಕೆನ ಭಗವಂತನ ಇಟ್ಟು ಇನ್ನು ಮಂತನ ಈಕೆ ಕರ್ಮಯೋಗ ಅಂತ ಪನ್ಪೇರು. ಅವು ಕಾರ್ಯ ಬೊಕ್ಕ ಧ್ಯಾನ ಯೋಗ ಧ್ಯಾನದ ಥ್ರೂ ಭಗವಂತ ಕನೆಕ್ಟ್ ಮಂತನ ಐಕೆ ಧ್ಯಾನ ಯೋಗ ಅಂತ ಪನ್ಪೇರು. ಬೊಕ್ಕ ಜ್ಞಾನದ ಥ್ರೂ ಕನೆಕ್ಟ್ ಮಂತಂಡ ಐಕೆ ಜ್ಞಾನ ಯೋಗ ಅಂತ ಪನ್ಪೇರು. ಭಕ್ತಿದ ಥ್ರೂ ಕನೆಕ್ಟ್ ಮಂತಂಡ ಐಕೆ ಭಕ್ತಿ ಯೋಗ ಅಂತ ಪನ್ಪೇರು. ಅಂಚದ ಭಗವಂತ ಮುಲ್ಪ ಪನ್ಪೇರು ಈ ಪರಿಶ್ರಮಡ್ ನಿಕ್ ನಷ್ಟವಾವಡ್ ಕುಗ್ಗುನಾವಡ್ ಇಜ್ಜಿ ಈ ಮಾರ್ಗಡ್ ಸಾಧಿಸೈನ ಸ್ವಲ್ಪ ಪ್ರಗತಿಲ ಮನುಷ್ಯನ ಮಲ್ಲ ಭಯಡ್ದು ಪಾರ್ ಮನ್ಪುಣಿಯ ಈ ಭಕ್ತಿದ ನೆಟ್ ನಷ್ಟ ಪನ್ಪುನೆ ಜಂಚದ ಈ ಭಕ್ತಿಡ್ ನೆಟ್ ಧರ್ಮ ಮಾರ್ಗಡ್ ದುಂಬು ಪೋಲ ಪಂಡ ಈ ವರ್ಣಾಶ್ರಮ ಪದ್ಧತಿ ಎಂಚಿನೋಡು ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಗೃಹಸ್ಥ ಬ್ರಹ್ಮಚಾರಿ ಗೃಹಸ್ಥ ವಾನಪ್ರಶ್ನ ಸನ್ಯಾಸ ಈ ಪದ್ಧತಿ ಪೂರ ಉಂಡು ಐತ ಉದ್ದೇಶ ಎಂಚಿನ ನಮ್ಮ ಭಗವಂತನ ಭಕ್ತಿ ಸೇವೆನ
ನಿರತರಾಪಣ ಅಂಚಾದ ಈ ನೆಟ್ ಈ ಧರ್ಮದ ಮಾರ್ಗಡೆ ಬತ್ತಂಡ ದುಂಬು ಪೋಯಣ ಐಟ್ ನಿಕ್ ನಷ್ಟ ಪನ್ಪುನ ಇಜ್ಜಿ ನೆಟ್ ಚೂರು ಪ್ರಗತಿ ಸಾಧಿಸಲೆ ಅವಗೆ ಅಕ್ಲು ಮಲ್ಲ ಭಯಡ್ದೆ ಪಾರಾಪೆ ಇರು ಭಗವಂತನ ಆಶ್ರಯನೆ ಗ್ರಹಣ ಮನ್ಪೇರೆ ಅಕ್ಲು ಮಲ್ಲ ಭಯಡ್ದೆ ಪಾರಾಪೆ ಮುಲ್ಪ ಪನ್ಪೇರೆ ಸ್ವಲ್ಪಂ ಅಪಿಯಸ್ಯ ಧರ್ಮಸ್ಯ ಏರ್ ಧರ್ಮದ ಮಾರ್ಗಡೆ ಚೂರು ದುಂಬು ಪೇಪೇರೆ ಅಕ್ಲು ಮಲ್ಲ ಭಯಡ್ದೆ ಪಾರಾಪೆ ಮಲ್ಲ ಭಯಡ್ದೆ ಪಂಡ ಆಚಾರ್ಯ ತಿರುಪವ್ರ ಮಲ್ಲ ಭಯ ಇಂಚಿನ ಪಂಡ ನಮ್ಮ ಪಿರ ನಮಕಿತ್ತೆ ನಮ್ಮ ಪೂರೆಲ್ಲ ಮನುಷ್ಯ ಜನ್ಮಡುಲ್ಲ ಓಕೆ ಅಂಡ ನಮ್ಮ ಪಿರ ಬೇತೆ ಪ್ರಾಣಿಯೋನಿಗೆ ಬೂರುನ ಅವೇ ಮಲ್ಲ ಭಯ ಅಂಜದ ಈ ನಮ್ಮ ಭಕ್ತಿದ ನೆಟ್ಟಿಂದು ಆಡು ಈ ಭಕ್ತಿ ಸೇವೆಡೆ ನಿರತರಾಂಡ ನಾವು ಪೂರ ಭಯರ್ದು ಪಾರಾಪ ಇನ್ನು ಮುಲ್ಪ ಭಗವಂತ ತಿರುಪವೆ ಅಂಜದ ಯೋಗಡೆ ಉವ್ವೇ ನಷ್ಟ ಇಜ್ಜಿ ಓಕೆ ಇತ್ತ ಅರ್ಜುನನ ಲಾಸ್ಟ್ ಪ್ರಶ್ನೆ ಇತ್ತು ಓಕೆ ಹೋ ಅರೆಗೆ ನಿರ್ಧಾರ ಮನ್ಪೆರ ಆಪುಜಿ ಓಕೆ ಅಂಚದ ಬುದ್ಧಿವಂತಿಕೆ ಒಂಜೇ ಗುರಿ ಬೊಕ್ಕ ಆಕ್ಲಿಗೆ ರಡ್ಡು ಶಾಖೆ ಉಂಡು ಬಹುಶಾಖ ಐನ್ ಭಗವಂತ ಮುಲ್ಪ ತೆರಿಪಾವೆ ಭಗವಂತ ಪನ್ಪೆರೆ ವ್ಯವಸಾಯಾತ್ಮಿಕ ಬುದ್ಧಿರ್ ಏಕೇಹ ಕುರುನಂದನ ಬಹುಶಾಖಾಹ್ಯನಂತಶ್ಚ ಬುದ್ಧಯೋ ಅವ್ಯವಸಾಯಿನ ಭಗವಂತ ಪನ್ಪೆರೆ ಈ ಮಾರ್ಗಡ್ ಇಪ್ಪು ನಕ್ಲು ದೃಢ ಸಂಕಲ್ಪ ಹೊಂದು ನಕ್ಲ ಅವಡು ಅಕ್ಲು ಹೊಂದುದುಪ್ಪೇರೆ ಅಕ್ಲ ಗುರಿ ಒಂಜೆ ಅಕ್ಲ ನಿಶ್ಚಯ ಸ್ವಭಾವ ಇಜ್ಜಿಲ್ಲ ಬುದ್ಧಿಗೆ ಅನೇಕ ಶಾಖೆ ಉಪ್ಪುಂಡು ಬಹುಶಾಖ ವ್ಯವಸಾಯ ಪಂಡ ಏರ್ನ 1 ಪಾಯಿಂಟೆಡ್ ಇಂಟೆಲಿಜೆನ್ಸ್ ಉಪ್ಪುಂಡು ಅಕ್ಲ ವ್ಯವಸಾಯಾತ್ಮಿಕ ಬುದ್ಧಿ ಆದುಪ್ಪುಂಡು ಅಂಡ ಅಕ್ಲ ಬುದ್ಧಿ ಏನ ಸುಮಾರು ಬ್ರಾಂಚ್ ಇಡಂದು ಆಪುಂಡು ಅಕ್ಲಿಗೆ ಬಹುಶಾಖ ಅಂತ ಪನ್ಪೇರು ಅಂಚದ ಈ ಆ ನೆಟ್ ಇಂದು ಮನ್ಪುಲ ಈ ಗೊಂದಲಾಗ ಬೂರೋರ್ಚಿನ ಭಗವಂತ ಪನ್ಪೇರು ಓಕೆ ಅಂಚದ ಆ ಬುದ್ಧಿಹೀನಿಯರು ದಾದ ಮನ್ಪೇರೆ ಅಕ್ಲು ವೇದದ ಅನುಯಾಯಿ ನಕ್ಲು ಓಕೆ ಇನ್ನು ಭಗವಂತ ಸ್ವಲ್ಪ ತೀರಿಪಾವರು ಅಂಚದ ಅಕ್ಲೆ ವೇದದ ಅಲಂಕಾರಿಕ ಶಬ್ದಲಿಗೆ ಅಕ್ಲೆ ಆಸಕ್ತರಾಪೆರಿಗೆ ಓಕೆ ಐಟ್ ಇಂದ್ರಿಯ ತೃಪ್ತಿ ಭೋಗ ಭೌತಿಕ ಐಶ್ವರ್ಯದ ಬಗ್ಗೆ ಅಕ್ಲೆ ಮಸ್ತ್ ಆಸಕ್ತರಾದಪ್ಪ ಇನ್ನು ಮುಲ್ಪ ಭಗವಂತ ತಿರುಪಾವೆ ನೆಕ್ಸ್ಟ್ ಓಕೆ ಕರ್ಮದ ಬಗ್ಗೆ ಭಗವಂತ ಪನ್ಪೇರು ಓಕೆ ನಮ್ಮ ಫಲಿತಾಂಶನ ಭಗವಂತ ಬೋಡ್ದು ಓಕೆ ಮುಲ್ಪ ಪಿಕ್ಚರ್ ತೋಜು ನಿಗ್ಲೆಗ ಸ್ಟೂಡೆಂಟ್ ನಕ್ಲಿ ದಾದ ತೂವೊಂದುಲ್ಲೇರು ರಿಸಲ್ಟ್ ತೂವೊಂದುಲ್ಲೆ ಓಕೆ ಭಗವಂತ ಈ ನಿಷ್ಕಾಮ ಕರ್ಮಯೋಗದ ಅಭ್ಯಾಸ ಮನ್ಪುನೇನೆ ಅರ್ಜುನಗ ತಿರುಪಾವೊಂದುಲ್ಲೆ ಓಕೆ ಅಕ್ಲೆ ರಿಸಲ್ಟ್ ತೂವೊಂದುಲ್ಲೇರು ಅಂಚದ ನಮ್ಮ ಎಂಚ ಕೆಲಸನ ಮನ್ಪೋಡು ಒಂದು ಭಗವಂತ ಪನ್ಪೋಡು ಕರ್ಮಣ್ಯೇವಾಧಿಕಾರಸ್ತೆ ಮಾ ಫಲೇಷು ಕದಾಚನ ಮಾ ಕರ್ಮ ಫಲ ಹೇತುರ್ಭುರ್ ಮಾತೆ ಸಂಗೋಸ್ತ್ವ ಕರ್ಮಣಿ ಭಗವಂತ ಪನ್ಪೇರು ಕರ್ಮಣ್ಯೇ ವಾಧಿಕಾರಸ್ತೆ ಪಂಡ ನಮಕ್ ಕೆಲಸ ಮನ್ಪೇರೆ ಅಧಿಕಾರ ಉಂಟು ಅಂಡ ಫಲಕ್ ನಮ ಕೋಲ ಅಧಿಕಾರ ಇಜ್ಜಿ ಫಲದ ಬಗ್ಗೆ ನಮಗ್ ಹಕ್ಕಿಜ್ಜಿ ಓಕೆ ಕರ್ಮಣ್ಯೇ ವಾಧಿಕಾರಸ್ತೆ ಓಕೆ ಹೆಚ್ಚಿನಾಗಿ ಪನ್ಪೇರೆ ಭಗವಂತ ಪನ್ಪೇರಿಗೆ ಕರ್ಮ ಮನ್ಪೋಡು ಓಕೆ ಅಂಡ ಭಗವಂತ ಮುಲ್ಪ ಇರಿಪಾವರೆ ಭಗವದ್ಗೀತೆಯಲ್ಲಿ ಎಂಚ ಕರ್ಮ ಮನ್ಪೋಡು ಎಂಚ ಕರ್ಮ ಮಂತನ ನಮ್ಮ ಭಕ್ತನ ಅರ್ಥ ವಿದೈ ಬರ್ಪ ಕರ್ಮಣ್ಯೇ ವಾಧಿಕಾರಸ್ತೆ ನಮ್ಮ ಕೆಲಸ ಮನ್ಪನ ಅಧಿಕಾರ ಉಂಟು ಅಂಡ ನಮಕ್ ಫಲತ ಅಧಿಕಾರ ಇಜ್ಜಿ ಮಾ ಫಲೇಶು ಕದಾಚನ ಭಗವಂತ ಪನ್ಪೇರೆ ಈ ಫಲದ ಬಗ್ಗೆ ಇಂದು ಮನ್ಪೋಡ್ಸಿ ನಿಕ್ ಅಧಿಕಾರ ಇಜ್ಜಿ ಫಲದ ಬಗ್ಗೆ ನಿಕ್ ಹಕ್ಕಿಜ್ಜಿ ಭಗವಂತ ಪನ್ಪೇರೆ ಕೆಲಸ ಮನ್ಪನ ಅಧಿಕಾರ ಉಂಟು ಅಂಚದ ಭೌತಿಕ ಫಲಿತಾಂಶಗಳಿಗಾಗಿ ಮಾತ್ರವಲ್ಲದೆ ಆಧ್ಯಾತ್ಮಿಕ ಫಲಿತಾಂಶಗಳನ್ನು ಸಹ ಜಗತ್ತಿನಲ್ಲಿ ನಡೆಸಲಾಗುತ್ತೆ ಪಣ ಈ ಜಗತ್ತದ ಖಾಲಿ ಭೌತಿಕ ಫಲಿತಾಂಶಗೋಸ್ಕರ ಮಾತ್ರ ಅತ್ತಂದೆ ಆಧ್ಯಾತ್ಮಿಕ ಫಲಿತಾಂಶಗೋಸ್ಕರಲ ಈ ಜಗತ್ತದ ನಮ್ಮ ಕೆಲಸ ಮನ್ಪೇರ ಹೆಣ್ಣು ಮುಲ್ಪ ಪನ್ಪೇರು ಓಕೆ ಅವು ದಾದ ಪಂಡ ಆಧ್ಯಾತ್ಮಿಕ ಜ್ಞಾನನ ಅಭ್ಯಾಸ ಮನ್ಪುಣೆ ಅವು ನಮ್ಮನ್ ದಾದ ಪಂಡು ಶುದ್ಧೀಕರಣ ಮನ್ಪುಣು ನಮ್ಮನ ಭೌತಿಕ ಸ್ಥಿತಿ ಇರದೆ ನಮ್ಮನ ಆತ್ಮದ ಲೆವೆಲ್ಗೆ ಕನಪು ಓಕೆ ಯಾಕೆ ನಮ್ಮ ಇಂಚ ಕೆಲಸ ಮನ್ಪೋಡು ಪಂಡದ ಮುಲ್ಪ ಭಗವಂತ ತಿರುಪ ರಡ್ಡು ತರಿಕಡ ಪನ್ಪೆರೆ ಕ್ರಿಯೆಯ ಉದ್ದೇಶವು ಬುದ್ಧಿವಂತಿಕೆಯಿಂದ ಬೆಳೆಯುವುದು ಮತ್ತು ಹಣ್ಣುಗಳನ್ನು ಸ್ವಾಧೀನಪಡಿಸಿಕೊಳ್ಳುವುದು ಮಾತ್ರವಲ್ಲ
ಓಕೆ ಕ್ರಿಯೆದ ಉದ್ದೇಶ ಬುದ್ಧಿವಂತಿಕೆರ್ದು ಬೊಳೆಪುಂಡು ಅಂಡ ಆ ಫಲತ ಸ್ವಾಧೀನ ಇಂದು ಮನ್ಪುನ ಮಾತ್ರ ಅತ್ ಓಕೆ ಫಲತ ಬಗ್ಗೆ ನಮಕೊಂದು ಇಜ್ಜಿ ನಮಕ್ ಹಕ್ಕಿಜ್ಜಿ ನಮಕ್ ಕರ್ಮ ಮನ್ಪೆರೆ ಅಧಿಕಾರ ಓಕೆ ಇತ್ತೆ ಸ್ಟೂಡೆಂಟ್ ಪಿಕ್ಚರ್ ಕ್ಲಿಯರ್ ಈ ಸ್ಟೂಡೆಂಟ್ ಓಕೆ ಅಕ್ಲೆಗ್ ಎಕ್ಸಾಮ್ ಬರೆಪುನ ನೋಡು ಓಕೆ ಓದು ಬತ್ತೆ ಎಕ್ಸಾಮ್ ಬರೆವಳಿ ಅಂಡ ರಿಸಲ್ಟ್ ಅಕ್ಲ ಕೈಟಿಜ್ಜಿ ಕ್ವಶನ್ ಪೇಪರ್ಲ ಅಕ್ಲ ಕೈಟಿಜ್ಜಿ ಓಕೆ ಅಕ್ಲೆಗೆ ಎಕ್ಸಾಮ್ ಬರೆಪುನ ಅಧಿಕಾರ ಉಂಟು ಓಕೆ ಎಕ್ಸಾಮ್ ಎಂಚಿನೊಪ್ಪು ಅಂಡ ಅಕ್ಲೆ ರಿಸಲ್ಟ್ ಬಗ್ಗೆ ಚಿಂತನೆ ಮನ್ಪೆರೆ ಬಲ್ಲಿ ಅಂಚಿನ ಅಕ್ಲೆ ಸರಿಯಾದ ಅಕ್ಲೆ ಪ್ರಿಪೇರ್ ಆಯರ್ ಆಪುಜಿ ಪಂಡ ಅಕ್ಲೆ ತುಲೆ ರಾನ ಸ್ಟೂಡೆಂಟ್ ಉಪ್ಪೇರು ಅಕ್ಲೆ ಇತ್ತೆ ಅಂಚಿನ ಎನ್ನಂಡ ಓಕೆ ಯಾನ ಎಕ್ಸಾಮ್ ಪಾಸ್ ಆವೇನ ಫೇಲ್ ಆವೇನ ಅಂಚಿನ ಎನ್ನಂಡ ఒక అక్లి ఆపల గొందలడుపారు అక్లిಗೆ ಸರಿಯಾದ ಪ್ರಿಪೇರ್ ಆಪುಜಿ ಅಂಚದ ಅರ್ಜುನ್ ಈ ಗೊಂದಲಗ ಬೋರೊರ್ಚಿ ಈ ನಿನ್ನ ಕೆಲಸ ನೀ ಮನ್ಪುಲ ಕರ್ಮನ್ನೇ ವಾದಿಕಾರಸ್ತೆ ನಿಕ ಇಂದು ಯುದ್ಧ ಮನ್ಪುನ ನೋಂಡು ಅಂಡ ಈ ಫಲದ ಬಗ್ಗೆ ಅಫಲ ಅನ್ನು ಮನ್ಪುಜಿ ಇಂದು ಇದೇನ ಭಗವಂತ ನಿಷ್ಕಾಮ ಕರ್ಮಯೋಗ ಇದೇನ ಅರ್ಜುನಗ ಭಗವಂತ ತಿರಿಪಾವೆ ಓಕೆ ನಮ್ಮ ಕರ್ಮ ಫಲಗಳಿಗೆ ನಮಗೆ ಹಕ್ಕಿಲ್ಲ ಓಕೆ ಫಲಕ್ಕೆ ನಮ್ಮ ಯಾಪಲ ಅಂದು ಅನ್ಪಂಡದು ಏನೇರ ಬಲ್ಲಿ ಫಲಿತಾಂಶಕ್ಕಾಗಿ ಒಬ್ಬರು ಕಾಳಜಿ ವಹಿಸುವುದಿಲ್ಲ ಎಂಬುದು ಅಪ್ರಸ್ತುತವಾಗುತ್ತದೆ ಅದು ನಮ್ಮನ್ನು ಪ್ರೇರೇಪಿಸುವ ಫಲಿತಾಂಶವಾಗಿದೆ ಮತ್ತು ನಾವು ನಿರ್ದಿಷ್ಟ ಫಲಿತಾಂಶವನ್ನು ಬಯಸಿದರೆ ಅದು ತಪ್ಪಲ್ಲ ಒಂಜಿ ಇಚ್ಛೆ ಮನ್ಪಲ್ಲಿ ಅಂಡ ಇಟ್ಟು ನಮ್ಮ ಆಸಕ್ತ ಅದು ಬುಡ್ರೆ ಬಲ್ಲಿ ಓಕೆ ಇತ್ತು ತಿಕ್ಕು ಓಕೆ ನಾನು ಎಡ್ಡೆ ಪ್ರಿಪೇರ್ ಆವೆ ಎಂಕೆ ಎಡ್ಡೆ ಮಾರ್ಕ್ ತಿಕ್ಕೋಡು ಅಂಡ ಇಟ್ಟು ನಮ್ಮೊಂದು ಇತ್ತು ತಿಕ್ಕಿ ಈತೆ ತಿಕ್ಕೋಡು ಅಂಚೆಂದು ಮನ್ಪೇರಲ್ಲಿ ನಮ್ಮ ಎಡ್ಡೆ ರೀತಿ ಮನ್ಪೋಡು ಓಕೆ ನಮಕ್ ಕರ್ಮ ಮನ್ಪೆರೆ ಅಧಿಕಾರ ಉಂಡು ಅಂಡ ಫಲದ ಬಗ್ಗೆ ನಮಕ್ ಹಕ್ಕಿಜ್ಜಿ ನಾವು ನಮ್ಮ ಕರ್ತವ್ಯವನ್ನು ಕೇವಲ ಫಲಿತಾಂಶಕ್ಕಾಗಿ ಮಾಡುವುದಿಲ್ಲ ಓಕೆ ಆದರೆ ನಾವು ನಮ್ಮ ಕರ್ತವ್ಯವನ್ನು ಮಾಡುತ್ತೇವೆ ಏಕೆಂದರೆ ಆ ಮೂಲಕ ನಮಗೆ ಶುದ್ಧೀಕರಣ ಮತ್ತು ಪ್ರಕಾಶ ಸಿಗುತ್ತದೆ ಎಂದು ನಮಗೆ ತಿಳಿದಿದೆ ನಮ್ಮ ಶುದ್ಧೀಕರಣ ನಮ್ಮ ಕರ್ತವ್ಯನ ಮನ್ಪೋಡು ಮಲ್ಪ ಭಗವಂತ ತಿರ್ಪಾಡು ನೆಕ್ಸ್ಟ್ ರಡ್ ತರದ ವೈರಾಗ್ಯಡ ನೆಟ್ ಪನ್ಪೇರು ಭಗವಂತ ಒಂಜನೆ ಹಂತ ಬೊಕ ರಡ್ನೆ ಹಂತ ಓಕೆ ಒಂಜನೆ ಹಂತ ಇಚ್ಛೆ ಮಾಡ ಇಂಕ ಒಂಜನೆ ಹಂತದ ವೈರಾಗ್ಯ ರಡ್ ಪ್ರಕಾರದ ವೈರಾಗ್ಯ ಉಂಟು ಒಂಜನೆ ಹಂತದ ವೈರಾಗ್ಯ ಪಂಡ ಇಂಕ ಫಲಿತಾಂಶದ ಆಸಕ್ತಿ ಇಚ್ಛೆ ಓಕೆ ರಡ್ನೆ ಹಂತದ ನಿಮ್ಮ ಫಲಿತಾಂಶವನ್ನು ನೀವು ಉತ್ಪಾದಿಸುತ್ತಿದ್ದೀರಿ ಅಥವಾ ಕಾರಣ ಎಂದು ಭಾವಿಸಬೇಡಿ ಒಂಜಿನೇದ ಇಂಕ ಫಲಿತಾಂಶ ಆಸಕ್ತಿ ಇಜ್ಜಿ ಪಂಡ ಯಾನ ಕೆಲಸ ಎನ್ನ ಮಸ್ತ್ ನೆಟ್ ಬಂತ ಫಲ ಬರಂದೆ ಒಪ್ಪಡ ಭಗವಂತ ಗೊಡ್ಡು ಓಕೆ ಇದು ಫಸ್ಟ್ ಕ್ಲಾಸ್ ವೈರಾಗ್ಯ ಓಕೆ ಒಂಜಿನ ಹಂತದ ಓಕೆ ಅಂಚೆ ನಮ್ಮ ಕೆಲಸ ಮನ್ಪಡೆ ಫಲದ ಬಗ್ಗೆ ನಮ್ಮ ಚಿಂತನೆ ಮನ್ಪೆರವಲ್ಲಿ ನಮ್ಮ ಕಾರ್ಯನ ಸರಿಯಾದ ಮನ್ಪೋಡು ನಮ್ಮ ಕರ್ಮನ ನಮ್ಮ ಸರಿಯಾದ ಮನ್ಪೋಡು ಓಕೆ ಫಲದ ಬಗ್ಗೆ ನಮ್ಮ ಚಿಂತನೆ ಮನ್ಪೆರವಲ್ಲಿ ಎಡ್ಡೆಗೆ ಎಡ್ಡೆ ಫಲ ತಿಕ್ಕೊಂಡು ಹಾಲಿಗೆ ಹಾಲು ಫಲ ತಿಕ್ಕೊಂಡು ನಮ್ಮ ಐತ ಬಗ್ಗೆ ಚಿಂತನೆ ಮನ್ಪೆರವಲ್ಲಿ ಅದ ರಡ್ನೆ ಹಂತದ ವೈರಾಗ್ಯ ನಮ್ಮ ಫಲಿತಾಂಶನ ಉತ್ಪಾದನೆ ನಮ ಮಂತೊಂದುಲ್ಲ ಬೊಕ ಐ ಕಾರಣ ಪಂಡದು ನಮ ಭಾವಿಸಾಯರ್ ಬಲ್ಲಿ ಓಕೆ ಮುಲ್ಪ ನೆಕ್ಸ್ಟ್ ಭಗವಂತ ತಿರುಪವೆ ಮಾ ಕರ್ಮ ಫಲ ಹೇತುರ್ವೂರ್ ಒರಿಯೆ ಆಯನ ಯಾನ್ ಫಲನ ಉತ್ಪಾದನೆ ಮನ್ಪೆ ಆಯ ಭಾವಿಸಾಯರ್ ಬಲ್ಲಿ ಓಕೆ ಮಾ ಕರ್ಮ ಫಲ ಹೇತುರ್ಭೂರ್ ಓಕೆ ನೆತ್ತ ಅರ್ಥ ನಮ್ಮ ಫಲಿತಾಂಶನ ಏಕೈಕ ಕಾರಣ ಪಂಡದ ಭಾವಿಸಾಯರ್ ಬಲ್ಲಿ ನಮನೆ ಯಾನೇ ಒರಿಯೆ ಈ ನೆಕ್ ಕಾರಣ ಪಂಡದ ಭಾವಿಸಾಯರ್ ಬಲ್ಲಿ ಈ ರೀತಿ ಒರಿಯೆ ಬೇರ್ಪಂಚನೆ ಒರಿಯುದು ಅಜದ ಮಾತೆ ಸಂಗೋಸ್ತ ಅಕರ್ಮಣಿ ಕಾರ್ಯ ಮಾಡುವುದಕ್ಕೆ ಆಸಕ್ತಿ ಇರಬಾರದು ಕಾರ್ಯ ಮನ್ಪರೆ ಆಸಕ್ತಿ ಬರಬಲ್ಲದು ಪಂಡ ಎಂಚ ಪಂಡ ಇತ ಯಾನ ಎಂಕ ಈತ್ ಯಾನ್ ನೆನೆತ್ತಿನ ರಿಸಲ್ಟ್ ತಿಕ್ಕು ತಿಕ್ಕಜಿನ ಓಕೆ ತಿಕ್ಕ ಅಂದ್ ಬೊಕ್ಕೆ ಅಂದಾಯ ಕೆಲಸ ಮನ್ಪಡ ಅಂಚೆ ಆಪಲ್ ಎನ್ನೇರ ಬಲ್ಲಿ ನಮ್ಮ ಆ ನೆಟ್ ಓಕೆ ಫಲದ ಬಗ್ಗೆ ಇಂದು ಮನ್ಪಂದೆ ನಮ್ಮ ಕರ್ತವ್ಯ ಮನ್ಪೋಡು ಐದು ಪಂಡ ರಿಸಲ್ಟ್ ಬರ್ಪುಜಿ ಪಂಡದ ಐದು ನಾವು ಪಿರ ಜಾರಿಯರ ಬಲ್ಲಿ ಐನ ಮುಲ್ಪ ತಿರುಪಾವರೆ ನಾವು ನಿಷ್ಕ್ರಿಯತೆಗೆ ಆಸಕ್ತಿ ಇಡಬಾರದು ಏಕೆಂದರೆ ಕ್ರಿಯೆಯು ನಮ್ಮನ್ನು ಶುದ್ಧೀಕರಿಸುತ್ತದೆ ನಮ್ಮ ಕೆಲಸ ಮನ್ಪುನೇರ್ದವರ ನಮ್ಮ ಶುದ್ಧಿ ಆಪು ಓಕೆ ಐನ ಮುಲ್ಪ ತಿರುಪಾವರೆ ಅಂಚಿನ ಕೆಲಸ ನಮ್ಮನ್ನು ಶುದ್ಧಿ ಮನ್ಪುಂಡು ಕೃಷ್ಣನೊಂದಿಗೆ ಸಂಪರ್ಕ ಸಾಧಿಸುವುದು ಅತ್ಯುನ್ನತ ಗುರಿಯಾಗಿದೆ
ನಮ್ಮ ಪ್ರಯತ್ನವು ಕೃಷ್ಣನನ್ನು ಸಂತೋಷಪಡಿಸುತ್ತದೆ, ಸೇವೆ ನಮ್ಮನ್ನು ಶುದ್ಧೀಕರಿಸುತ್ತದೆ ಮತ್ತು ಸ್ವಾತಂತ್ರ್ಯಗೊಳಿಸುತ್ತದೆ. ಪಣ ಜೀವನದ ಗುರಿ ಎಂಚಿನ ಭಗವಂತನೊಟ್ಟಿಗೆ ನಮ್ಮ ಸಂಪರ್ಕನ ಸಾಧನೆ ಮನ್ಪುಣ. ನಮ್ಮ ಪ್ರಯತ್ನ ಭಗವಂತನ ಸಂತೋಷಪಡಿಸು ಅಂಚೇರ ಕರ್ತವ್ಯ ಮನ್ಪೇರೆ ಅಕ್ಲ ಭಗವಂತ ಮಸ್ತ್ ಸಂತುಷ್ಟಿ ಆಪೇರೆ. ಓಕೆ, ಅಂಚ ಅಕ್ಲ ಶುದ್ಧಿ ಆಪೇರೆ, ಅಕ್ಲ ಆಂತರಿಕ ಶುದ್ಧಿ ಪ್ರಾರಂಭ ಆಪನು ಬೊಕ್ಕ ಅಕ್ಲ ಸ್ವಾತಂತ್ರ್ಯ ರಾಪೇರೆ ಈ ನೆತ್ತ ಇದನ್ನು ತಿರುಪಾರ. ನೆಕ್ಸ್ಟ್ ಭಗವಂತ ತೆರಿಪಾವರೆ ಓ ಕರ್ಮಗ ಪ್ರತಿಕ್ರಿಯೆ ಇಜ್ಜಿ ಏನ್ ಭಗವಂತ ಮುಲ್ಪ ತೆರು. ಬುದ್ಧಿಯುಕ್ತೋ ಜಹಾತಿ ಹಾ ಉಭೇ ಸುಕೃತ ದುಷ್ಕೃತೆ ತಸ್ಮಾತ್ ಯೋಗಾಯ ಯುಜ್ಯಸ್ವ ಯೋಗ ಕರ್ಮಸು ಕೌಶಲಂ. ಭಗವಂತ ಪಂಪೇರೆ ಭಕ್ತಿ ಸೇವೆಡಿ ಏರು ನಿರತರಾದುಪ್ಪೇರೆ ಭಗವಂತನ ಸೇವೆ. ಓಕೆ, ಭಕ್ತಿ ಸೇವೆ ಪಂಡ ಭಗವದ್ಗೀತೆದ ಅಧ್ಯಯನ ಮನ್ಪುನ, ಭಗವಂತನ ಪುದರ್ಲೆಪ್ಪುಣ, ಭಗವಂತನ ಸೇವೆ ಅನ್ಪುಣ. ಓಕೆ, ಭಗವಂತನ ಬಗ್ಗೆ ಕೇನುನ ನುಪುರ ಭಕ್ತಿ ಯೋಗ ಅಂಚದ ಮುಲ್ಪ ಭಗವಂತ ತುಲೆ ಮಸ್ತ್ ಇಂಪಾರ್ಟೆಂಟ್. ಭಗವಂತ ಪನ್ಪೇರೆ ಏರ ಭಕ್ತಿ ಸೇವೆಡ್ ಮುಲ್ಪ ಬುದ್ಧಿಯುಕ್ತೋ ಜಹಾತಿ. ಬುದ್ಧಿವಂತ ವ್ಯಕ್ತಿ ಭಕ್ತಿ ಯೋಗಡ ನಿರತರಾಪ. ಬುದ್ಧಿಯುಕ್ತೋ ಜಹಾತಿ ಉಭೇ ಸುಕೃತ ದುಷ್ಕೃತೆ. ಭಕ್ತಿ ಸೇವೆಡ್ ನಿರತನಾಯನಾಯ್ ಈ ಜನ್ಮಡೆ ಉಭೇ ಸುಕೃತ ದುಷ್ಕೃತ ಎಡ್ಡೆ ಬೊಕ್ಕ ಹಾಲು. ಸುಕೃತ ಪಂಡ ಎಡ್ಡೆ, ದುಷ್ಕೃತ ಪಂಡ ಹಾಲು. ಅಕ್ಲೆ ಸುಕೃತ ದುಷ್ಕೃತ ದೂರ ಮನ್ಪೇರು. ಭಕ್ತಿ ಸೋಯವೆಡೆ ಏರು ನಿರತರ ಆಪೇರು ಅಕ್ಲೆ ಎಡ್ಡೆ ಹಾಲನ್ನು ಈ ಜನ್ಮಡೆ ನು ಮನ್ಪೇರು ಅಂಚಾದ ಭಗವಂತ ಪನ್ಪೇರು. ಅಂಚಾದ ಈ ಯೋಗನ ಪಡೆಯಲೆ ಶ್ರಮಿಸಲ ಅವೇ ಕರ್ಮಸು ಕೌಶಲ. ತಸ್ಮಾದ್ ಯೋಗಾಯ ಯುಜ್ಯಸ್ವ ಯೋಗ ಕರ್ಮಸು ಕೌಶಲ. ನೆಕ್ಸ್ಟ್ ನೆಟ್ಟೆ ಭಗವಂತ ಪನ್ಪೇರೆ ಅಕ್ಲ ದಾದಾ ಪೇರಿಗೆ ಈ ಪುಟ್ಟು ಸಾವದ ಅಕ್ಲಿಗೆ ಚಕ್ರ ಉಪ್ಪುಜಿ. ಓಕೆ, ಭಗವಂತ ಪನ್ಪೇರೆ ಕರ್ಮಜಂ ಬುದ್ಧಿಯುಕ್ತ ಹಿ ಫಲಂ ತ್ಯಕ್ತ್ವಾ ಮನೀಷಿನ ಜನ್ಮ ಬಂಧ ವಿನಿರ್ಮುಕ್ತ ಪದಂ ಗಚ್ಚಂತ್ಯ ನಾಮಯಂ. ಭಗವಂತ ಪನ್ಪೇರೆ ಇಂಚ ಭಕ್ತಿ ಸೇವೆಡ್ ನಿರತರಾಯನಕ್ಲೆ ಮಹರ್ಷಿ ಅಕ್ಲೆ ಭಕ್ತರು. ಓಕೆ, ಇವ್ರ ಭಕ್ತರು ನೆಟ್ಟು ನಿರತರ ಆತರೆ ಅಕ್ಲೆ ಕರ್ಮ ಫಲ ಹಿಡ್ದು ಮುಕ್ತರಾಪೇರು. ಓಕೆ, ಕರ್ಮ ಬಂಧನ ಹಿಡ್ದು ಮುಕ್ತರಾಪೇರೆ ಬೊಕ್ಕ ಅಕ್ಲೆ ಜನ್ಮ ಮರಣ ಚಕ್ರ ಹಿಡ್ದು ಬಿಡುಗಡೆ ಆಪೇರು. ಅಕ್ಲೆಗೆ ಪಿರ ಜನನ ಮರಣ ಇಜ್ಜಿ. ಓಕೆ, ಅಕ್ಲೆ ದೂರ ಪೋಪೇರೆ ಲಾಸ್ಟ್ ಲೈನ್ ತುಲೆ ಜನ್ಮ ಬಂಧ ವಿನಿರ್ಮುಕ್ತ. ಅಕ್ಲೆಗೆ ಜನ್ಮ ಮರಣದ ಚಕ್ರ ಇಜ್ಜಿ ಲಾಸ್ಟ್ಗೆ ಪದಂ ಗಚ್ಚಂತಿ ಅನಾಮಯಂ. ಅಕ್ಲೆ ಪೂರ ದುಃಖನ ಮೀರ್ನ ಓ ಜಾಗೆಗೆ ಪೋಪೇರೆ ಆ ಭಗವಂತನ ಧಾಮಗ ಪಿರ ತಿರುಗದ ಪೋಪೇರೆ. ಅಂಚದ ನಮ್ಮ ಭಕ್ತಿ ಸೇವೆಡೆ ನಿರತರಾವುಡು ಮುಲ್ಪ ಭಗವಂತ ಅರ್ಜುನಾಗ ತೆರಿಪಾವ. ಆ ನೆಟ್ಟು ಈ ಕೆಲಸ ಮನ್ಪುಲ ಅಂದ್ ಭಗವಂತ ಪನ್ಪೇರು. ನೆಕ್ಸ್ಟ್ ಅರ್ಜುನ. ಓಕೆ, ಕೆಲವು ಪಂಡ ವ್ಯಕ್ತಿನ ಇದೇನು ಭಗವಂತ ಪಂಡದ ಕೊರಿಯರ್ ಐಕೆ ಅರ್ಜುನಗ ಡೌಟ್ ಬರ್ಕೊಂಡು ಅಂಚ ಸ್ಥಿತ ಪ್ರಜ್ಞನ ಬಗ್ಗೆ ಪ್ರಶ್ನೆ ಕೇಂದ್ರ. ಓಕೆ, ಆ ಸ್ಥಿತ ಪ್ರಜ್ಞ ವ್ಯಕ್ತಿ ಪಂಡ ಜೀವನ್ ಮುಕ್ತ ವ್ಯಕ್ತಿ. ఆయన ಗುಣ ಎಂಚಿನ ಆ ವ್ಯಕ್ತಿ ಎಂಚಂದು ಮನ್ಪೇರು ಎಂದು ಪನ್ಪೇರು. ಸಮಾಧಿಯಲ್ಲಿ ನಿಶ್ಚಿತ ಬುದ್ಧಿಮತೆಯ ಬಗ್ಗೆ ಕೇಳಿದ ಅರ್ಜುನನು ಈಗ ಅಂತಹ ಯೋಗಿಯ ಲಕ್ಷಣಗಳ ಬಗ್ಗೆ ಕೇಳುತ್ತಾನೆ. ಅವರನ್ನು ಸ್ಥಿತ ಪ್ರಜ್ಞಾ ಸ್ಥಿರ ಬುದ್ಧಿವಂತಿಕೆ ಹೊಂದಿದ ಎಂದು ಸಹ ಕರೆಯುತ್ತಾರೆ. ಅಕ್ಲೆ ಸ್ಥಿತ ಪ್ರಜ್ಞಾ ವ್ಯಕ್ತಿನ ಪನ್ಪೇರು ಒಯ್ಟ್ಲ ಅಕ್ಲೆ ಗೊಂದಲಾಗ ಬೋರೋಜಿ ಅಕ್ಲೆ ಸ್ಥಿರವಾದ ಪೇರು ಆ ವ್ಯಕ್ತಿನ ಲಕ್ಷಣದ ಬಗ್ಗೆ ಮುಲ್ಪ ಕೇಂದ್ರ. ಅರ್ಜುನ ಪ್ರಶ್ನೆ ಕೇಂದ್ರ ಆ ವ್ಯಕ್ತಿನ ಸಾಮಾನ್ಯ ಲಕ್ಷಣವು ಆಕ್ಲಿ ಎಂಚ ಪಾತಿರ್ಬೇರು ಪಂಡ ಅಕ್ಲಿ ಹೊಗಳಿಕೆ ಬೊಕ್ಕ ದೂಷಣೆ ವಾತ್ಸಲ್ಯ ದ್ವೇಷ ಇದನ್ ಪುರ ಎಂಚ ಬಾಹ್ಯವಾದ ಅಕ್ಲೆ ಆಂತರಿಕವಾದ ಮನ್ಪೇರು ಸ್ವೀಕಾರ ಮನ್ಪೇರು. ಮೂಜಿನೆದ ಅಕ್ಲ ಅಕ್ಲ ಇಂದ್ರಿಯನ ಇಂದ್ರಿಯ ವಸ್ತುಲ ಎಂಚ ದೂರ ದೀಪೇರು. ನಾಲ್ನೇದ ಪ್ರಶ್ನೆ ಅಕ್ಲ ಇಂದ್ರಿಯಗ ಅಕ್ಲೆ ಎಂಚ ಪ್ರತಿಕ್ರಿಯಿಸವರು ಐತತ್ರು ಐನ್ ಭಗವಂತ ಮುಲ್ಪ ಉತ್ತರನ್ ಪನ್ಪೇರು. ಓಕೆ, ಏನ್ ಮನೆ ಭಗವಂತ ಪನ್ಪೇರು ಯದಾ ಸಂಹರತೆ ಚಾಯಂ ಕೂರ್ಮೋ ಅಂಗಾನಿವ ಸರ್ವಶಃ ಇಂದ್ರಿಯಾಣಿ ಪ್ರಮಾಂದೇಭ್ಯ ತಸ್ಯ ಪ್ರಜ್ಞಾ ಪ್ರತಿಷ್ಠಿತಾ.
ಭಗವಂತ ಯಾಮೆದ ಉದಾಹರಣೆ ಕೊಡ್ತಾರೆ. ಓಕೆ, ಆ ಸ್ಥಿತ ಪ್ರಜ್ಞೆ ಇಂಚೆಗೆ ಯಾಮೆ ಕತ್ರ ಬಣ್ಣಗ ಓಕೆ ರೋಡು ಯಾಮೆ ಪೋಕೊಂಡು ಅಂಡ್ ಎಂಚಿನ ಲೈಕ್ ಕತ್ರ అయిన ಸಂದು ಬಣ್ಣಗ ಪೂರೆಲ್ಲ ಉಲೈ ಹೋಯ್ತು. ಓಕೆ, ಅಂಚೆನೆ ಆ ವ್ಯಕ್ತಿ ಅೈ ಪೂರ ಇಂದ್ರಿಯ ಲೇನೆ ಇಂದ್ರಿಯ ವಿಷಯ ಹಿಡಿದು ಉಲೈ ಹೋಯ್ತು ಎಂದು ಭಗವಂತ ಮುಲ್ಪ ಉದಾಹರಣೆ ಅದು ಕೊಡ್ತಾರೆ. ಕೂರ್ಮಾಂಗಾಣಿ ಅಣ್ಣ ಯಾಮೆದ ಯಾಮೆ ಆಯ್ತಾ ಅಂಗಾಂಗಣ ಮುಲ್ಪ ತುಲೆ ಯಾಮೆ ಓಪನ್ ಆದು ಓಕೆ ಪೂರ ತೂವೊಂದು ಆಂಡ ಮುಲ್ಪ ಅವು ದಾದ ಮಂತೊಂದುಂಡು ಅವು ಉಲೈ ಹೋಯ್ತು ಐಕ್ ಯಾಪ ಪ್ರಾಬ್ಲಮ್ ಬರ್ಕೊಂಡು ಅವಾಗ ಅವು ಉಲೈ ಹೋಯ್ತು. ಅಂಚೆನೆ ಆ ವ್ಯಕ್ತಿಲ ಆ ಇಂದ್ರಿಯಲೇನೆ ಇಂದ್ರಿಯ ವಿಷಯಲೆ ಹಿಡಿದು ಆ ಉಲೈ ಹೋಯ್ತು ಓಕೆ ಅಯ ಅಂಚಿನ ಪರಿಪೂರ್ಣ ತಸ್ಯ ಪ್ರಜ್ಞಾ ಪ್ರತಿಷ್ಠಿತ ಪರಿಪೂರ್ಣ ನೆಟ್ ದ್ವಾಪರ. ಓಕೆ, ಅಂಚದ ನಮ್ಮ ಐಕೋಸ್ಕರ ಉತ್ತಮ ರುಚಿತ ಅನುಭವನ ಮನ್ಪೊಡಿಗೆ ಭಗವಂತ ಮುಲ್ಪ ಪಂಪೇರು. ವಿಷಯಾವಿನಿವರ್ತಂತೆ ನಿರಾಹಾರಸ್ಯ ದೇಹಿನ ರಸವರ್ಜಂ ರಸೋಪ್ಯಸ್ಯ ಪರಂ ದೃಷ್ಟ್ವಾ ನಿವರ್ತತೆ. ದೇಹ ಆತ್ಮ ಇಂದ್ರಿಯ ಸುಖದ ದೂರ ಒಪ್ಪಲು ಓಕೆ ಆಂಡ ಇಂದ್ರಿಯ ಸುಖದ ವಸ್ತುದ ರುಚಿ ಒರಿದುಪ್ಪುಂಡು. ಓಕೆ, ಐಕೋಸ್ಕರ ಅಕ್ಲು ಉತ್ತಮವಾಯಿನ ಪಂಡ ಆಧ್ಯಾತ್ಮಿಕ ಆನಂದದ ರುಚಿನ ಅಕ್ಲು ಅನ್ಪೋಡು. ಅಂಚಾಂಡ ಅಕ್ಲಿ ಲೋವರ್ ಟೇಸ್ಟ್ ನ ಎಂಡ್ ಮನ್ಪೊಲಿ. ಓಕೆ, ಕಥಮ್ ಅನ್ಪೊಲಿ ಅಂಚಿನಕ್ಲೆ ಅಕ್ಲೆ ಆ ನೆಟ್ ಆಸಕ್ತಿನ ದೆಪ್ಪೊಳಿ ಎಂದು ಭಗವಂತ ಪಂಪೇರು. ಅಕ್ಲು ಉತ್ತಮ ನಿರ್ದ ಉತ್ತಮವಾಯಿನ ರುಚಿತ ಅನುಭವನ ಮನ್ಪೊಡು ಏನ್ ಭಗವಂತ ಮುಲ್ಪ ತೆರಿಪಾವರು. ಓಕೆ, ನೆಕ್ಸ್ಟ್ ಪಂಡ ನಮ್ಮ ವಿಷಯ ಆಸಕ್ತಿದ ಬಗ್ಗೆ ಮುಲ್ಪ ಭಗವಂತ ತೆರಿಪಾವರು. ಓಕೆ, ಇಂದ್ರಿಯನ ನಿಯಂತ್ರಣ ಮನ್ಪುನ ಮಸ್ತ್ ಇಂಪಾರ್ಟೆಂಟ್. ಐಕೋಸ್ಕರ ಇಂಚ ಇಂದ್ರಿಯ ನಿಯಂತ್ರಣ ಮನ್ಪೊಲಿ ನಮ್ಮ ಭಗವಂತನ ನಾಮ ಜಪನ ಮನ್ಪೊಲಿ ಐದು ನಮ್ಮ ಪೂರಾ ಇಂದ್ರಿಯಲ ನಿಯಂತ್ರಣ ಆಪಣ ಏನ್ ಮುಲ್ಪ ಭಗವಂತ ತೆರಿಪಾವರೆ ಪಂಡ ನಮ್ಮ ಇಂದ್ರಿಯ ನೆಟ್ ಬುರ್ರ ದಾದ ಆಪುಂಡು. ಧ್ಯಾಯತೋ ವಿಷಯಾನ್ ಪುಂಸಾ ಸಂಗಸ್ತೇಷು ಉಪಜಾಯತೆ ಸಂಗಾ ಸಂಜಾಯತೆ ಕಾಮ ಕಾಮ ಕ್ರೋಧೋ ಬಿಜಾಯತೆ ಕ್ರೋಧಾತ್ ಭವತಿ ಸಮ್ಮೋಹ ಸಮ್ಮೋಹ ಸ್ಮೃತಿ ವಿಭ್ರಮ ಬುದ್ಧಿನಾಶೋ ಪ್ರಣಶ್ಯಂತಿ ಪ್ರಣಶ್ಯಂತಿ. ಇಂದ್ರಿಯ ವಸ್ತುದ ತುಲೆ ಮನಸ್ಸನ ಏರ ನಿಯಂತ್ರಣ ಅಂತ ಅಪ ದಾದ ಪುನಮ ಒಂಜಿ ಇಂದ್ರಿಯ ವಸ್ತುದ ಆಸಕ್ತ ಅಂಡ. ಓಕೆ, ಐದು ನಮಕ್ ಆಸಕ್ತಿ ಬರ್ಪುಂಡು ಪಂಡ ನಮ್ಮ ಇಂದ್ರಿಯನ ಒಂಜೇಟ್ ದೀಪ. ಓಕೆ, ನಮ್ಮ ಮೊಬೈಲ್ ಒತ್ತನ ಬೇತು ಉವೆ ನೆಟ್ ಟಿವಿ ತೂಪು ನೆಟ್. ಓಕೆ, ಐಟ್ ಆಸಕ್ತಿ ಆಂಡ ಬುಕ್ಕ ಬೊಕ್ಕೊಂಜಿ ದಿನ ಬುಕ್ಕ ನಮಕ್ ಐಟ್ ಆಸಕ್ತಿ ಬರ್ಪುಂಡು. ಓಕೆ, ಧಾರಾವಾಹಿ ತೂಪು ನೈನ್ ಪಂಡ ನಮ್ಮ ಒಂಜೇಟ್ ಐಟ್ ಜೋರ್ ಆಸಕ್ತಿ ಬರ್ಪುಂಡು. ಓಕೆ, ಆಸಕ್ತಿ ಬತ್ತದ ಅವು ಕಾಮ ಆದ ಮಾರ್ಪಡುವುದು. ಆ ಆಸಕ್ತಿ ಆ ಕಾಮ ಪಿರ ಕ್ರೋಧವಾದ ಮಾರ್ಪಡುವುದು. ಕ್ರೋಧ ಪಂಡ ಆ ಕಾಮ ಪೂರ್ತಿ ಆಯ್ಜಿನ ಅಕ್ಲೆ ಕೋಪ ಬರ್ಪುಂಡು ಕ್ರೋಧ ಬರ್ಪುಂಡು. ಕ್ರೋಧರ್ದ ಅಕ್ಲೆ ಭ್ರಮೆ ಆಪುಂಡು. ಭ್ರಮೆ ಆಂಡ ಅಕ್ಲ ಸ್ಮರಣೆ ವಿಸ್ಮಯ ಆಪುಂಡು. ಸ್ಮರಣೆ ವಿಸ್ಮಯ ಆಂಡ ಅಕ್ಲ ಬುದ್ಧಿನಾಶ ಆಪುಂಡು. ಬುದ್ಧಿನಾಶ ಆಂಡ ಅಕ್ಲೆ ಪಿರ ಪತನ ಆಪಿರು. ಅಜದ ಮನಸ್ಸಿನ ಅವೆ ಇಂದ್ರಿಯನ ನಮ್ಮ ನಿಯಂತ್ರಣ ಮನ್ಪುಡ ಏನ್ ಭಗವಂತ ಮುಲ್ಪ ತಿರಿಪಾವೆ. ಓಕೆ, ಇಲ್ಲಿಯವರೆಗೆ ಕೃಷ್ಣನು ಇಂದ್ರಿಯ ವಸ್ತುಗಳನ್ನು ಸ್ವೀಕರಿಸುವ ಅಪಾಯಗಳನ್ನು ವಿವರಿಸಿದನು ಮತ್ತು ಸ್ಥಿತಪ್ರಜ್ಞ ವ್ಯಕ್ತಿಯು ಅವುಗಳಿಂದ ವಿಚಲಿತನಾಗದೆ ಹೇಗೆ ನಿಯಂತ್ರಿಸುತ್ತಾನೆ. ಓಕೆ, ಸ್ಥಿತಪ್ರಜ್ಞ ವ್ಯಕ್ತಿ ನೆರೆದು ವಿಚಲಿತವನ್ನು ಇಂಚಾಯಿನ ನಿಯಂತ್ರಣ ಮನ್ಪೇರು ಎಂದು ಮನಸ್ಸಿನಲ್ಲಿ ಅನಾಗತ್ಯ ಬಾಂಧವ್ಯವಿಲ್ಲದೆ ಇಂದ್ರಿಯ ವಸ್ತುಗಳನ್ನು ಒಪ್ಪಿಕೊಳ್ಳುವುದು ತಪ್ಪಲ್ಲ ಎಂದು ಈಗ ಅವನು ಹೇಳುತ್ತಾನೆ. ಇತ್ತೆ ಭಗವಂತ ತಿರಿಪಾವ ಎನ್ನುತ್ತೊನ್ನ ತಪ್ಪತ್ತು. ಸ್ವಲ್ಪ ಭಗವಂತ ಪಂಪೇರೆ ನಮ್ಮ ಭಕ್ತಿದ ಇದೇನೆ ಸ್ವಲ್ಪ ಶ್ರೇಷ್ಠತೆನ ಭಗವಂತ ತಿರಿಪಾವ. ಪ್ರಸಾದೇ ಸರ್ವ ದುಃಖಾನಾಂ ಹಾನಿರೋಪಸ್ಯ ಜಾಯತೆ ಪ್ರಸನ್ನ ಚೇತಸೇ ಹ್ಯಾಸೋ ಬುದ್ಧಿರ್ ಪರ್ಯವಸಿಷ್ಯತೆ. ಕೃಷ್ಣ ಪ್ರಜ್ಞೆಡಿ ಇಂಚ ತೃಪ್ತಿ ಆಯ್ನಕ್ಲಿ ಭಕ್ತಿದ ಮಾರ್ಗಡ್ ಏರು ತೃಪ್ತಿ ಆಪೆರಿಗೆ ಅಂಚಿನಕ್ಲಿಗೆ ಬದುಕದ ಮೂಜಿ ಬಗೆತ ಕ್ಲೇಶಲ ಒಪ್ಪುಜಿ. ಪ್ರಸಾದೇ ಸರ್ವ ದುಃಖಾನ ಹಾನಿರಾಪಸ್ಯ ಜಾಯತೆ ಪಂಡ ಭಗವಂತನ ನೆಟ್ ಭಗವಂತನ ಬಗ್ಗೆ ಕೇನು ನೆಟ್. ಓಕೆ, ಭಗವಂತನ ಪುದರ್ ಲೆಪ್ಪು ನೆಟ್
ಭಗವಂತನ ಪೂಜೆ ಮನ್ಪುಣೆ ಅಂಚೆ ಏರ್ ನಿರತರ ಏರ್ ಕೃಷ್ಣ ಪ್ರಜ್ಞೆ ತೃಪ್ತಿನ ಹೊಂದ್ಬೇರೆ ಅಕ್ಲೆಗೆ ಹೈಕ ಬದುಕದ ಮೂಜಿ ಕ್ಲೇಶಲ ಉಪ್ಪುಜಿ ಅಕ್ಲೆ ಇಂಚಿನ ತೂದು ಮನುಷ್ಯನ ಬುದ್ಧಿ ಸ್ಥಿರ ಆಪುಂಡು. ಓಕೆ ಅಂಚದ ಅಕ್ಲೆ ಬುದ್ಧಿ ಸ್ಥಿರ ಉಪ್ಪುಂಡು ಆಂಡ ಬುದ್ಧಿ ಸ್ಥಿರ ಇಜ್ಜನ್ನ ಅಕ್ಲೆ ಏರೆಗೆ ಭಗವಂತನೊಟ್ಟಿಗೆ ಸಂಪರ್ಕ ದೀಪುಜೇರು ಅಕ್ಲೆಗೆ ಖುಷಿಲ ಇಜ್ಜಿ ಶಾಂತಿಲ ಇಜ್ಜಿ. ಓಕೆ ನಮ್ಮ ಪೂರ ಸುಖ ಶಾಂತಿ ನಾಡುವ. ಓಕೆ ಅವು ಎಂಚ ತಿಕ್ಕೊಂಡು ಮುಲ್ಪ ಪನ್ಪೇರೆ ಸರಿಯಾದ ಕೇಳಲೆ ಭಗವಂತನೊಟ್ಟಿಗೆ ಸಂಪರ್ಕ ಇಜ್ಜಂದೆ ನಮ್ಮ ಸಂತೋಷ ಬೊಕ್ಕ ಶಾಂತಿ ಇಜ್ಜಿ ನಮಕ್ ಅಂಚದು ಪೂರೆಲ್ಲ ಭಗವಂತನೊಟ್ಟಿಗೆ ಸಂಬಂಧನ ಸ್ಥಾಪನೆ ಮನ್ಪೋಡು. ಅವು ಭಕ್ತಿ ಯೋಗದ ಸಂಪರ್ಕ. ಓಕೆ ಭಕ್ತಿ ಯೋಗ ಸುಲಭವಾಯಿನ. ಓಕೆ ಐಟು ನಮ್ಮ ಭಗವಂತನೊಟ್ಟಿಗೆ ನಮ್ಮ ಶಾಶ್ವತವಾಯಿನ ಸಂಬಂಧ ಉಂಡು ಅಂಡ್ ಅವು ಇತ್ತೆ ಕಡಿದ್ ಪೋತು ನೈನ್ ಮುಲ್ಪ ನಮ್ಮ ಸ್ಥಾಪನೆ ಮನ್ಪೋಡು ಪೀರ ಸ್ಥಾಪನೆ ಮನ್ಪೋಡು ಎಂಚ ಭಕ್ತಿ ಯೋಗದ ಥ್ರೂ ಅಂಚದು ಮುಲ್ಪ ಭಗವಂತ ಪನ್ಪೇರೆ ನಾಸ್ತಿ ಬುದ್ಧಿರ್ ಅಯುಕ್ತಸ್ಯ ನಚಾಯುಕ್ತಸ್ಯ ಭಾವನಾ ನಚಾ ಭಾವಯತಾ ಶಾಂತಿರ್ ಅಶಾಂತಸ್ಯ ಕುತ ಸುಖಂ. ಓಕೆ ಭಗವಂತ ಪನ್ಪೇರೆ ಕೃಷ್ಣ ಪ್ರಜ್ಞೆ ಓಕೆ ಭಗವಂತನೊಟ್ಟಿಗೆ ಸಂಬಂಧ ಪಡೆಯಂದು ನಾಯಕ್. ಓಕೆ ಭಕ್ತಿ ಯೋಗಡಿ ಏರ್ ನಿರತರ ಆಪುಜರು ಅಂಚಿನಕ್ಲೆಗೆ ಅಲೌಕಿಕ ಬುದ್ಧಿ ಆವಡು ಸ್ಥಿರ ಮನಸ್ಸಾವಡು ಉಪ್ಪುಜಿ ಇಂಚಿನಕ್ಲೆಗೆ ಶಾಂತಿ ಉಪ್ಪುಜಿ ಶಾಂತಿ ಇಜ್ಜಂದನಕ್ಕೆ ಸುಖ ಒಲ್ಪಾರ್ದು ಅಂಚದು ನಮ್ಮ ಭಗವಂತನ ಸಂಪರ್ಕ ಇಜ್ಜಿನ ನಮಕ್ ಸಂತೋಷ ಇಜ್ಜಿನ ಶಾಂತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ ಅಂಚದು ನಮಕ್ ಶಾಂತಿ ಸುಖ ಬೋಂಡ ನಮ್ಮ ಭಗವಂತನ ಸಂಪರ್ಕನ ಮನ್ಪೋಡು ಪಂಡ ಅವು ಭಕ್ತಿ ದತ್ರು. ಓಕೆ ನಮ್ಮ ಐತೆ ಭಗವದ್ಗೀತೆನ ಅಧ್ಯಾಯ ಮನ್ಪ ಭಗವದ್ಗೀತೆನ ಕೇನ್ ಬಾ ಅವು ನಮ್ಮ ಭಗವಂತನ ಸಂಪರ್ಕ ಬರ್ತಾನೆ ಬೊಕ್ಕ ಭಗವಂತನ ಪುದರ್ಲಿಪ್ಪ ಅಂಚದ ನಮ್ಮ ಭಕ್ತಿ ಸೇವೆಡೆ ನಿರತರ ಆಯ್ಜಿನ ಭಗವಂತನ ಸಂಪರ್ಕ ಇಜ್ಜಿನ ನಮಕ್ ಸಂತೋಷಲ ತಿಕ್ಕುಜಿ ಶಾಂತಿಲ ತಿಕ್ಕುಜಿ ಅಂಚದ ಶಾಂತಿ ಸಮಾಧಾನ ಸಂತೋಷ ತಿಕ್ಕೊಂಡ ನಮ್ಮ ಭಗವಂತನ ಸಂಪರ್ಕನ ಮನ್ಪೋಡು. ಓಕೆ ಅಂಚದ ಎಡೆಗೆ ನಮ್ಮ ಇನಿ ನಾಲ್ ನೆಕ್ ಭಗವಂತ ತೆರಿಪಾಯ. ಓಕೆ ಓಕೆ ಜಸ್ಟ್ ನಿತ್ತು ಎಂಚಿನ ಐನ ಜಸ್ಟ್ ಮನ್ಪ. ಓಕೆ ಭಗವಂತ ಪನ್ಪೇರ ಅರ್ಜುನ ಆತ್ಮತತ್ವದ ಜ್ಞಾನನ್ ಕೊರ್ರೆ. ಓಕೆ ಮೈನಾದ ನಮ್ಮ ಈ ದೇಹತ್ತೆ ನಮ್ಮ ಆತ್ಮ ನಮ್ಮ ಶಾಶ್ವತ ನಮ್ಮ ದುಂಬುಲ ಇತ್ತ ಇತ್ತೆಲ್ಲ ಉಳ್ಳ ನನ್ನ ದುಂಬುಗಳ ಉಪ್ಪ ನಮ್ಮ ಪೂರ ಎಲ್ಲ ಶಾಶ್ವತವಾಯಿನ ಅಕ್ಕ ಅಂಚದ ಸಾವುಗೋಸ್ಕರ ನಮ್ಮ ದುಃಖ ಮನ್ಪೇರ ಬಲ್ಲಿ. ಓಕೆ ನಮ್ಮ ಈ ದೇಹ ಬುಂಡ ನಮ್ಮ ಬುಕ್ಕೊಂಜಿ ದೇಹನ ಸ್ವೀಕಾರ ಮನ್ಪ ಇದಕ್ಕೋಸ್ಕರ ಅರ್ಜುನ ಪಂಡಿರ ಈ ದುಃಖ ಮನ್ಪೇರ ಬಲ್ಲಿ ಬೊಕ್ಕ ಅರ್ಜುನ ಪಂಡಿತಾರೆ ನೆಟ್ಟು ಸುಖ ಇಜ್ಜಿ ಭಗವಂತ ಪಂಡ್ಪೇರ ಈ ಗೆಲ್ತಂಡ ಈ ಭೂಮಿದ ಮಿತ್ ರಾಜ್ಯನ ಆಳುವ. ಓಕೆ ಹಸ್ತಿನಾಪುರದ ರಾಜ್ಯ ನಿಕ್ಕ ತಿಕ್ಕೊಂಡು ಈ ಸೋತನ ಈ ಸ್ವರ್ಗಗ ಪೋಪ ನಿಕ್ ರಡ್ಡ ತಿಕ್ಕಿಡ್ಲ ಸುಖ. ಓಕೆ ಆಂಡ ಈ ಯುದ್ಧ ಮಂತಿಜಿನ ದಾದ ಆಪುಂಡು ಅವು ನಿನ್ನ ಅವು ಒಂಜಿ ಪಾಪ ಆಪುಂಡು ಬೊಕ್ಕ ಅವು ಅಪಕೀರ್ತಿಗೆ ಕಾರಣ ಆಪುಂಡು ಜನಕ್ಲಿ ನಿನ್ನ ಮಕ್ಕಾರ ಮನ್ಪೇರು ಅಂಜದ ಅರ್ಜುನ ಬೊಕ್ಕ ಪಾಪ ಪ್ರಕ್ರಿಯೆದ ಬಯಲ ಒಪ್ಪುಂಡು ಐಕೆ ಭಗವಂತ ಪನ್ಪೇರ ಈ ಎಂಚ ಯುದ್ಧ ಮನ್ಪಡು ಸುಖ ಬರಡು ದುಃಖ ಬರಡು ಲಾಭ ಆವಡು ನಷ್ಟ ಆವಡು ಗೆಲ್ಪಡು ಸೋಪಡು ಅಂಚದ ಒಂಜೆ ಎನ್ನದು ಈ ಯುದ್ಧ ಮನ್ಪುನ ನಿನ್ನ ಕರ್ತವ್ಯ ನೀ ಮಂತುಂಡ ನಿಕ್ ಪಾಪ ಬರ್ಪುಜೆಯನ್ನು ಭಗವಂತ ಪನ್ಪೇರು ನೈವಂ ಪಾಪಂ ಅವಾಪ್ಸಿಸಿ ಆ ನೆಟ್ ಮನೋಭಾವಡು ಈ ನಿನ್ನ ಕರ್ತವ್ಯನ ಈ ಮನ್ಪೊಡು. ಒಕ್ಕ ಅರ್ಜುನ ಪಂಡಿತರು ಕುಟುಂಬ ಸಂಪ್ರದಾಯದ ನಾಶ ಅಂಚದ ಭಗವಂತ ಆಸಕ್ತಿ ತೋಜವಡಿಗೆ ಭಕ್ತಿ ಸೋಗಡೆ ನೆರೆತರ ಅವಡು ವೇದದ ಆಚರಣೆ ನತ್. ಓಕೆ ವೇದದ ನೆಟ್ ಅವು ಕಮ್ಮಿ ಬುದ್ಧಿದಾಗ. ಓಕೆ ಐನ್ ಭಗವಂತ ಪನ್ಪೇರು. ಓಕೆ ಅಕ್ಲೆ ವೇದದ ಅವೇ ಅಲಂಕಾರಿಕ ಶಬ್ದಲೆಗೆ ಆಸಕ್ತಿ ರಾಪೇರ ಐಟು ಸ್ವರ್ಗದ ಪ್ರಾಪ್ತಿ ಕೆಲವು ಪುಣ ನಮ್ ಭಗವಂತಡ ಆಸಕ್ತಿ ತೋಜವಡು ಏನ್ ಭಗವಂತ ತೆರಿಪಾಯರೆ ఒక ಅರ್ಜುನಗೆ ನಿರ್ಣಯದ ತೊನ್ನೆರ ಆಯ್ತು. ಓಕೆ ಅಂಚದ ಗುರು ಬೊಕ್ಕ ಕರ್ತವ್ಯಗೆ ಶರಣಾವಡು. ಓಕೆ ಅರ್ಜುನ ಕರ್ತವ್ಯಂಚಿನ ಯುದ್ಧ ಮನ್ಪುನ ಅಂಚದ ಈ ಕರ್ತವ್ಯಗೆ ಶರಣಾವಡು ಭಗವಂತ ತೆರಿಪಾಯರೆ. ಓಕೆ ಅಣ್ಣ ನೆತ್ತ. ಓಕೆ ಮುಲ್ಪ ಕರ್ಮದ ಇದೇನ್ ಪಂಡೇರ್ ಭಗವಂತ ಅಂಡ ಅರ್ಜುನಗೆ ಐಟೊಂದು ಆಪುಜಿ ಐಕೋಸ್ಕರ ಅರ್ಜುನ ಕಿರು ಒಂಜಿ ಪ್ರಶ್ನೆ ಮನ್ಪೇರು ಐತ ಸ್ಪಷ್ಟೀಕರಣ ಎಲ್ಲದ ಅಧ್ಯಾಯ ತೂಯರುಳ್ಳ ನಮ್ಮ ಅಂಚದ ಎಲ್ಲ ಅಧ್ಯಾಯ ಇದೇನು ಅರ್ಜುನಗೆ ಡೌಟ್ ಬರ್ಕೊಂಡು. ಓಕೆ ಐನ ಬೇರೆ ಏರ್ಕೇನು ಏರ್ಪಂಡ ಅರ್ಜುನ ಅಂಚದ ಇನಿತ ಅಧ್ಯಾಯನ ನಮ್ಮ ಒಂಜಿ ಮಾಲೆ ಹರೇ ಕೃಷ್ಣ ಮಹಾಮಂತ್ರ ಮಂತದ ಮುಕ್ತಾಯ ಮನ್ಪುಗ ಮಾತೆರ್ಲ ಈ ಹರೇ ಕೃಷ್ಣ ಮಹಾಮಂತ್ರ ಮನ್ಪುಲೆ ಈ ಜಪಡ್ದು ನಮಗ್ ಪೂರ ಗೊತ್ತಾಯರೆ ಸ್ಟಾರ್ಟ್ ಆಗ್ತದೆ. ಓಕೆ
ನಮ್ಮ ಫಸ್ಟ್ ಏರೆಗ್ಲ ಗೊತ್ತಾಪು ಭಗವದ್ಗೀತೆ ಈತ್ ಪಂಡೇರ್ ಎಂಕ್ಲೆಗ್ ದಾಲ ಗೊತ್ತಾಪ ಜಾಂಡ ಈ ಮಂತ್ರ ಪಂಡ ಇಂದು ದಾದ ಮನ್ಪುಣು ನಮ್ಮನ್ನು ಶುದ್ಧಿ ಮನ್ಪುಣು ಓಕೆ ಭಗವಂತ ನಮ್ಮ ಹೃದಯಡ್ ಉಳ್ಳೇರಿಗೆ ಓಕೆ ಪರಮಾತ್ಮ ಅದು ಏರು ಅರ್ನ ಭಕ್ತಿ ಸೇವೆಡ್ ನಿರತರಾಪೇರು ಅಕ್ಲೇನ್ ಭಗವಂತ ಶುದ್ಧಿ ಮನ್ಪೇರು ಅಕ್ಲೆಗ್ ಈ ಜ್ಞಾನನ್ ಕೊರ್ಪೇರು ಭಗವಂತ 10ನೇ ಅಧ್ಯಾಯ ಪನ್ಪೇರು ತೇಷಾಂ ಸತತ ಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ದದಾಮಿ ಬುದ್ಧಿ ಯೋಗಂ ಏನ ಮಾಂ ಉಪಯಾಂತಿತೆ ಏರು ಎನ್ನ ಭಕ್ತಿ ಸೇವೆಡ್ ನಿರತರಾಪೇರು ಅಕ್ಲೆಗ್ ಅಕ್ಲಿ ಎನ್ನಾಡೆ ಬರ್ರೆ ಬೋಡೈನ ಬುದ್ಧಿನಿ ಯಾನು ಕೊರ್ಪೆ ಬೊಕ ಅಕ್ಲ ಅಜ್ಞಾನ ಇಂಚಿನೊಂಡು ಐನ್ ಯಾನ್ ಜ್ಞಾನದ ದೀಪ ಪೊತ್ತದು ಅಕ್ಲ ಅಜ್ಞಾನನ ಯಾನು ನಾಶ ಮನ್ಪೆ ಭಗವಂತ ಪಂಪೆರೆ ಅಚದ ನಮ್ಮ ಕಲಿಯುಗಡ್ ಭಕ್ತಿ ಮನ್ಪೆರೆ ಒಂಜೇ ಸಾದಿಗೆ ಈ ಮಹಾಮಂತ್ರದ ಜಪ ಮನ್ಪನೆ ಬ್ರಹ್ಮಾಜಿ ಕಲಿ ಸಂತ್ರನ ಉಪನಿಷತ್ತರ್ ಪನ್ಪೆರೆ ಇತಿ ಷೋಡಶಕಂ ನಾಂ ಈ ಕಲಿಯುಗಕ್ಕೆ ಈ ಹರೇ ಕೃಷ್ಣ ಮಹಾಮಂತ್ರನ ಓಕೆ ಸ್ಪೆಷಲ್ ಆದ ಪಂತೇರ್ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಇದನ್ ಏರು ಜಪ ಮನ್ಪೇರಿಗೆ ಇತಿ ಷೋಡ ಶಕಂ ನಾಂ ದಾದ ಮನ್ಪುಡು ಕಲಿ ಕಲ್ಮಶ ನಾಶನಂ ಕಲಿಯುಗಟ್ಟಿ ಏತ್ ಕಲ್ಮಶ ಉಂಡು ಓಕೆ ಗಂದಗಿ ಓಕೆ ಐನು ಪೂರಂದು ನಾಶ ಮನ್ಪುಡು ನಾಥ ಪರತರ ಉಪಾಯ ಇದೇನು ಬುರ್ದು ಬೇತೆ ಉಪಾಯ ಇಜ್ಜಿ ಸರ್ವ ವೇದೇಶು ದೃಶ್ಯತೆ ಪೂರಾ ವೇದನ್ ತುಣ್ಲ ನಮಕ್ ನಿರ್ದಿ ಎಡ್ಡೆ ಮಾರ್ಗ ಇಜ್ಜಿ ಇದೇನು ಏರು ಜಪ ಮನ್ಪೇರೆ ಅಕ್ಲೆ ಪೂರ ಗೊತ್ತಾಯರೆ ಸ್ಟಾರ್ಟ್ ಆಗ್ಬೋದು ಟೈಪಂಡ ಭಗವಂತ ಅಜ್ಞಾನನ ಪ್ರಕಟ ಮನ್ಪೇರು ಭಗವಂತ ಪನ್ಪೇರೆ 15ನೇ ಅಧ್ಯಾಯ ಈ ನಮ್ಮ ಪೂರ ವೇದ ಓದಲ್ನ ನಮ್ಮ ಭಗವಂತನೇ ಅರ್ಥ ಮಂತೋ ನೋಡ ಓಕೆ ಅಂಚಾದ ನಮಕ್ ಅಜ್ಞಾನನ ಭಗವಂತ ಕೊರ್ಪೇರು ಓಕೆ ಅಂಜದ ಮಾತೆರ್ಲ ಈ ಜಪ ಮಂತದ ಎನ್ನಿತ ಕ್ಲಾಸನ್ನು ಮುಕ್ತಾಯ ಮನ್ಪುಗ ಮಾತೆರ್ಲ ಜಪ ಮನ್ಪುಲೆ ಫಸ್ಟ್ ಪಂಚತತ್ವ ಮಂತ್ರ ಪಂಡದೆ ಜಪ ಮನ್ಪುಲೆ ಮುಲ್ಪೊಂಜಿ ಮಂತ್ರ ಉಂಡು ಫಸ್ಟ್ ಪೂರೆರ್ಲ ಕೃಷ್ಣ ಚೈತನ್ಯ ನಿತ್ಯಾನಂದ ಶ್ರೀ ಅದ್ವೈತ ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ಆನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ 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 ಕೃಷ್ಣ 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 ಹರೇ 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 ರಾಮ ಹರೇ ಹರೇ
हरे कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे हरे
हरे कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे हरे कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे हरे कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे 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 कृष्ण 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 हरे हरे राम हरे हरे जय हरे श्री कृष्ण कृष्ण चैतन्य महाप्रभु प्रभु जी। नित्यानंद राम श्री अद्वैत हरे गदाधर कृष्ण श्रीवासादि हरे कृष्ण।